ಎಂಕ್ ವಿಡಿಯೋ ಬಂತಿದ್ದೀರ ಪಿಂಕ್ ಅಂದ ಫ್ಯಾಟ್ ಉಂಡೆ ಮೋನಿಗೆ ಪೂರ ಕರ್ಡ್ ರಟ್ಟವನ ಬೊಕ್ಕ ಹೌದದೇ ಅವು ಹುಕ್ ಐನ್ ಸಾರಡ್ ಪ್ರಮೋಷನ್ ಮನ್ಪುನಕ್ಲು ಏತ್ ಜನಲ ಉಲ್ಲೇರು ಐನ್ ಮಿಲಿಯನ್ ಪ್ರಮೋಷನ್ ಮನ್ಪುನಕ್ಲು ಏತ್ ಜನ ಉಲ್ಲೇರು ಫಾಲೋವರ್ ಜಾಸ್ತಿ ಇತ್ತಿನ ಬಿಸ್ನೆಸ್ ಜಾಸ್ತಿ ಪಂಡ ಅರ್ಥ ಹತ್ತು ಶರಣ್ ಇದಕ್ಕೆಲ್ಲ ತಾದೆಡ್ಡೆ ಪೊಡು ಸರ್ವಿಸ್ ಗಂಗೆ ಬಂದಲ 1 million ರೀಚ್ ಮಾಡ್ಬೋಲಿ ಈತ್ ಬಾಡಿ ವೆಯ್ಟ್ಗೆ 8 ಗ್ರಾಮ್ ಪ್ರೋಟೀನ್ ದೆತ್ತ ನೋಡು ಒಂದುಲ ವ್ಯಾಲ್ಯೂ ಆಡ್ ಬಂದು ಮನ್ಪೋಲಿ ಆ 5 million ವ್ಯೂಸ್ನ ಎವ್ರಿ ಡೇ ದೆತ್ತೋನ ಟ್ರೈ ಮನ್ಪೋಡು. ಪವರ್ ಹೌಸ್ ಈಸ್ ಆಲ್ರೆಡಿ ಡೂಯಿಂಗ್ ಪಾಡ್ಕಾಸ್ಟ್ ಅಮ್ಮನ ಪಾಡ್ಕಾಸ್ಟ್ ಬಿಡ್ದಾಯ ಬೇತೆ ಮನ್ಪೋಡ ಅತ್ತು ಶರಣಡ್ದು ಬೆಟರ್ ಪಾಡ್ಕಾಸ್ಟ್ ಮನ್ಪೋಲಿ ಇಂದು ಮನ್ಪೋಡ. ಟೆಲ್ ಮಿ ದ ಫ್ಯೂಚರ್ ಆಫ್ ಪಾಡ್ಕಾಸ್ಟ್. AI ಜನಕ್ಲೆನ್ ರಿಪ್ಲೇಸ್ ಮನ್ಪೇರ ಆಪುಜಿ ಆಂಡ AI 100 ಜನ ಮನ್ಪುನ ಬೇಲೆನೆ 10 ಜನ ಮನ್ಪುಲೆಕ ಆಪುಂಡು. ಆಪ್ಡ್ ಮೇನ್ ಥಿಂಗ್ ಅದು ಟೇಸ್ಟಿ ರೆಸಿಪೀಸ್ ಉಂಡು. ಓ ಮೈ ಗಾಡ್ ಎಂಕಲ್ ಬುಲ್ಪ ಅಂದ ಕಾಡ ಪುಡಿಚ MFC presents Chilling with Chilimbi, powered by Popular, ice cream partner Polar Bear Sundays, global education partner Wisdom Ed. Life full chilling bag. Life full chilling bag. ಶ್ರವಣ್ ಹೆಚ್ ರಜಾನಿ ವೆಲ್ಕಮ್ ಬ್ಯಾಕ್ ಟು ಚಿಲ್ಲಿಂಗ್ ವಿತ್ ಚಿಲಿಂಬಿ. ನಮಸ್ತೆ ಎಂಚೊಲ್ಲರ್ ನಮಸ್ ಓಕೆ ಯಾನ್ಗೆ ನೋಡು ಈರೆಂಚೋಲ್ಲ ಯಾನು ಬಾರಿ ಖುಷಿ ಇಟ್ಟುಲ್ಲ ಅಂದು ಅಂಚೆ ಇರು ಮೂಲ್ ಬೈದಾರ ಕುಡ್ಲಾಗ್ ಪೂರ ತುಳುನಾಡುಗಳ ನಮಸ್ತೆ ನಮಸ್ಕಾರ. ಬ್ಯಾಕ್ ಟು ಚಿಲ್ಲಿಂಗ್ ವಿತ್ ಚಿಲಿಂಬಿ. ಅಂದು ಬ್ಯಾಕ್ ಟು ಚಿಲ್ಲಿಂಗ್ ವಿತ್ ಚಿಲಿಂಬಿ. ಲಾಸ್ಟ್ ಟೈಮ್ ಮೇರ್ನ ಜರ್ನಿ ಪೂರ ಕವರ್ ಮಲ್ತಿತ್ತಾರೆ. ಎಂಚ ಒಂಜಿ ಯೂಟ್ಯೂಬರ್ ಆಯ್ರು, ಕಾಂಟೆಂಟ್ ಕ್ರಿಯೇಟರ್ ಆಯ್ರು, ಬಿಸ್ನೆಸ್ ಮ್ಯಾನ್, ಆಂಟ್ರಪ್ರಿನರ್ ಪೂರ ಎಂಚ ಆಯ್ನಿಂದು ಎಂಕಲ್ ಕವರ್ ಮಲ್ತಿತ್ತಾಯ್ತು ಇರ್ನ ಜರ್ನಿ ಇರ್ನ ಕಾಲೇಜ್ದ ಅವು ಪೂರ ಕವರ್ ಮಲ್ತಿತ್ತ. ಇನಿ ಅವು ಪೂರ ಹೆಜ್ಜಿ ಇನಿ ಮೇಜರ್ಲಿ ಎಂಕಲ್ ಟಾಪಿಕ್ ದಾದ ಕವರ್ ಮಲ್ತೊಂದಿತ್ತ ಬಣ್ಣ. ವಿ ವಾಂಟೆಡ್ ಟು ಡೂ ಸಮಥಿಂಗ್ ರಿಲೇಟೆಡ್ ಟು ಸೋಷಲ್ ಮೀಡಿಯಾ ಆ್ಯಂಡ್ ಹೌ ಟು ಮೇಕ್ ಬಿಸ್ನೆಸ್ ಫ್ರಮ್ ಸೋಷಲ್ ಮೀಡಿಯಾ. ಆ ಟಾಪಿಕ್ ಎಂಕಲ್ ಏರೇನು ಲೆಪ್ಪುನ ನನಗೆ ರೈಟ್ ಫಿಟ್ ಮ್ಯಾನ್ ಶ್ರವಣ್ ಹೆಚ್ ರಜಾನಿ ಆರ್ BMW ಬರೋದೆ ತೊಂಡೆ ರೀಸೆಂಟ್ಲಿ. ಸೊ ಹೆಂಗ್ಲೆ ಗೊತ್ತಾನ ಒಬ್ಬರು ಒಂಜಿ ಸೋಷಲ್ ಮೀಡಿಯಾಡ್ದೆ ಒಂಚೂರು ಮೈದೀನ್ ಬೊಕ್ಕ ಸುಮಾರು ಜನ ಅರೆಡ್ದು ಕಲ್ತೊಂದುಲ್ಲೇರು ಅವ್ರನ್ನ ಅಂಡರ್ ಸುಮಾರು ಜನ ಉಲ್ಲೇರು ಇನ್ಫ್ಲುಯೆನ್ಸರ್ ಯೂಟ್ಯೂಬರ್ಸ್ ಪೂರ ಬನ್ಕತೆ ಮಲ್ಲೆ ಜೊತೆ Dr.Bro ಪೂರ ಅಂಚದಾಲಿದ್ದ Dr.Bro ನಲ್ಲಿ ಒಂಚೂರು ಇನ್ಸ್ಪಿರೇಷನ್ ಪೂರ ಶ್ರವಣ್ ಹೆಚ್ ರಜಾನಿ ಯಾನ್ ಪಂಡೆನಾ ಕಾಂಟೆಂಟ್ ಕ್ರಿಯೇಷನ್ ಅತ್ತ ಅದು. ಬಟ್ ಐ ಥಿಂಕ್ ಬಿಸ್ನೆಸ್ ವೈಸ್ ಒಂಜಿ ಯಾರನ್ನ ಬಿಸ್ನೆಸ್ ಗ್ರೋ ಮನ್ಪೆರೆ ಪೂರ ಶ್ರವಣ್ಣ ಒಂಚೂರು ಕೈವಾಡ ಉಂಡು ಅಂತ ಹೆಂಗ್ಲೆ ಗೊತ್ತುಂಡು. ವಿ ಕೀಪ್ ಎಕ್ಸ್ಚೇಂಜಿಂಗ್ ಐಡಿಯಾಸ್, ದಟ್ ಈಸ್ ಆಲ್ ಇಟ್ ಈಸ್ ಇಜ್ಜಿ ಅಂಡ್ Dr.Bro ಸುಮಾರು ಹೆಲ್ಪ್ ಆತ ನಾರ ಎನ್ನಡ ಬಂತೇರತ್ತೆ ಶ್ರವಣ್ ಹೆಚ್ ರಾಜಾನಿ ಹೆಲ್ಪ್ ಮಾಡಿದ್ದು. ಸೊ ನಿಂಗಲ್ನ ಪೂರ ಊರ್ದಾಕ್ಲ ಒಂಜಿ ಫೇವ್ರೇಟ್ ಕ್ರಿಯೇಟರ್ Dr.Bro. ಸೊ ಆರೆಗ್ಲ ಇರು ಒಂಚೂರು ಹೆಲ್ಪ್ ಮಲ್ತಂದ ಪಂಡ ಇನ್ನ ವ್ಯಾಲ್ಯೂ ಮಿತ್ಕೊಂಡು ಅಂಚನೆ ಸುಮಾರು ಜನ ಸ್ಯಾಮ್ ಸಮೀರ್ಲ ಪೂರ ಇನವೇ ಆರ್ ಟೇಕಿಂಗ್ ಅ ಲಾಟ್ ಆಫ್ ಟಿಪ್ಸ್ ಫ್ರಮ್ ಯು, ಇನ್ಕ್ಲೂಡಿಂಗ್ ನಿಕಲ ಮಾತಾಡಿನಲ್ಲ ಪವರ್ ಹೌಸ್ಲ ಕೆಲವು ಸಲ ಕಾಲ್ ಪೋಪುಂಡು ಕೆಲವು ಸಲ ಆರ್ಲ ಕಾಲ್ ಮನ್ಪೇರು ಕೇಂದ್ರೆ. ಬಟ್ ಮೋಸ್ಟ್ ಆಫ್ ದ ಟೈಮ್ ಯಾನ್ಲ ಇತ್ತೆ ಕಾಲ್ ಮನ್ಪೆ ಕೆಲವು ಕೇಂದ್ರೆ ಅದೇ ವಿಷಯ. ಸೊ ಎಂಗ್ಲಾಗ ಎಂಚ ಬಿಸ್ನೆಸ್ ಮನ್ಪೇರೆ ನಮ್ಮ ಇದು ಇದೇ ಊರುಡುಕುಲು ಒಂದು ಆ್ಯಸ್ ಅ ಕ್ರಿಯೇಟರ್ ಎಂಚ ಬಿಸ್ನೆಸ್ ಮನ್ಪೋಡು ಒಂದು ಎರಡ ನಮಕೇನು ಆ್ಯಸ್ ಅ ಕ್ರಿಯೇಟರ್ ಊರ್ದ ಕ್ರಿಯೇಟರ್ ಎಂಚ ಬಿಸ್ನೆಸ್ ಅಂತ ಗೊತ್ತು. ಸೊ ಮೇಡಕೇನು ಮೇರು ಆತು ಎಸ್ಟಾಬ್ಲಿಷ್ ಪುರ ಮಲ್ದೇರು ಅಂಚ ವೇಡು ಸ್ಟಾರ್ಟ್ ಈರ್ ಪನ್ಲೆ ಒಲ್ತು ಪಾತೆರ್ಗ ಎಂಚಿನ ವಿಷಯ ಸ್ಟಾರ್ಟ್ ಮಲ್ಬೋಗ ವಿಷಯ ಅವೇ ಲಾಸ್ಟ್ ಪಾತೆರೆಯ ಫಿಟ್ನೆಸ್ ಎನ್ನ ಸ್ಕಿಲ್ ನಾನು ಎಂಚ ಸೋಷಿಯಲ್ ಮೀಡಿಯಾಡು ಯೂಸ್ ಮನ್ ಪಂಡ. ಸೊ ಐ ನ್ಯೂ ಹೌ ಟು ಎಂಚ ವೇಟ್ ಲಾಸ್ ಮಾಡಿ ಗೊತ್ತಿತ್ತುಂಡು ಅವೇನು ಜನಕ್ಲೆಗ್ ರೀಚ್ ಆಯರೆ ಯಾನು ಸೋಷಿಯಲ್ ಮೀಡಿಯಾ ಥ್ರೂ ರೀಚ್ ಆಯ ಕರೆಕ್ಟ್ ಅತೆ. ತೊ ಎನ್ನಡ ಒಂಜಿ ಸ್ಕಿಲ್ ಇತ್ತುಂಡು. ಆ ಸ್ಕಿಲ್ನ ಜನಕ್ಲೆಗ್ ರೀಚ್ ಆಯ್ರೆ ಯಾನ್ ಸೋಷಿಯಲ್ ಮೀಡಿಯಾನ ಯೂಸ್ ಮಂತೆ ಮಾರ್ಕೆಟಿಂಗ್ ಪ್ಲಾಟ್ಫಾರ್ಮ್. ದಟ್ ಈಸ್ ವಾಟ್ ಐ ಟೆಲ್ ಪಂಡ ಈರ್ ಪಂಡರ್ ಇತ್ತೆ ಫೈನ್ ಡೈರೆಕ್ಟ್ ಆದ್ ಪನ್ಪ ಈರ್ ಪಂಡರ್ ಎಂಚ ಸೋಷಿಯಲ್ ಈರೆಗ್ ಸ್ಕಿಲ್ ಬೋಡತ್ತೆ ಈರು ಏರ್ನ ಲೈಫ್ಡ್ ವ್ಯಾಲ್ಯೂ ಆಡ್ ಮನ್ಪೋಡು ಇತ್ತೆ ಈರೇನ ಪಾಡ್ಕಾಸ್ಟ್ ಜನಕ್ಲೆ ದಾಯಕ್ ತಗೊಂದುಲ್ಲೇರು ಪನ್ಲೆ ಬಿಕಾಸ್ ಕರೆಕ್ಟ್ ಅಂಚನೆ ವೆನ್ ಯು ಆಡ್ ದಟ್ ಈಸ್ ವೈ ಈರ್ ಓವರ್ ದ ಪೀರಿಯಡ್ ಆಫ್ ಟೈಮ್ ಗ್ರೋ ಆತಾರ್ ಅಂದ ಅತ್ತ ಈರ್ 3 ವರ್ಷ ತುಂಬ ಓಲ್ ಇತ್ತಾರೆ ಪಾಡ್ಕಾಸ್ಟ್ ಇತ್ತೆ ಓಲ್ಲರ್ ಹೇರ್ ಪಂಡರತ್ತೆ 150 ಎಪಿಸೋಡ್ ಏತಂಡು 137. ಸೊ ವ್ಯಾಲ್ಯೂ ಆ್ಯಡ್ ಮನ್ತೊಂದುಲ್ಲರ್ ದಟ್ ಈಸ್ ವೈ ಯು ಆರ್ ಗ್ರೋಯಿಂಗ್. ಸೊ ವ್ಯಾಲ್ಯೂ ಆ್ಯಡ್ ಮನ್ಪೋಡು ಓನ್ಲಿ ದೆನ್ ಯು ಕ್ಯಾನ್ ಗ್ರೋ. ಫೈನಾನ್ಷಿಯಲಿ ಒಪ್ಪೊಲಿ ಇರ್ನ ಮೈಂಡ್ ಸೆಟ್ಲ ಒಪ್ಪೊಲಿ ಇಟ್ ಈಸ್ ದ ರೈಟ್ ವೇ ಕರೆಕ್ಟ್ ಅತ್ತೆ.
ಅಂಡ ಎಂಚ ವ್ಯಾಲ್ ಇತ್ತೆ ಅವೇ ನೀರು ಇತ್ತೆ ಯಾನ್ ಎನ್ನ ವಿಷಯ ಪನ್ನಾಗ ಯಾನ್ ಪಂಡೇರಿಗೆ ಇತ್ತೆ ಹೆಂಗ್ ಯಾನ್ ಫಸ್ಟ್ ಯಾನ್ ಟ್ರಾನ್ಸ್ಫಾರ್ಮ್ ಆಯೆ ಅವು ಐ ಬೊಕ ಏನ ಕಾಲೇಜ್ ದಕ್ಲೆ 4 ಜನ ಮಂತೆ ಅಪ್ಪ ಎಕ್ಸ್ಪೀರಿಯನ್ಸ್ ಅಂಡ್ ಸೊ ಐ ಅಂಡರ್ಸ್ಟುಡ್ ಐ ಹ್ಯಾವ್ ದಟ್ ಸ್ಕಿಲ್ ಸೊ ಜಾಸ್ತಿ ಐ ಸ್ಟಾರ್ಟೆಡ್ ಟ್ರಾನ್ಸ್ಫಾರ್ಮ್ ಹೆಲ್ಪಿಂಗ್ ದೆಮ್ ವಿತ್ ವೇಟ್ ಲಾಸ್ ಬಟ್ ಜಾಸ್ತಿ ಜನ ರೀಚ್ ಆಯ್ರೆ ವಾಟ್ ಐ ಡಿಡ್ ಐ ಹ್ಯಾಡ್ ಟು ಯೂಸ್ ಸೋಷಲ್ ಬಿಕಾಸ್ ಇಟ್ ಇಸ್ ಅ ಪ್ಲಾಟ್ಫಾರ್ಮ್ ಮತ್ತೆ ಎಟ್ ದೆನ್ ಇರೆಡ ಸ್ಕಿಲ್ ಇತ್ತಂದ್ರೆ ಇರ್ತೋಜು ಆ ಸ್ಕಿಲ್ ಸ್ಟ್ರಾಂಗ್ ಉಪ್ಪೋಡು ಅವು ಎಂಚ ಗೊತ್ತಾಪುಂಡು ಇರ್ನ ಸರ್ವಿಸ್ ಇದು ಪಾಡ್ಕಾಸ್ಟ್ ಕ್ವಾಲಿಟಿ ತೆಂಗ್ಲ ಕ್ಲೈಂಟ್ ರಿಸಲ್ಟ್ಸ್ ಟ್ರಾನ್ಸ್ಫಾರ್ಮೇಷನ್ಸ್ ಇರ್ನ ಫಾರ್ ಎಕ್ಸಾಂಪಲ್ ಒಂಜಿ ಪ್ರಮೋಷನ್ ರೀಲ್ ಮಂತಾರ್ ಯು ಆರ್ ಅರ್ನಿಂಗ್ಸ್ ಎವ್ರಿ ಕ್ರಿಯೇಟರ್ ಏರ ಪ್ರಮೋಷನ್ ಮಂತಾರೆ ಕಾಸು ತೆಕ್ಕೊಂಡು ಎಂಚ ಇರ್ ಕ್ವಾಲಿಟಿ ಡೆವಲಪ್ ಅಂತ ಒಂದು ಪೋಂಡಾತೆ ಗ್ರೋತ್ ಉಪ್ಪುನು ಪೊಕ್ಕಡೆ ಮಂತೇನ ಸೊ ದಟ್ ಇಸ್ ಅ ಸ್ಕಿಲ್ ಉಪ್ಪೋಡು ಆ ಸ್ಕಿಲ್ನ ಮಾನಿಟೈಸ್ ಮಾಡ್ಪೋಡು ನಮ್ಮ ಸ್ಕಿಲ್ ದಾದ ನಮ್ಮ ಎಂಚ ಡಿಸ್ಕವರ್ ಮಲ್ಪ ಓಕೆ ಇಸ್ ವೆರಿ ವೆರಿ ಸಿಂಪಲ್ ಥಿಂಗ್ ಇರ್ ಸ್ಕೂಲ್ ಇತ್ತಾರೆ ಸ್ಕೂಲ್ ಉಪ್ಪುನಾಗ ಓವರ್ ದ ಪೀರಿಯಡ್ ಆಫ್ ಇಯರ್ ದಾದ ಮನ್ಪೆರೆ ಇಷ್ಟ ಒಂದಿತ್ತುಂಡು ಎಂಕ ಅಪ್ಪಗ ಡ್ಯಾನ್ಸ್ ಮಲ್ಪರ ಇಷ್ಟ ಡ್ಯಾನ್ಸ್ ಮಲ್ಪ ಕರೆಕ್ಟಾ ಸೊ ಇರ್ ಆ ಡ್ಯಾನ್ಸ್ ಮಲ್ತದಾರತ ಇರ್ ಕಾಂಟೆಂಟ್ ಮಂತಿದ್ದಾರ ಡ್ಯಾನ್ಸ್ಗೆ ಇರೇಗ ನೆನಪಿತ್ತಂಡ ಯಾನ್ ಅಡಗು ಪೂರ ಪೋಪುಜೆ ಇರ್ ಬಿಸ್ನೆಸ್ ಪಣ್ಣಾಗ ನಮ್ಮ ಬಿಸ್ನೆಸ್ ದ ಪ್ಲಾನ್ ಮಂತಿ ನೆನಪುಂಡ ಇರೇಗ ಐಕ್ ಮೇನತ್ ಮನ್ಪೋಡು ಇರ್ ಬಿಸ್ನೆಸ್ ಪಂಡರ್ ಯಾನ್ ಹೆಂಗ್ ನೆನಪಂಡ್ ಡಿಸ್ಕಷನ್ ಇರ್ ಪಂಡರ್ ಹೆಂಗೆ ಇಷ್ಟ ಸ್ಕಿಲ್ ಡಾನ್ಸ್ ಇರಡ ಸ್ಕಿಲ್ ಉಂಡು ಇರ್ದಾಗ ಅವೇನು ಮಾನಿಟೈಸ್ ಮಲ್ತಿಜಾರು ಆರ್ ಯು ಕಾನ್ಫಿಡೆಂಟ್ ಅಪಗ ಇಜಾನ್ ಪಂಡ ಈರ್ ಪಾತೆರ್ನ ಸ್ಟೇಜ್ಡ್ ದಟ್ ವಿ ಡಿಸ್ಕಸ್ಡ್ ಡ್ಯಾನ್ಸ್ ದಟ್ ವಾಸ್ ಲೈಕ್ 1.5 2 years ago ಬಟ್ ಎಂಕ್ ಕಾಲೇಜ್ ಟೈಮ್ ಡ್ಯಾನ್ಸ್ ಮನ್ಪುನಾಗ ಸಿಂಪಲ್ ಅದು ಗೊತ್ತಿಜಾಂಡ್ ಎಂಚ ಸಿಂಪಲ್ ಅದು ಪನ್ಪೆ ಇತ್ತೆ ಎಂಕಲ್ನ ಇತ್ತೆ ಆನ್ಲೈನ್ ಕೋಚಿಂಗ್ ಉಂಡತೆ ಐಟ್ ಲೈವ್ ಸೆಷನ್ ನಮ್ಮ ಡಾನ್ಸ್ ಕಲ್ಪಾವ ಪೀಪಲ್ ಆರ್ ಹ್ಯಾಪಿ ಪೀಪಲ್ ಆರ್ ಲೂಸಿಂಗ್ ವೆಯ್ಟ್ ಪೀಪಲ್ ಆರ್ ಜಾಯ್ನಿಂಗ್ ಎವ್ರಿ ಡೇ ಎಂಚ ಸೇಮ್ ಬಟ್ ಐ ಆಮ್ ಟುವರ್ಡ್ಸ್ ಫಿಟ್ನೆಸ್ ಮಸ್ತ್ ಜನ ಸ್ಕಿಲ್ಗಳ ಕಲ್ಪಿರತ್ತೆ ಸೊ ಏನಾದ ಪನ್ಪುಂಡು ಒಂಜಿ ಸ್ಕಿಲ್ಡ್ ನಮ್ಮ ಪರ್ಫೆಕ್ಟ್ ಆದ ಪಂಡ ಯು ಕ್ಯಾನ್ ಎವ್ರಿ ಡೇ ಯು ಆರ್ ಲರ್ನಿಂಗ್ ಇರ್ ಪಾಡ್ಕಾಸ್ಟ್ ಬಗ್ಗೆ ಕಲ್ತೊಂದುಲ್ಲ ರೀ ಯಾನ್ಲ ಫಿಟ್ನೆಸ್ ಬಗ್ಗೆ ಕಲ್ತೊಂದುಲ್ಲ ಇಟ್ ಈಸ್ ಎ ಲರ್ನ್ ಯು ಶುಡ್ ಬಿ ರೆಡಿ ಟು ಲರ್ನ್ ಆ್ಯಂಡ್ ರೀಲರ್ನ್ ಕರೆಕ್ಟ್ ಅತ್ತೆ ಆಂಡ ಯು ಶುಡ್ ಬಿ ಬೆಸ್ಟ್ ಅಟ್ ಯುವರ್ ಸ್ಕಿಲ್ಸ್ ಅಪ್ಪಗ ಯು ಕ್ಯಾನ್ ಮಾನಿಟೈಸ್ ಇಟ್ ಈಸಿಲಿ ಈರ್ ಕೊರ್ಪುನ ಸರ್ವಿಸ್ ಈರ್ ಕೊರ್ಪುನ ಬೇಲೆ ಈರ್ ಮನ್ಪುನ ಪ್ರಮೋಷನ್ ಶೂಟ್ ಅವು ಬೇತಕ್ಲಿ ಡಿಫ್ರೆಂಟ್ ಆದ ಉಪ್ಪೊಡು ದ್ಯಾಟ್ ವಿನ್ಸ್ ಯು ದಟ್ ಈಸ್ ಮಾನಿಟೈಸೇಷನ್ ರೋ ಅಂದ್ ಇತ್ತೆ ಅವಲ ಪನ್ಲೆ ಇತ್ತೆ ಸ್ಕಿಲ್ ಮಾನಿಟೈಸ್ ಇಜಿನ ಸೆಲ್ ಮಲ್ಪುನ ಎಂಚ ಸೋಷಿಯಲ್ ಪ್ರೂಫ್ ಮೈ ಫ್ರೆಂಡ್ ಸೋಷಿಯಲ್ ಪ್ರೂಫ್ ಪಂಡದ ಅದೇ ನಮ್ಮೂರ್ದಕ್ಲೆ ಬನ್ಲೆ ಸೋಷಿಯಲ್ ಪ್ರೂಫ್ ಪಂಡ ಐತೆ ಎನ್ನ ಬೇಲೇನು ಎನ್ನ ಯಾನ್ ಎಂಕ್ಲ ಕ್ಲೈಂಟ್ಸ್ ನಮ್ಮ ಯಾನ್ ಎನ್ನ ಟೀಮ್ ಸೇರಿ ಟ್ರಾನ್ಸ್ಫಾರ್ಮ್ ಮಂತಿನ ಪ್ರೂಫ್ ಉಂಡು ರಿವ್ಯೂಸ್ ಉಂಡು ಎಂಕ್ಲ ಬೇಲೆ ಕ್ವಾಲಿಟಿ ತೋಜುಂಡತೆ ಇತ್ತೆ ಇರ್ನಾಗ್ಲ ಇತ್ತೆ ಇರ್ನ ಪ್ರಮೋಷನ್ ಮಂತಾರು ಇರ್ನ ಪ್ರಮೋಷನ್ ಪ್ರಾಬಬ್ಲಿ ಇತ್ತೆ ಇರ್ನ ಪ್ರಮೋಷನ್ ಬ್ರ್ಯಾಂಡ್ ಹಾಕ ಇರಾಗ ಒಂಜಿ ಪ್ರಮೋಷನ್ ಒಂದು ಕೊರ್ಕ ಓ ಬ್ರ್ಯಾಂಡ್ ಪ್ರಮೋಟೆಡ್ ತುಲೆ ಯಾನ್ ಅವಲ್ಲ ಬೇಲೆ ಮಂತ್ ಕೊರ್ಪೇರಿಗೆ ಸಾದಿ ಮಂತ್ ಕೊರ್ಪಿರ್ನ ಪ್ರಮೋಷನ್ ಮಂಪಿ ಸೊ ಓಕೆ ಕಮಿಂಗ್ ಬ್ಯಾಕ್ ವೈ ಆರ್ ದೇ ಹಿಯರ್ ಬಿಫೋರ್ ದಟ್ ಬೇತೆ ಬ್ರ್ಯಾಂಡ್ ಇತ್ತಂಡು ಇತ್ತೆ ಬೇತೆ ಬ್ರ್ಯಾಂಡ್ ಬಿಕಾಸ್ ಇರ್ನ ಬೇಲೆ ಎಡ್ಡೆ ಆ ಒಂದು ಉಂಡತೆ ಪ್ರಾಬಬ್ಲಿ ಕಮ್ಮಿ ಅವ್ರ ಮಂತೊಂದು ದುಂಬು ಇತ್ತೆ ಒಂತೆ ಜಾಸ್ತಿ ಅನ್ಮನ್ಬಾರ್ದು ಜಾಸ್ತಿ ದಟ್ ಈಸ್ ಇಫ್ ಯು ಡೂ ದ್ಯಾಟ್ ಯು ಕ್ಯಾನ್ ಸೆಲ್ ಈರ್ ಸಿ ಏನಂದೆ ತೊನ್ಲೆ ಇಂಕ ಕಾಸು ಕೊರ್ಲೆ ಬಂದು ಕೇಂದ್ರ ಬಲ್ಲಿ ಇರ್ನ ಬೇಲೆ ತೆಡ್ಡೆ ಉಪ್ಕೊಂಡು ಬಂದು ಜನ ಇರ ನಾಡೊಂದು ಬರೋಡು ದಟ್ ಈಸ್ ಆಲ್ ಸೋಷಿಯಲ್ ಮೀಡಿಯಾಡ್ಲ ಆತೆ ಐ ಬಿಲೀವ್ ಇನ್ ದ್ಯಾಟ್ ಏನ್ ಪನ್ಪುನ ಇರಿಗೆ ಅರ್ಥ ಒಂದುಂಡಾ ಪಂಡ ಇತ್ತೆ ಎಂಕಲ್ ಇತ್ತೆ ವಿಲ್ ಟೇಕ್ ಫ್ರಮ್ ಝೀರೋ ವಿ ಸ್ಟಾರ್ಟ್ ಇತ್ತೆ ಯಾನ್ ಝೀರೋ ಮನ್ಪುನಾಗ ಯಾನ್ ಒಂಜಿ ಬ್ರ್ಯಾಂಡ್ ಇತ್ತೆ ಫ್ರೀಗ್ ಮಲ್ತೆ ಅಂದೆನ್ಲಿ ಜಸ್ಟ್ ಎನ್ನ ಫ್ರೆಂಡ್ ನ ಬ್ರ್ಯಾಂಡ್ ಅಕ್ಲೆ ಹಿಡ್ದು ನಮ್ಮ ಇನ್ನವೇ ಟೆಸ್ಟಿಮೋನಿಯಲ್ ತೆತ್ತ ನೋಡು ಫಸ್ಟ್ ಆಫ್ ಆಲ್ ಝೀರೋ 5,000 ಫಾಲೋವರ್ಸ್ ಉಂಡು 5,000 ಫಾಲೋವರ್ಸ್ ಇಂದ ಬ್ರ್ಯಾಂಡ್ ಬತ್ತೇಜಿಂಡ ದಟ್ ಈಸ್ ದ ಹಾರ್ಡೆಸ್ಟ್ ಪಾತ್ ವೇರ್ ಯು ಹೋಲ್ಡ್ ಆನ್ ಅಂಡ್ ಕೀಪ್ ಗ್ರೋಯಿಂಗ್ ಮ್ಯಾನ್ ಡಿಫಿಕಲ್ಟ್ ಅವಡು ಯು ಕೆನಾಟ್ ಸಿ ಏನೊಂಜಿ ವಿಷಯ ಪನ್ಪೆ 5,000 ಪ್ರಮೋಷನ್ ಮನ್ಪುನಕ್ಲು ಏತ್ ಜನಲ ಉಲ್ಲೇರು 5 ಮಿಲಿಯನ್ ಪ್ರಮೋಷನ್ ಮನ್ಪುನಕ್ಲು ಏತ್ ಜನ ಉಲ್ಲೇರು ಯು ಅಂಡರ್ಸ್ಟ್ಯಾಂಡ್ ವಾಟ್ ಐ ಆಮ್ ಟ್ರೈಂಗ್ ಟು ಟೆಲ್. Why are you thinking small? You can think big ata, right? ಅದಕ್ಕೆ think big ಮನ್ಪೆರೆ ಆಟೋಮೆಟಿಕ್ ಅದ ಪೂಜಿ ದಾದ ಮನ್ಪೊಡು ಮೇಹನತ್ ಮನ್ಪೊಡು ಡಿಸಿಪ್ಲಿನ್ ಅದು ಮೇಹನತ್ ಮನ್ಪೊಡು ಇತ್ತೆ ಯಾನ್ ಈಗ ಸೋಷಿಯಲ್ ಮೀಡಿಯಾ ಪಂಡರ್ ಇತ್ತೆ ಯಾನ್ ಏತ್ ವರ್ಷದ ದಿಂಚಿ ವಿಡಿಯೋ ಪಾಡೊಂದಿಲ್ಲ ಏತ್ ವರ್ಷದ ದಿಂಚಿ ದಿನೋಲ ಇಟ್ ಈಸ್ ನಾಟ್ ಈಸಿ ಕರೆಕ್ಟ್. ಈತೆ ಒಂದು ಕ್ಯಾಮರಾ ಈ ಕ್ಯಾಮ್ರಾಗೆ ಏತ್ ಇರ್ನ ಕ್ಯಾಮ್ರಾ ಒಂಜಿ ಲೆಕ್ಕದ ಪನ್ಲೆ 2.5 ಲಕ್ಷ ಕರೆಕ್ಟ್. ಇದು 2.5 ಲಕ್ಷದ ಸೆಟಪ್ ಎಂಕ್ಲು ವಿ ಯೂಸ್ FX3
Okay, FX3 is like the cinema line camera for shooting. For every issue to use that. And now getting back, because I understood quality content is important panadu, and people, everyone are getting into content, correct? So everyone getting into content anaga, then skill improve avudate. ಇತ್ತೆ ಇರೆಗೆ ವಿಡಿಯೋಗ್ರಾಫರ್, ಫೋಟೋಗ್ರಾಫರ್, ಎಡಿಟರ್ ಕಮ್ಮಿ ಉಳ್ಳೇರು. ಆ್ಯಸ್ ಯು ಗ್ರೋ ದ ಕಾಂಟೆಂಟ್ ಇಂಡಸ್ಟ್ರಿ ಗೋಯಿಂಗ್ ಟು ಗೆಟ್ ಬಿಗ್, ಜಾಬ್ ಆಪರ್ಚುನಿಟಿ ಜಾಸ್ತಿ ಯಾರು ಉಂಡು ನನ್ನಲ್ಲ. ಸೊ ದಟ್ ಈಸ್ ವೈ ವಿ ಗಾಟ್ ಎಂಕ್ಲನಾಡ ಐತೆ ಎಡಿಟರ್ಸ್ ಉಳ್ಳಿರತ್ತೆ. ವಿ ಹ್ಯಾವ್ ಲೈಕ್ ಎಂಕ್ಲ ಟೀಮ್ ಎಂಚ ಪಂಡ ವಿ ಹ್ಯಾವ್ ವರ್ಕ್ಸ್ ಫ್ರಮ್ ಸ್ಕ್ರಾಚ್, ಬಿಲ್ಡ್ ಕಲ್ತು ಯಾನ್ಲ ಕಲ್ತು ಯಾಕಲ್ಲ ಒಟ್ಟಿಗೆ ಓಕೆ ಐ ಹ್ಯಾವ್ ಗ್ರೋನ್ ಲೈಕ್ ದಟ್. ಸೊ ದಟ್ ಈಸ್ ವೈ ವಿ ಲಾಂಚ್ ಕ್ರಿಯೇಜೆನಿಕ್ಸ್ ವಿಡಿಯೋ ಎಡಿಟಿಂಗ್. ಪೀಪಲ್ ಆರ್ ಲರ್ನಿಂಗ್ ವಿಡಿಯೋ ಎಡಿಟಿಂಗ್. ನಮ್ಮ ಏತು ವೀಡಿಯೋಸ್ ನಮ್ಮನೆ ನಮ್ಮ ಸ್ಟೂಡೆಂಟ್ಸ್ ಪ್ಲೇಸ್ ಬಂದ, ನಮ್ಮ ಬೇತೆ ಜಾಗಲ ಪ್ಲೇಸ್ ಬಂದ. ಸೊ ದಿಸ್ ಆ್ಯಂಡ್ ನೀವು ಎಂದು ತೂತಿಜಾರ ಬಿಲ್ ಪಾಸ್ ಆಯ್ನ ಪನ್ಲೆ ಆಯ್ತವಾಗ ಕಾಂಟೆಂಟ್ ಕ್ರಿಯೇಷನ್ ಲ್ಯಾಬ್ಸ್ ಬರ್ಪುಂಡು ಪಣದು ನ್ಯೂಸ್ ಪೂರ ಬತ್ತಿತ್ತಂಡತೆ. ಸೊ ಕಾಂಟೆಂಟ್ ಕ್ರಿಯೇಷನ್ ಇಂಡಸ್ಟ್ರಿ ಇಸ್ ಗೋಯಿಂಗ್ ಟು ಗ್ರೋ, ಬಟ್ ಓನ್ಲಿ ಇಫ್ ಯು ಆ್ಯಡ್ ವ್ಯಾಲ್ಯೂ. ಇರು ಪೊಕ್ಕಡೆ ಮಂತನಾಬಜಿ ಇರು ವ್ಯಾಲ್ಯೂ ಆ್ಯಡ್ ಮನ್ಪೋಡು, ಒರಿಯನ ಲೈಫ್ ವ್ಯಾಲ್ಯೂ ಆ್ಯಡ್ ಮನ್ಪೋಡು. ದಟ್ ಈಸ್ ವಾಟ್ ಐ ಬಿಲೀವ್ ಇನ್. ಕಾಂಟೆಂಟ್ ಕ್ರಿಯೇಷನ್ ಗೇಮ್ ವ್ಯೂಸ್ ದ ಗೇಮ ಅತ್ ಆಡಿಯನ್ಸ್ ಬಿಲ್ಡ್ ಮಲ್ಪನ ಗೇಮ ವ್ಯೂಸ್ ದ ಆಡಿಯನ್ಸ್ ಏ ಮಾಡ ಅರ್ಥ ಆಯ್ತು ಜಿಂಕ್ ಕ್ವಶನ್ ಏನು ಅರ್ಥ ಆಯ್ತು. ಇದೆ ಯಾನ್ ಗಂಗೆ ಬಂದಲ 1 million ರೀಚ್ ಮಾಡ್ಬೋಲಿ. ಓಕೆ ಯಾನ್ ಎಡ್ಡ ಕ್ವಾಲಿಟಿ ವೀಡಿಯೋ ಇಂಚ ಪೂರ ಮಂತದ್ದು ವ್ಯಾಲ್ಯೂ ಆ್ಯಡ್ ಮನ್ಪುನ ಒಂಜಿ 8 ಗ್ರಾಮ್ ಈತ್ ಬಾಡಿ ವೆಯ್ಟ್ಗೆ 8 ಗ್ರಾಮ್ ಪ್ರೋಟೀನ್ ದೆತ್ತ ನೋಡು ಒಂದುಲ್ಲ ವ್ಯಾಲ್ಯೂ ಆ್ಯಡ್ ಬಂದು ಮನ್ಪೋಲಿ. ದಿಸ್ ಮೈಟ್ ಗೋ 100K ಬಟ್ ದ್ಯಾಟ್ ವೆಂಟ್ 1 million. ಓಕೆ ಇತ್ತೆ ಐ 100K ದೇ ಆಯನ ಬೇಸ್ ಸ್ಟ್ರಾಂಗ್ ಉಪ್ಪು, ಆಡಿಯನ್ಸ್ ಸ್ಟ್ರಾಂಗ್ ಉಪ್ಪು. ಅವು ಗೇಮ ಅತ್ತು 1 million ರ್ಯಾಂಡಮ್ಲಿ ವ್ಯೂಸ್ ಗೇನ್ ಮನ್ಪುನ ಗೇಮ್. ಇರೇಕ್ ಗೋಲ್ಡ್ ಬುಗ ಡೈಮಂಡ್ ಡಿಫ್ರೆನ್ಸ್ ಗೊತ್ತುಂಡೆ ಪನ್ಲೆ ಇರುವ ದೃಷ್ಟಿ ಸಿಂಪಲ್. ಗೋಲ್ಡ್ ಉಂಡತೆ ಎಪ್ರಿಷಿಯೇಟಿಂಗ್ ಎಸೆಟ್ ಯೂಶುವಲಿ ಆಡ ಇನ್ವೆಸ್ಟ್ಮೆಂಟ್ ಲೆಕ್ಕ. ಆಡ ಡೈಮಂಡ್ಗೆ ರೀಸೇಲ್ ವ್ಯಾಲ್ಯೂ ಇಜ್ಜಿ. ಯಾನು ಮುರಾನಿ ಒಂಜಿ ಫ್ರೆಂಡ್ ಪಾತೆರ್ನಾಗ ನಮ್ಮ ಒಂಜಿ ಬಿಸ್ನೆಸ್ ದ ಪಾತೆರ್ ತೂಪನಾಗ ಅರ್ಪಂಡೇರು ಏರು ಸೇಲ್ ಮನ್ಪಿರತ್ತೆ ಅಕ್ಲೆಡನೆ ಬತ್ತ ಇರ್ಕೊರೋಡು. ಆಂಡೆಲ್ಲ ಡೈಮಂಡ್ಗೂ ವ್ಯಾಲ್ಯೂ ಜಾಸ್ತಿ ಗೋಲ್ಡ್. ಯು ಅಂಡರ್ಸ್ಟ್ಯಾಂಡ್? ಸ್ಟಿಲ್ ಪೀಪಲ್ ಗೋ ಫಾರ್ ಡೈಮಂಡ್, ಬೈ ಡೈಮಂಡ್. ನೋ ವುಮೆನ್ ಜ್ಯುವೆಲರಿ, ಎಸ್ ವೈ ಇಟ್ ಈಸ್ ಅ ಪ್ರೆಷಿಯಸ್ ಸ್ಟೋನ್. ಯು ಗೆಟ್ ಮೈ ಪಾಯಿಂಟ್. ಸೊ ದರ್ ಈಸ್ ಅ ಡಿಫ್ರೆನ್ಸ್ ಕ್ವಾಲಿಟಿ. You there see your audience, I what I feel is ನಿಮ್ಮ ಆಡಿಯನ್ಸ್ ನಿಮ್ಮ ಮೈಂಡ್ ಸೆಟ್, ನಿಮ್ಮ ಕೆಲಸ, ನಿಮ್ಮ ಆಕ್ಟಿವಿಟೀಸ್ ಅದರ ಮೈಂಡ್ ಅಲೈನ್ ಆಗಿರಬೇಕು. ಯು ಗೆಟ್ ರ್ಯಾಂಡಮ್ ಆಡಿಯನ್ಸ್, ದೆನ್ ಇಫ್ ಯು ಆರ್ ಸಮ್ಮನ್ ಎಲ್ಸ್, ದೇ ಆರ್ ಸಮ್ಮನ್ ಎಲ್ಸ್, ಹೌ ವಿಲ್ ಯು ಕನೆಕ್ಟ್? ದೇ ವಿಲ್ ನಾಟ್ ಕನೆಕ್ಟ್ ವಿತ್ ಯು. ಕರೆಕ್ಟಾ? ಇತ್ತೆ ಏರ್ನ ಆಡಿಯನ್ಸ್ ಪಾಡ್ಕಾಸ್ಟ್ ತೊಗೊಂದಿಲ್ಲ ಇರಕ್ಕೆ ಪಾಡ್ಕಾಸ್ಟ್ಗೆ ಪಂದೇ ಬರ್ಪುನ ಆಡಿಯನ್ಸ್ ಅತ್ತೆ ಹೆಂಗ್ಲೆಗೆ ಅದನ್ನ ಒಂಜಿ ಬೇತೆ ಇಂಡಸ್ಟ್ರಿದ ಕಲ್ಪೆರ್ತಿಕೊಂಡು ಲಾಸ್ಟ್ ಟೈಮ್ ಏನು ಫಿಟ್ನೆಸ್ದ ಪಾತೆರೆ ಇನಿ ಸೋಷಿಯಲ್ ಮೀಡಿಯಾದ ನಡುಟು ಇರು ಡಾಕ್ಟರ್ ಲೆಫ್ಟ್ ಕ್ರಿಕೆಟ್ ಒಬ್ಬನ ಎನಿ ಒನ್ ಯು ಟೋಲ್ಡ್ ಮೀ ಯಾರ ಕಾಂಟೆಂಟ್ ತೂಪಿಸ್ತೂಲು ಎಂದು ಪೂರ ಹೆಂಗೆಂಚೆ ಗೊತ್ತುಕೊಂಡು ಬೋಕ ತೂತೆ ಅಂಡರ್ ಆರ್ಮ್ ಸಿಕ್ಸರ್ ತೂತೆ ಒಂಜಿ ಸ್ಪೋರ್ಟ್ಸ್ ರಿಲೇಟೆಡ್ ಅತ್ತ ಜಾಸ್ತಿ ತೂ. ಸೊ ಗೆಟಿಂಗ್ ಬ್ಯಾಕ್ ವೆರ್ ವಾಸ್ ಐ ಮರೆತ್ಕೊಂಡಿಂಗ್ gold diamond. So quality has always power, Sharan. Quantity is good, but quality with the quantity. Yeah, quality with see, you can tell quantity with quality. Appaga quantity priority apundu, but quality with quantity panda quality priority apundu ate idedde bele manpodu. So it manpuna 100K is better than that random 100K of people who align with your mindset is very good, no? When you talk about quality and quantity, ಇತ್ತೆ ಈರು 30 ವೀಡಿಯೋ ಪಾಡುವಾರು ತಿಂಗಳಿಗೆ. ನನ್ನವ್ರಿ ಮಸ್ತ್ ಮಂಡೆ ಖರ್ಚು ಪೂರ ಮಲ್ದು ಒಂಜೇ ವೀಡಿಯೋ ಪಾಡ್ವೆ ಅಲ್ಪ ಆಯನಲ್ಲ ಕ್ವಾಲಿಟಿ ಉಪ್ಪುಂಡು. ಈರ್ ನೈಟ್ ಈರೆಗ್ ಫೀಲ್ ಅವು ರಪ ಶೂಟ್ ಮಲ್ತೀನಿ. ಇತ್ತೆ ಈರ್ನ ಕಾಂಟೆಂಟ್ ಒಂದು ಇತ್ತೆ ಯಾನ್ 30 ಪಾಡ್ವೆ ತಿಂಗಳಿಗೂ, ನನ್ನವ್ರಿ ಒಂಜೇ ಪಾಡ್ವೆ ತಿಂಗಳು. ಓಕೆ ಆಯ್ನ ವ್ಯೂಸ್ ಜಾಸ್ತಿ ಪೋಪುಂಡು ಎನ್ನ ಪೂರ ಸೇರ್ದ ಆತು ಬರ್ಬೋದು. ಐ ಆಮ್ ಸೇಯಿಂಗ್ ಇತ್ತೆ ಇರ್ ಕ್ವಾಲಿಟಿ ಇಲ್ಲ ಕ್ವಾಂಟಿಟಿ ಇಲ್ಲ ಪಂಡ. ಇದು ಈರ್ನ ಕಾಂಟೆಂಟ್ ಎಕ್ಸಾಂಪಲ್ ದೆತ್ತನ್ನ ಒನ್ಸ್ ಅ ವೀಕ್ ಅದನ್ನು ಮನ್ಪರ್ ಎವ್ರಿ ಡೇ ಅಂಚದ ನಿಂಚ ಪಾಯಿಂಟ್ ಮಲ್ತದೆ, ವಿಚ್ ಈಸ್ ಎಫರ್ಟ್ ವೈಸ್ ಇಟ್ ಈಸ್ ಲೋ ಎಫರ್ಟ್. ಯು ಆರ್ ಇನ್ ಒನ್ ಪ್ಲೇಸ್, ಕ್ಯಾಮರಾ ಸ್ಟಿಲ್ ದಿತ್ತಾರೆ, ಇಂಚ ಪಾಯಿಂಟ್ ಮಲ್ತಾರೆ, ಐಕ್ ಎಡಿಟಿಂಗ್ ಇಡಕಲ್ ಪಾಡಿಯರ್. ಬೇರೆ ನನ್ನೋರಿ ಇಂಚ ಗಿಂಬಲ್ ಅದೊಂದು ಪಿದೈ ಪೋಯೆ ಸಿನಿಮ್ಯಾಟಿಕ್ ದದನ್ನ ಮಂತೆ ಡ್ರಾಮ್ಯಾಟಿಕ್, ವಿಚ್ ಇಸ್ ದ ಸೇಮ್ ಕಾನ್ಸೆಪ್ಟ್. ಫಿಟ್ನೆಸ್ ದ ಕಾನ್ಸೆಪ್ಟ್ ದದನ್ನ ಒಂಜಿ ಪಿದೈ ವೇಡು ದದನ್ನ ಸ್ಕ್ರೀನ್ ಪ್ಲೇ ಪೂರ ಕಂತದ ಪೂರ ಮಲ್ತೆ. ಅವೇನು ತಿಂಗಳಿಗೆ ಒಂಜಿ ಪಾಡುವೆ, ಈರು ಇಂಚಿನ ಕಾಂಟೆಂಟ್ ತಿಂಗಳಿಗೆ 30 ಪಾಡುವಾರು.
ಅಡೆ ಈರ್ ಕ್ವಾಂಟಿಟಿ ಕ್ವಾಲಿಟಿ ಉಪ್ಪು ಡೆಫಿನೆಟ್ಲಿ ಬಟ್ ಕ್ವಾಂಟಿಟಿ ಯು ಹ್ಯಾವ್ ಪ್ರಯೋರಿಟೈಸ್ಡ್ ಈರ್ ಎಂಕ್ ಲಾಸ್ಟ್ ಟೈಮ್ ಡ್ಯಾನ್ಸ್ ಅಲ್ಲ ಪನ್ನಾಗ ಯು ಟೋಲ್ಡ್ 30 videos ಅಡಿ ಓಕೆ ಸಮ್ ಪೀಪಲ್ ಸ್ಟಿಕ್ ಟು ಇಜ್ಜಿ ಮಾರೆ ಕ್ವಾಲಿಟಿ 2 ತಿಂಗಳಿಗೆ ಒಂಜಿ ವಿಡಿಯೋ I got your point. The question is, ದ ಕ್ವೆಶ್ಚನ್ which is better? ಈರ್ ಅಡೆ ಕ್ವಾಂಟಿಟಿ ಈರ್ ಬಂಡರ್ Can I answer this? Very simple, bro. ముప్ప వీడియో బాడునకులు మొబైల్ మంతునకులు లేరా ముప్ప వీడియో పాడునకులు కెమెరాడు మంతునకులు లేతులేరు ముప్ప వీడియో ರಡ್ಡು ಮೂಜಿ ಪೇಜ್ಡ್ ಪಾಡ್ನಕ್ಲೆ ತುಲ್ಲೆರ್ ಒಂಜಿ ವೀಡಿಯೋ ದಿನಟ್ ಒಂಜಿ ಚಾನಲ್ಡ್ ಮೂಜಿ ವೀಡಿಯೋ ಪಾಡ್ನಕ್ಲೇರ್ ಉಲ್ಲೆರ್ ಪೂರ ಕ್ಯಾಮ್ರಾ ಹಿಡ್ದೆತ್ತದು. It is not low effort. I sit, I shoot 60 reels at a stretch. I have done 150. It is, my team is here, Manoj or Buttur idare Mahesh anta. Now shooting ಕೂತು ಹೇಗೆ ಇಟ್ಸ್ ಲೈಕ್ ವಾಲ್ಯೂಮ್ ಬ್ರೋ. ಬಿಕಾಸ್ ನಾನು ಕನ್ನಡ ಕಂಟೆಂಟ್ ಮನ್ಪೆ, ತುಳುಟು ಮನ್ಪೆ, ತಮಿಳು ಮನ್ಪೆ, ಇಂಗ್ಲೀಷು ಮನ್ಪೆ. ವಿ ಹ್ಯಾವ್ ಕ್ರಿಯೇಜೆನಿಕ್ಸ್ ಅಕಾಡೆಮಿ, ವಿ ಹ್ಯಾವ್ ಕ್ರಿಯೇಜೆನಿಕ್ಸ್ ಮೀಡಿಯಾ. In Creations Academy, there are more than 500 students learning video editing. So many of them are placed, so many work in our own office. It is real effort. You can't expect success with the Virpanda tuck. Idji, it is tuck, 30th, tuck, one day 150. And the game behind that, yani Ripan Partham antonle. Janakleda time must ಕಮ್ಮಿ ಉಂಡು. ಜನಕ್ಲೆಡ ಟೈಮ್ ಮಸ್ತ್ ಕಮ್ಮಿ ಉಂಟು. ಏತ್ ಬೇಗ ನಮ್ಮ ಅಕ್ಲೆಗೆ ಅರ್ಥ ಮನ್ಪಾವ ಓ ಸರಿ ಓ ತಪ್ಪು ಅಕ್ಕಲ್ಲ ಫಿಟ್ನೆಸ್ಗೆ ಅಕ್ಲೆ ಖುಷಿ ಆತೆ. ವೈ ಶುಡ್ ವಿ ವೇಸ್ಟ್ ದೇರ್ ಟೈಮ್? ದಟ್ ಈಸ್ ಮೈ ಪಾಲಿಸಿ. ಬಿಹೈಂಡ್ ದಟ್ ಎಕ್ಸ್ಪ್ಲನೇಷನ್ ಕ್ಯಾಪ್ಷನ್ ಯು ನೋ ವಾಟ್ ವಿ ಡೂ ಎಂಕ್ಲು ಅಕಡ ಪನ್ಪ ಕಮೆಂಟ್ ಮನ್ಪುಲೆ ಕಮೆಂಟ್ ಮಂತಿಂಡ ದಾದ ವಿಷಯ ಪಾತಿರ್ದ ಐತೆ ಒಂಜಿ ಓವಾಂಡ ಹೆಲ್ತ್ ವಿಷಯ ಅದು ಐತೆ ಡೀಟೇಲ್ ಡಾಕ್ಯುಮೆಂಟ್ ನಮ್ಮ ಕಡಪವ. ಒಂದ್ಸಾರ ಕಮೆಂಟ್ ಒಂದ್ಸಾರ ಡಾಕ್ಯುಮೆಂಟ್. Again, coming back to it. So it is all effort. ವಾಲ್ಯೂಮ್ ದೊಟ್ಟಿಗೆ ಕ್ವಾಲಿಟಿ ಬೋಡು. ಮುಪ್ಪ ವೀಡಿಯೋ ಇರೋ ಪಂಡಿ ಲೆಕ್ಕ ಖಾಲಿ ಫೋನ್ ಹಿಡಿದತ್ತು ಮುಪ್ಪ ವೀಡಿಯೋಲ ಪಾಡೋಲಿ ಅತ್ತೆ ಟಕ್. There is a difference. And if you are doing the ಮುಪ್ಪ video like this, then you have to be a mini vlog manfir ಮಸ್ತ್ ಜನ ದಿನೋಲ ಅವು ಇಂಚ ಆಪುಂಡು. ಯು ಗೆಟ್ ಮೈ ಪಾಯಿಂಟ್. ಯು ಕಾಂಟ್ ಹೋಲ್ಡ್ ದ ಕ್ಯಾಮರಾ. ಪೀಪಲ್ ಆರ್ ದೇರ್ ಐ ಗೆಸ್ ಮಿನಿ ವ್ಲಾಗ್ ಕ್ಯಾಮ್ರಾ ಮನ್ನ ಉಳ್ಳೇರು ಹೆಂಗೆ ಗೊತ್ತಿಜ್ಜಿ. ಇಟ್ ಇಸ್ ವೆರಿ ಡಿಫಿಕಲ್ಟ್ ಟಾಸ್ಕ್ ಅಪ್ಪಗ ಮುಪ್ಪ. ಬಟ್ ಇಂಡೋರ್ ಇತ್ತಂಡ ಈರು ಏತ್ ಜನಕ್ಲಿಗೆ ವ್ಯಾಲ್ಯೂ ಆ್ಯಡ್ ಮಂತಾರ ಆತ ಎಡ್ಡೆ ಅವು ಕ್ವಾಲಿಟಿ ದೊಟ್ಟಿಗೆ ಕೊರೋಡು. ಮತ್ತು ಯಾನಿತ್ತ ಈ ಕ್ವಶನ್ಗೆ ಏನಾಗ ಇನ್ನು ಎಕ್ಸಾಂಪಲ್ ಡೆಫಿನೆಟ್ಲಿ ಇರುತ್ತೆ. ಬಟ್ ಮೈ ಪಾಯಿಂಟ್ ಇಸ್ ಇತ್ತು ಒರಿಯೇ ಯಾನೊಂದು ಕ್ವಶನ್ ಆ ಪರ್ಸ್ಪೆಕ್ಟಿವ್ಗೆ ಏನು ಬಣ್ಣ ಒರಿಯೇ ನ್ಯೂ ಬಿಗಿನರ್ ಇಮ್ಯಾಜಿನ್ ಸಂಬಡಿ ಹೂ ವಾಂಟ್ಸ್ ಟು ಸ್ಟಾರ್ಟ್ ಕಾಂಟೆಂಟ್ ಕ್ರಿಯೇಷನ್ ಅಕ್ಲೆಗೆ ಇತ್ತೆ ಯಾನ್ ಸ್ಟಾರ್ಟ್ ಬಂದಾಗ ಐ ಹ್ಯಾಡ್ ದ್ಯಾಟ್ ಕನ್ಫ್ಯೂಷನ್. ಓಕೆ ಯಾನು ದಿನಾಲ ಒಂದೊಂದು T20 ಎವ್ರಿ ಡೇ 6 ಹಾಕೊಂಡ ಎವ್ರಿ ಬಾಲ್ 6 ಹಾಕೊಂಡ ಎಡ್ಡೆನಾ ಖಾಲಿ 5 ಬಾಲ್ 6 ಹಾಕೊಂಡ ಎಡ್ಡೆನಾ ಪ್ರತಿ ಬಾಲ್. ಸೊ ಪ್ರತಿ ಬಾಲ್ ಇರ್ ಪಂಡರತ್ತ ತಿಂಗ್ಳೋಗ ಒಂಜಿ 1 million ಕೊರ್ಪೆ ತಿಂಗ್ಳೋಗ ಒಂಜಿ 5 million ವ್ಯೂಸ್ ಉಂಡು. ಆ 5 million ವ್ಯೂಸ್ನ ಎವ್ರಿ ಡೇ ದಿತ್ತಂದ್ರೆ ಟ್ರೈ ಮನ್ಪೋಡು. ಸೊ ಈರ್ ಬಂದ್ಪನ ಅಡೇ ಕ್ವಾಂಟಿಟಿ ಮ್ಯಾಟರ್ ಆಪುಂಡು ಅಲಾಂಗ್ ವಿತ್ ದ ಕ್ವಾಲಿಟಿ. ಎಸ್, ವಾಲ್ಯೂಮ್ ಫಸ್ಟ್ ಇಸ್ ಕ್ವಾಲಿಟಿ ಎಡ್ಡೆ ಇತ್ತಂಡ ಅವೇನೇ ಏನಕ್ಕೂ ಜಾಸ್ತಿ ಈರ್ನ ಫೇವ್ರೆಟ್ ಫುಡ್ ದಾದೆ ಚಿಕನ್ ಕಬಾಬ್ ತಿನ್ನ ಖುಷಿ ಆಪುಂಡತ ಐಕ್ ವಾಪಸ್ ತಿನ್ಪಾರತ ಖುಷಿ ಆಪುನ ವಿಷಯನ ವಾಪಸ್ ಮನ್ಪಾರತ. ಸೊ ಬೀಯಿಂಗ್ ಮೆನ್ ವಿ ಶುಡ್ ಬಿ ಲೈಕ್ ಇಫ್ ವಿ ಗೆಟ್ ಸಕ್ಸಸ್ ವಿ ಶುಡ್ ಮಲ್ಟಿಪ್ಲೈ ಇಟ್. ದ್ಯಾಟ್ ಶುಡ್ ಬಿ ದ ಹಂಗರ್. ಒಂತುಂದ ಒಂಜಿ ವಿಡಿಯೋ 1 million ಪೋಯ್ರೆ ಕೊನಂಡ ತಾಕತ್ತಿತ್ತಂಡ 10 ಮನ್ಪುಲೆ 15 ಮನ್ಪುಲೆ ಜಾಸ್ತಿ ಬೇಲೆ ಮನ್ಪುಲೆ ಜಾಸ್ತಿ ಗ್ರೋ ಆಲೆ. ವೈ ಆರ್ ಯು ಲೈಕ್ 5 million 1 ವಿಡಿಯೋ ఒక 200K 30 వీడియో 5 million 50 వీడియో 5 million 30 వీడియೋ ಮನ್ ಪೆರ ಆಪುಜೆ 5 million ಮಂತ್ನಕ್ಲು ಉಲ್ಲೇರತ ಅರಂಡ್ ದೇರ್ ಪ್ಲೇಯರ್ಸ್ ದೇ ಆರ್ ಡೂಯಿಂಗ್ ಇಟ್. ಅಂಡ್ ಯೂಶ್ವಲಿ ಜನಗಳಿಗೆ ಎಂಚ ಥಾಟ್ ಬರ್ಬೋದು ಗೊತ್ತಾನೆ ಇತ್ತೆ ಒಂಜಿ ಐಡಿಯಾ ಉಂಡು ನೆನಲೆ ಸೇ ಒಂಜಿ ಮದರ್ ಸನ್ ಒಂಜಿ ಕಾನ್ಸೆಪ್ಟ್. ದ್ಯಾಟ್ ಈಸ್ ದ ಕೆಪಾಬಿಲಿಟಿ ಆಫ್ ಯು ಆ್ಯಂಡ್ ಯುವರ್ ಟೀಮ್. ಐಕೆ ಒಂಜಿ ಜನಕ ಆಪುಜಿ ಒಂಜಿ ಜನ 2 ಜನ 3 ಜನ 5 ಜನ 6 ಜನ. ಸಿ ವಾಟ್ ಐ ಆಮ್ ಸೇಯಿಂಗ್ ಇಸ್ ಇತ್ತೆ ಒಂಜಿ mother and son onji like sentiment you want to show it on reels. It might be a 1.5 minute reel. Okay, 90 seconds the onji reel ಅಂದೆನ್ಲೆ
ಇತ್ತೆ ಯಾನ್ ಅವೇನು ಇನಿ ಇಂಚ ಬರೆದು ಶೂಟ್ ಮಂತ್ ಪಾಡೋಲಿ ಗೊತ್ತಾನೆ ಅವೇ ಐಡಿಯಾನ ಯಾನ್ ರಡ್ಡು ದಿನ ಇಫ್ ಐ ಸಿಟ್ ವಿತ್ ದಟ್ ಐಡಿಯಾ ಐ ಮೈಟ್ ಬಿ ಏಬಲ್ ಟು ಪ್ರೆಸೆಂಟ್ ಇಟ್ ಇನ್ ಅ ಮಚ್ ಬೆಟರ್ ವೇ ಎಲ್ಲಂಜಿ ಯಾನ್ ಇನಿ ಕಾಂಡೆ ಬರೆದು ಮಧ್ಯಾಹ್ನ ಶೂಟ್ ಮಂತದ ಬೈ ಅಪ್ಲೋಡ್ ಮಲ್ತಂಡ ಐ ಹ್ಯಾವ್ ಟು ಕರೆಕ್ಟ್ ಯು ಇರು ಒರಿಯೇ ಕುಳ್ಳ ಓಕೆ ಶರಣ್ ಇದನ್ನೊಟ್ಟಿಗೆ ಟೀಮ್ ಕುಳ್ಳ ಡಿಸ್ಕಸ್ ಮಂತಂಡ್ ಇಟ್ ಕ್ಯಾನ್ ಬಿ ಫಾಸ್ಟರ್ ದಟ್ ಈಸ್ ವೇರ್ ಮೈಂಡ್ಸ್ ಕ್ರಿಯೇಟಿವ್ ಮೈಂಡ್ಸ್ ಜಾಯಿನ್ ಟುಗೆದರ್ ಆ್ಯಂಡ್ ವರ್ಕ್ ಅತ್ತೆ ಇತ್ತೆ ಯಾನ್ ಅವರಿಗೆ ಬೆಲೆ ಮನ್ಪುನ ಎನ್ನೊಟ್ಟಿಗೆ ಎಡಿಟರ್ ಕೊಳ್ಳು ಯಾನ್ಪೋದು ಎಡಿಟರ್ ನಲ್ಪ ಕುಲ್ವೆ ಯಾನ್ಪೋದು ಎಂಗ್ಲ ವಿಡಿಯೋಗ್ರಾಫರ್ ನಲ್ಪ ಕುಲ್ವೆ ಯಾನ್ಪೋದು ಏನ ಕೋಚ್ ನಲ್ಪ ಕುಲ್ವೆ ಯಾನ್ಪೋದು ಏನ ಸೇಲ್ಸ್ ಟೀಮ್ ನಲ್ಪ ಕುಲ್ವೆ ಐ ಸಿಟ್ ಗೋ ಟಾಕ್ ಸೊ ಇಫ್ 2 people 3 people 4 people ಜಾಯಿನ್ ದ ವರ್ಕ್ ಕ್ಯಾನ್ ಬಿ ಬೆಟರ್ ಐಕೇತೆ ಟೀಮ್ ಬಿಲ್ಡಿಂಗ್ ಪನ್ಪುನು ಮನ್ಪೋಲಿ ಇರ್ ಪನ್ಪುನ 4 million ವೀಡಿಯೋ 5 million ವೀಡಿಯೋಡು ಮನ್ಪೋಲಿ ಬಟ್ ಇರ್ನ ಇಡೀ ಗೋಲ್ ಅವು ಮಾತ್ರ ಅದು ಪೋಡು ಎನ್ನ ಇಡೀ ಗೋಲ್ ಪ್ರೈಮರಿ ಗೋಲ್ ದಾದ ಪಂಡ ಎಂಕ್ ಕರ್ನಾಟಕದ 5-4 ಜನನ ಟ್ರಾನ್ಸ್ಫಾರ್ಮ್ ಮನ್ಪೋಡು ಫ್ಯಾಟ್ ಟು ಫಿಟ್ ಮಲ್ಪೋಡೆ ತುಳುನಾಡು ಉಪ್ಪಾಡು ಕರ್ನಾಟಕ ಉಪ್ಪಾಡು ದಟ್ ಈಸ್ ದ ಗೋಲ್ ಪ್ರಾಬ್ಲಿ ಔಟ್ ಆಫ್ ದ ಹೋಲ್ ಇಂಡಿಯಾ ಆಲ್ಸೋ ಸೊ ಐ ವಿಲ್ ನೆವರ್ ಗಿವ್ ಅಪ್ ಆನ್ ಮೈ ಡ್ರೀಮ್ ಐ ವರ್ಕ್ ಹಾರ್ಡ್ that is what you have to do 5 million untere balli onji video and panpunu that time is over youtube ದಾಗ ಜನಕ್ಲು ದಿನಾ ವಿಡಿಯೋ ಮಾಡೋದಿಲ್ಲರಿ ಐಕು ಮಲ್ಟಿಪಲ್ ರೀಸನ್ಸ್ ಒಂಜಿ ಇನ್ಕಮ್ ಜಾಸ್ತಿ ಆಪುಂಡತ್ತೆ so you have to work you can't give excuse ಓಕೆ ಒನ್ ಮೋರ್ ಕ್ವಶನ್ ನೆಟ್ಟೆ ಈ ವಿಷಯ ಇತ್ತೆ ಯಾನ್ ಎನ್ನ ಪ್ರತಿ ವಿಡಿಯೋ ಒಂಜಿ 1 lakh ಜನ ತೂಪೇರಂದೆನ್ಲೆ ಓಕೆ ಯಾನ್ ಒಂಜಿ ಏತ ನಂಬರ್ ಆಫ್ ವಿಡಿಯೋಸ್ ಮಲ್ತೆ ಒಂಜಿ 20-30 ಮಲ್ತೆ ಅವು ಒಂಜಿ 5 million ಪೋಂಡ್ ಟೋಟಲ್ ವ್ಯೂಸ್ ಆಫ್ ದ ಮಂತ್ 5 million ವೇರ್ ಆಸ್ ಅನದರ್ ಪರ್ಸನ್ ಒಂಜೇ ವಿಡಿಯೋ 5 million ಹಾಕಿ ದಾದ ಡಿಫ್ರೆನ್ಸ್ industry is the difference my friend ಇಂಡಸ್ಟ್ರಿ ಪಂಡ ಎಲಾಬ್ರೇಟ್ if you are running a business ಒಂಜಿ ಬಿಸ್ನೆಸ್ ರನ್ ಅಂತಂದುರ್ಲರು that means ಇರ್ನ ಬೇಲೆನ್ ತೋಜಾ ಓಡತ್ತೆ ಆ್ಯಂಡ್ ಆ ಬೇಲೆ ಎವ್ರಿ ಡೇ ತೋಜಾ ಓಡತ್ತೆ ಇನಿ ಬರ್ಪೆ ಇನಿ ಯಾನ್ ಒರಿಯನ್ ಎನ್ನ ಕಂಡೀಷನ್ ಯಾನ್ ಒರಿಯನ್ ಮಾತ್ರ ವೇಟ್ ಲಾಸ್ ಬಂತಂಡ ಆಪುಂಡ ಇಜ್ಜಿ ಎಂಕುಲು ಏತ್ ಜನನ ಮಲ್ತದ ರಿಪೀಟ್ ಸೊ ರಿಪೀಟ್ ಮಲ್ಪೋಡಾಂಡ ಎವ್ರಿ ಡೇ ಬೇಲೆ ಮಲ್ಪೋಡು ಇತ್ತೆ ಒಂಜಿ ಹೋಟೆಲ್ ತಿಂಗಳು ಗೊರ ಓಪನ್ ಆತಂಡ ಆಪುಂಡ ಪನ್ಲೆ ಒಂಜಿ ತಿಂಗಳು ಒಂಜಿ ದಿನ ಒಂಜಿ 30 ಲಕ್ಷದ ಬಿಸ್ನೆಸ್ ಮನ್ಪೆ ಬೊಕ್ಕ ಕುಲ್ ಜಾಸ್ತಿ ಇಲ್ಲ ಮನ್ಪೇರಿ ಹಿಂಗೆ ಗೊತ್ತಿಜಿ ಹೋಟೆಲ್ ಬಿಸ್ನೆಸ್ ಹೆಂಗೆ ಐಡಿಯಾ ಇಜ್ಜಿ ಇನ್ನು ಪಾಡ್ಕಾಸ್ಟ್ ಆತಂಡ ಹೋಟೆಲ್ ಬಿಸ್ನೆಸ್ ತೇರ್ ನಾಡಲ್ಲ ಒಂಜೆರಡು ಆತನ ತೂಪೆ ಅನ್ಬೋದು ನಾಲೆಜ್ ಉಂಟು ಕಾಸ್ತ ವಿಷಯವಾಗಿಜ್ಜಿ ತಂಡ ಹೋಟೆಲ್ ಎಂಚ ರನ್ ಆಪುಣ ಓಕೆ ಎನಿವೇಸ್ ಕಮಿಂಗ್ ಬ್ಯಾಕ್ ಸೊ ಯು ಹ್ಯಾವ್ ಟು ರನ್ ಎವ್ರಿ ಡೇನಾ ಯಾನ್ ಎಲ್ಲ ಪೂರ ಕ್ಲೈಂಟ್ಗೆ ಆನ್ಸರೇಬಲ್ ಇಜ್ಜೇನಾ ಶರಣ್ ಕಂಟೆಂಟ್ ಕ್ರಿಯೇಷನ್ ಎನ್ನ ಮೇನ್ ಎನ್ನ ಕ್ಲೈಂಟ್ ಸ್ಯಾಟಿಸ್ಫ್ಯಾಕ್ಷನ್ ಕಾಂಟೆಂಟ್ ಕ್ರಿಯೇಷನ್ ಸೆಕೆಂಡ್ರಿ ಎನ್ನ ಪ್ರಯಾರಿಟಿ ಅರ್ಥ ಅಂಡೆ ಏನ್ ದಾದ ಪನ್ನ ಇರ್ನ ಪ್ರಯಾರಿಟಿ ದಾದ ಗುತ್ತು ಪೋಡು ಸೊ ಐತ ಮಿತ್ತು ಬೆಲೆ ಮನ್ಪೊಡು ಇಂಕ ಫಸ್ಟ್ ಕಮ್ಸ್ ಎನ್ನ ಕ್ಲೈಂಟ್ ಸ್ಯಾಟಿಸ್ಫ್ಯಾಕ್ಷನ್ ನಾ ಕ್ಲೈಂಟ್ಸ್ ಹ್ಯಾಪಿ ಆ್ಯಂಡ್ ಆತೆ ಐ ಕ್ಯಾನ್ ಗ್ರೋ ಐನಾತ್ ಐಕೆ ಒತ್ತಡ ನೆಕ್ಸ್ಟ್ ಕಾಂಟೆಂಟ್ ಕ್ರಿಯೇಷನ್ ಸರ್ವಿಸ್ ಆ್ಯಂಡ್ ಯುವರ್ ಸರ್ವಿಸ್ ಆರ್ ಪ್ರಾಡಕ್ಟ್ ಬಿಸ್ನೆಸ್ ಇದ್ದ ಅವು ಎಡ್ಡೆ ಫಸ್ಟ್ ಉಪ್ಪೋಡು ಶರಣ್ ಮಾರ್ಕೆಟಿಂಗ್ ಉಪ್ಪಾಡು ದಾಲ್ ಉಪ್ಪಾಡು ಸರ್ವಿಸ್ ಎಡ್ಡೆ ಜನ ಇಂಚ ಬೇಲೆ ಹಾಕೊಂಡು ಪನ್ಲೆ ಸರ್ವಿಸ್ ಶುಡ್ ಬಿ ಇದು ಈರ್ನ ಓಂಡ್ ಇಂಚ ಯು ಕ್ಯಾನ್ ಯು ಗಿವ್ ಮೀ ಒಂಜಿ ಎಕ್ಸಾಂಪಲ್ ವೇರ್ ಇನ್ನ ಒಂಜಿ ವಿಡಿಯೋದ ಅದನ್ನ ಬೂಮ್ ಐನೈಟ್ ಇರೇಗ ಆನ್ಲೈನ್ ಪಂಡ ಈರ್ನ ಬಿಸ್ನೆಸ್ ಡೈರೆಕ್ಟ್ ಕನ್ವರ್ಷನ್ಸ್ ಆತಿನ ಈಜಾ ಇಟ್ ಕ್ಯಾನ್ ನೆವರ್ ಹ್ಯಾಪನ್ ಲೈಕ್ ದಟ್ ಪಂಡ ಒಂಜಿ ವಿಡಿಯೋ ಇಜ್ಜಿ ಬ್ರೋ ಪಂಡ ಇಂಚ ಊಲ ಇಜ್ಜ ಒಂಜಿ ವಿಡಿಯೋ ಇಜ್ಜಿ ಅವೇ ಏನು ಪನ್ಪುನಕ್ಕೆಲ್ಲ ಎಂಚ ಗೊತ್ತುಂಡ ಎಂಗ್ಲೆಡ್ ಏರಿತ್ತೆ ಎನ್ರೋಲ್ ಆಪಿರತ್ತೆ ಪ್ರೋಗ್ರಾಮ್ ಬರ್ತದೆ ಜಾಯಿನ್ ಆಪಿರ ಫ್ಯಾಟ್ ಲಾಸ್ ಅಕ್ಕುಲ್ಲು ಏಕಲ ಕಾಂಟೆಂಟ್ ತೂತೇರು ಮಸ್ತ್ ಟೈಮ್ ಹಿಡಿದು ತೂತೇರು ಇತ್ತೆ ಫಾಲೋ ಮಂತ್ ಇತ್ತೆ ಎನ್ರೋಲ್ ಆಪನ ಮಸ್ತ್ ಕಮ್ಮಿ ದಾಯಕ್ ಪನ್ಲೆ ಒಂಜಿ ಟ್ರಸ್ಟ್ ಬಿಲ್ ಮನ್ಪೋಡು ಅವೇ ಏನು ಪಂಡಿನತ್ತೆ ಇರು ಟ್ರಸ್ಟ್ ಬಿಲ್ ಮನ್ಪುನ ಚಕ್ಲ ಇರ್ನ ಬೇಲೆ ತೂಪೇರು ಸರ್ವಿಸ್ ತೂಪೇರು ಎಡ್ಡೆ ತೂಪೇರು ಹಂಚ ಇತ್ತದಂಡ ಇರ್ನ ಏತ್ ಫಾಲೋವರ್ಸ್ ಪೂರಕ್ಲ ಐ ಆಮ್ ಟೆಲಿಂಗ್ ಯು ಎವ್ರಿ ಒನ್ ಪೇಯ್ಡ್ ಬಂತುಂಡ ಇತ್ತೆ ಫಾಲೋವರ್ಸ್ ಎಂಚಾವು ಕಮ್ಮಿ ಆವಂದೆ ಫಾಲೋವರ್ ಜಾಸ್ತಿ ಇತ್ತಂಡ ಬಿಸ್ನೆಸ್ ಜಾಸ್ತಿ ಪಂಡ ಅರ್ಥ ಹತ್ತು ಶರಣ್ ಇನಕ್ಲ ದಾದ ಎಡ್ಡೆ ಪೋಡು ಸರ್ವಿಸ್
ಐಕ್ ಪ್ರೈಮ್ ಎಕ್ಸಾಂಪಲ್ ದಾದ ಪಂಡ ಇರ್ನ ಪಾಡ್ಕಾಸ್ಟ್ ಎಡ್ ಕಮ್ಮಿ ಇತ್ತಿನೇ ಕತೆ ಇರ್ನ ಸಬ್ಸ್ಕ್ರೈಬರ್ಸ್ ಇನ್ನ ಪಾಡ್ಕಾಸ್ಟ್ ಸ್ಟಾರ್ಟಿಂಗ್ ಎಡ್ಡೆ ನಾರ್ಮಲ್ ಇತ್ತು ಬೊಕ ಬೆಟರ್ ಐನೇ ಕತೆ ಸಬ್ಸ್ಕ್ರೈಬರ್ ಇನ್ಕ್ರೀಸ್ ಆಯ್ನಿ ಇಲ್ಲ ಅಂಚನೆ ಇದ್ದಿತ್ತಂಡ ವುಡ್ ಇಟ್ ವರ್ಕ್ ಹ್ಯಾವ್ ಟು ಚೇಂಜ್ ಯುವರ್ ಕಾಂಟೆಂಟ್ ಫ್ರಮ್ ದ ಟೈಮ್ ಟು ರ್ಯಾಂಟಿಂಗ್ ಅಬೌಟ್ IPL ಮ್ಯಾಚಸ್ ಆಲ್ ದ್ಯಾಟ್ ಐವ್ ಸೀನ್ ಇತ್ತೆ ಇರ್ ಪಾಡ್ಕಾಸ್ಟ್ ಐ ಡೋಂಟ್ ನೋ ಅಪಾಗ ಫನ್ ಕಾಂಟೆಂಟ್ ಜೊತೆ ಜಾಸ್ತಿ ಮಂದಿರ್ತಾರ ಡ್ಯಾನ್ಸ್ ಆ್ಯಂಡ್ ಫನ್ ಯು ಹ್ಯಾವ್ ಇಂಪ್ರೂವ್ಡ್. ನಾನು ಫಾರ್ ಎಕ್ಸಾಂಪಲ್ ಐ ವಾಸ್ ಲೈಕ್ ಎನ್ ಇನ್ಫ್ಲೂಯೆನ್ಸರ್ ಒಂತೆ ಟೈಮ್ ಹೆಂಗಿತ್ತೆ ಬೊಕ ದೆನ್ ಐ ಅಂಡರ್ಸ್ಟುಡ್ ಹ್ಯಾವ್ ಟು ಆ್ಯಡ್ ವ್ಯಾಲ್ಯೂ ಟು ಪೀಪಲ್ ದೆನ್ ಐ ಸ್ಟಾರ್ಟೆಡ್ ಆ್ಯಡಿಂಗ್ ವ್ಯಾಲ್ಯೂ ಅವ್ ಐ ಬೊಕ ಐ ಕುಡ್ ಸೆಟ್ ಅಪ್ ಆಫ್ ಕೋಚಿಂಗ್ ಬಿಸ್ನೆಸ್ ಸಕ್ಸಸ್ಫುಲ್ ಟ್ರಾನ್ಸ್ಫಾರ್ಮೇಷನ್ ಈತ ಎಂಪ್ಲಾಯ್ಮೆಂಟ್ ಆಂಡ್ ಖುಷಿ ಆಪುಂಡು ಅವಲ ಊರ್ದಕ್ಲುಲ್ಲೇರು. ಸೊ ಯು ಹ್ಯಾವ್ ಟು ಅಪ್ಗ್ರೇಡ್ ಕೀಪ್ ಅಪ್ಗ್ರೇಡಿಂಗ್ ಬೇಲೆ ಜಾಸ್ತಿ ಮನ್ಪೊಡು ಎಕ್ಸ್ಕ್ಯೂಸೇ ಇಜ್ಜಿ. ಸಿ ಐ ಫೀಲ್ ದ್ಯಾಟ್ ಒಂಜಿ ವರ್ಷ 2 ವರ್ಷದೊಮ್ಮೆ ಏನು ಫೀಲ್ ಮತ್ತೆ ಈತ ಬೇಲೆ ಮಂತಂಡ ಈತ ಬೇಲೆ ಮಂತಂಡ ಬೇಲೆ ಮಲ್ತೋ ಒಂದು ಫಿಟ್ ದಟ್ ಈಸ್ ಹೌ ದ ಸೈಕಲ್ ಆಫ್ ಲೈಫ್. ಓಕೆ ಒಂಜಿ ಸೊ ಕನ್ಕ್ಲೂಷನ್ ಪನರೆ ಒಂಜಿ ವೀಡಿಯೋಡ್ ಅಂಚ ಆಪುಜಿ ಯು ಟು ಬಿಲ್ಡ್ ಟ್ರಸ್ಟ್ ಯು ಟು ಗಿವ್ ಗುಡ್ ಸರ್ವಿಸ್ 4 ಜನ ಇರ್ನ ಬೇಲೆದ ಬಗ್ಗೆ ಪಾತಿರೋಡತ್ತೆ. ಶರಣ್ ಇರ್ನ ಪಾಡ್ಕಾಸ್ಟ್ ಎಡ್ಡೆ ಉಂಡು ಖುಷಿ ಆಪುಜಿ ರೆಗ್ ಹಿಂಗೆಲ್ಲ ಟ್ರಾನ್ಸ್ಫಾರ್ಮೇಷನ್ ಎಡ್ಡೆ ಉಂಡು ಪಂಡ ಎಂಕ್ಲೆ ಖುಷಿ ಆಪು ಇತ್ತೆ ಎಂದೇನು ತೂಪು ನಕಲು ಯಾನ್ ಈತನೆಟ್ ಅಗೇನ್ ಕ್ವಶನ್ಸ್ ಇಸ್ ಫಾರ್ ಬಿಗಿನರ್ಸ್. ಇತ್ತೆ ಸುಮಾರು ಜನಕ್ಕೆ ಈರೆ ಎಂಚ ಪಂಡರ್ ನಾವು ಎವ್ರಿಬಡಿ ಇಸ್ ಟರ್ನಿಂಗ್ ಇಂಟು ಅ ಕಾಂಟೆಂಟ್ ಕ್ರಿಯೇಷನ್ ಇತ್ತೆ ಬೂಮ್ ಆಪನ್ ಒಂಜಿ ಫೀಲ್ಡ್ ಇಂಚ ಅಂಚ. ಸೊ ಊರುಡ್ಲ ಸುಮಾರು ಜನ ಆರ್ ಗೆಟಿಂಗ್ ಇಂಟು ಕಾಂಟೆಂಟ್ ಅಕ್ಲೆಗ್ ಸ್ಟ್ರಕ್ಚರ್ ಗೊತ್ತಿಜಿ ಅಕ್ಲೆಗ್ ಕಲ್ಪೆರೆ ಓಲ್ ಗೊತ್ತಿಜಿ ಐಕ್ ಗಿವ್ ಇರ್ನ 5 advices ಇತ್ತೆ ಒರಿಯೇ ಇಲ್ಲಡುಲ್ಲೆ ಆ್ಯಡ್ ಒಂಜಿ ಐಫೋನ್ ಉಪ್ಪು ಬೇದಿಗೆ ಒಂಜಿ ಐಫೋನ್ ದಾದಂಡು ಉಪ್ಪು ಐ ಕಾಂಟೆಂಟ್ ಕ್ರಿಯೇಷನ್ ಗ್ರೋ ಆವಡು ಆಯ್ಜಿ ನಾಲ್ ವಾಟ್ ಎವರ್ ಗಿವ್ 5 tips ಟು ದೆಮ್. ಬಿಸ್ನೆಸ್ ಇನ್ ಕಾಂಟೆಂಟ್ ಕ್ರಿಯೇಷನ್ ಆರ್ ಓನ್ಲಿ ಕಾಂಟೆಂಟ್ ಕ್ರಿಯೇಷನ್ ಇತ್ತೆ ಜನಕ್ಲೆಗ್ ಅವು ಇನ್ಫ್ಲುಯೆನ್ಸರ್ ಇಸ್ ಅ ಥಿಂಗ್. ಯಾನು ವಿಡಿಯೋಸ್ ಪಾಡುವೆ ಹೆಂಗ ಮೇಕಪ್ ಬ್ರ್ಯಾಂಡ್ಸ್ ಬರ್ಪುಣದು ಯಾನ್ ಫಸ್ಟ್ ಆಫ್ ಆಲ್ ಯಾನ್ ಏನನ್ ಇನ್ಫ್ಲುಯೆನ್ಸರ್ ಪಂಡ ಕನ್ಸಿಡರ್ ಮಲ್ಪುಜಿ ಅವೆ ಯಾಕೆ ಪಂಡ ಏನು ವ್ಯಾಲ್ಯೂ ಆ್ಯಡರ್ ಪಂದು ಕನ್ಸಿಡರ್ ಮನ್ಪೆ ಏನು ಫಿಟ್ನೆಸ್ ಬಗ್ಗೆ ಮನ್ಪೆ ಎನ್ನ ಲೈಫ್ ಸ್ಟೈಲ್ ತೋಜಿ ಎನ್ನ ಲೈಫ್ ಸ್ಟೈಲ್ ಐ ವಾಂಟ್ ಪೀಪಲ್ ಟು ಬಿ ಲೈಕ್ ಮೋಟಿವೇಟೆಡ್ ಎಟ್ ದ ಎಂಡ್ ಫಿಟ್ ಉಪ್ಪೋಡು ಲೈಫ್ ಸ್ಟೈಲ್. ಓಕೆ, ಕಮಿಂಗ್ ಬ್ಯಾಕ್ ಟು ಯುವರ್ ಕ್ವೆಶನ್, ಎನ್ನ ಅಭಿಪ್ರಾಯದ ಪ್ರಕಾರ ಕಾಂಟೆಂಟ್ ಕ್ರಿಯೇಷನ್ ಯು ಫಸ್ಟ್ ಈಸ್ ಈ ರೇ ದಾದನೆಲ್ಲ ಪೊಸತ್ತು ಕೊರೋಡು. ಓಕೆ, ಅರ್ಥ ಅಂಡಿ ಇತ್ತಿನೇ ಕಾಂಟೆಂಟ್ ಕೊಂಡ ಈ ಪಾಯಿಂಟ್ ಏನೊಂಜಿ ಕೌಂಟರ್ ಕ್ವಶನ್ ಇದಿರ್ ಪಂಡರ್ ಪೊಸತ್ ನಾಡೋಡು ಇತ್ತೆ ಒರಿಯಾಗ ಊರುಡಿತ್ತೆ ಕುಡ್ಲಾಡು ಪಾಡ್ಕಾಸ್ಟ್ ಮಲ್ಪೇರ್ ಉಂಡು. ಶರಣ್ ಪವರ್ ಹೌಸ್ ಇಸ್ ಆಲ್ರೆಡಿ ಡೂಯಿಂಗ್ ಪಾಡ್ಕಾಸ್ಟ್ ಅಮ್ಮನ ಪಾಡ್ಕಾಸ್ಟ್ ಬುಡ್ ದಾಯ್ ಬೇತೆ ಮನ್ಪೋಡ ಅತ್ತೆ ಶರಣ್ ಹಿಡ್ದು ಬೆಟರ್ ಪಾಡ್ಕಾಸ್ಟ್ ಮನ್ಪೋಲಿ ಇಂದು ಮನ್ಪೋಡ. ವೆರಿ ಟ್ರಿಕಿ ಕ್ವೆಶನ್ ಟು ಆನ್ಸರ್, ಬಟ್ ಅಪ್ಪಗ ಸ್ಟಾರ್ಟ್ ಮನ್ಪೆರೆ ಬೊಕ ಇತ್ತೆ ಸ್ಟಾರ್ಟ್ ಮನ್ಪೆರೆ ಮಸ್ತ್ ವ್ಯತ್ಯಾಸ ಉಂಡು. ಇತ್ತೆ ಈರಿ ಸ್ಟಾರ್ಟ್ ಮನ್ಪುನಾಗ ಶರಣ್ ಅಪ್ಪಗೆ ಓಲ್ ಸ್ಟಾರ್ಟ್ ಮಂತೆ ಅಲ್ಪ ಸ್ಟಾರ್ಟ್ ಮನ್ಪೆರೆ ಬಲ್ಲಿ ಈರಿ ಶರಣ್ ಇತ್ತೆ ಓಲ್ಲೆ ಅಟ್ಲೀಸ್ಟ್ ಆ ಲೆವೆಲ್ ಸ್ಟಾರ್ಟ್ ಮನ್ಪುಡು. ಅರ್ಥ ಅಂಡಿ ಬಿಕಾಸ್ ಟ್ರೆಂಡ್ಸ್ ಚೇಂಜ್ ಆತುಂಡು, ಮಾರ್ಕೆಟ್ ಚೇಂಜ್ ಆತಿರ್, ನಾ ಲೈಟಿಂಗ್ ಚೇಂಜ್ ಆತುಂಡು, ಇರ ಗೆಸ್ಟ್ ನಕುಲ್ ಚೇಂಜ್ ಆತಿರ್ ಅತ್ತೆ. ಸೊ ಯು ಹ್ಯಾವ್ ಗ್ರೋನ್, ಸೊ ಯು ಕಾಂಟ್ ಜಸ್ಟ್ ಸ್ಟಾರ್ಟ್. ಸೊ ಐಕು ಹೋಮ್ ವರ್ಕ್ ಮನ್ಪೊಡು ಬತ್ ಸಿ ಯು ಕಾಂಟ್ ಜಸ್ಟ್ ಸೇ ಓ ಬ್ರ್ಯಾಂಡ್ಸ್ ಎಲ್ಲೊಂಜಿ ಬ್ರ್ಯಾಂಡ್ಸ್ ಬೈಜಿಂಡ ಎಲ್ಲೊಂಜಿ ಬ್ರ್ಯಾಂಡ್ಸ್ ಬೈಜಿಂಡ ದಾದ ಮನ್ಪರ್ ಜನಕ್ಲಿಗೆ ಗ್ರೀನ್ ಸೈಡ್ ತೋಜುಂಡು. ಬಟ್ ಇರೆಡ ಸ್ಕಿಲ್ ಇತ್ತುಂಡ, ಸ್ಕಿಲ್ ಬೇಲೆ ಗೊತ್ತಿತ್ತುಂಡ ದಾದಂಡಲ್ಲ, ದೆನ್ ಓಕೆ ಯು ಕ್ಯಾನ್ ಗ್ರೋ ಪಂಡ್ ಎನ್ನ ಅಭಿಪ್ರಾಯ. ಈವನ್ ಇಫ್ ಇಟ್ ಈಸ್ ಇಫ್ ಸಂಬಡಿ ಈಸ್ ಆಲ್ರೆಡಿ ಡೂಯಿಂಗ್ ಇನ್ ದ ಸೇಮ್ ಸ್ಟೈಲ್ ಆಫ್ ಕಾಂಟೆಂಟ್ ಪಂಡಿತ್ತವರಿಗೆ ಪಾಡ್ಕಾಸ್ಟ್ ಇತ್ತೆ ನಾನು ಪಾಡ್ಕಾಸ್ಟ್ ಮಂತಂದಿತ್ತಂಡ ನನ್ನವರಿಯಾಗಲ ಪಾಡ್ಕಾಸ್ಟ್ ಮನ್ಪೇರು ಬಿಕಾಸ್ ಪಾಡ್ಕಾಸ್ಟ್ ಇಸ್ ಸ್ಟಿಲ್ ಟ್ರೆಂಡ್ ಇಂದಿತ್ತಂಡ ಹೀ ಕ್ಯಾನ್ ಸ್ಟಿಲ್ ಫಾಲೋ ದ ಟ್ರೆಂಡ್. ಬಟ್ ಐ ಏನಾಡ್ದು ಬೆಟರ್ ಮನ್ಪೇರ್ತಂಡ ಅಟ್ಲೀಸ್ಟ್ ಯಾನ್ ಇತ್ತೆ ಓಲ್ ಮಲ್ತೊಂದಲ್ಲೇ ಆ ಲೆವೆಲ್ ಹಿಡ್ದೆ ಸ್ಟಾರ್ಟ್ ಮನ್ಪೋಡು. ದಟ್ ಈಸ್ ಓಕೆ. ಇಜಿನ ಪೊಸತ್ತೆ ದಾಲ ನಾಡು ಇಜ್ಜಿ ಪೊಸತ್ತೆ ನಾಡು ಪಂಡಿಜ್ಜಿ ಅವೇ ಪಾಡ್ಕಾಸ್ಟ್ ಇಟ್ ಕ್ಯಾನ್ ಬಿ ಅ ಕಾನ್ವರ್ಸೇಷನ್ ವೇರ್ ನೌ ಯು ಆರ್ ದ ಹೋಸ್ಟ್, ಯು ಆರ್ ಆಸ್ಕಿಂಗ್ ಮಿ ಕ್ವೆಶನ್ಸ್. ಅತ್ತೆ ಇಟ್ ಕ್ಯಾನ್ ಬಿ ರೌಂಡ್ ಟೇಬಲ್ ಸೆಟಪ್ ಹ್ಯಾವಿಂಗ್ 4 people ಟುಗೆದರ್, ಇಂಡಸ್ಟ್ರಿ 4 ಇಂಡಸ್ಟ್ರಿದ ಎಕ್ಸ್ಪರ್ಟ್ಸ್ ಇರೋ ಹೋಸ್ಟ್. ಇಟ್ ಕ್ಯಾನ್ ಬಿ ದ್ಯಾಟ್, ಇಟ್ ಕ್ಯಾನ್ ಬಿ ಔಟ್ಡೋರ್ ಪಾಡ್ಕಾಸ್ಟ್.
ಎಂಗ್ಲು ಪ್ಲಾನ್ ಮಂತಿತ್ತ ಇನಿ ಬರ್ಸಾವು ಇಂಚ ಅಂಚಿಂಚಂಡು ಬಟ್ ದೆನ್ ಇಮ್ಯಾಜಿನ್ ದ ಸೆಟಪ್ ನ್ಯಾಚುರಲ್ ಲೈಟಿಂಗ್ ಮೈಟ್ ಬಿ ಡಿಫರೆಂಟ್ ರೈಟ್ ಜನಗಳಿಗೆ ಇಷ್ಟ ಆವು. ಸೊ ವಾಟ್ ಐ ಆಮ್ ಟ್ರೈಂಗ್ ಟು ಟೆಲ್ ಇಸ್ ಯು ಪ್ರಾಡಕ್ಟ್ ಬತ್ತನ್ ಶರಣ್ ಮಾರ್ಕೆಟೆಡ್ ಅವು ನಾರ್ಮಲ್ ಸೇಮ್ ಪ್ರಾಡಕ್ಟ್ ಅಂತ ಎತ್ತೊನ್ವೇರು ಓ ಆಂಡಲ iPhone 17 Pro Max 16 Pro Max ಅದನ್ನೊಂದು ಚೇಂಜ್ ಮಂದಿರು ಐಕತ್ತದೆತ್ತನು. ಸೊ ಯು ಹ್ಯಾವ್ ಟು ಇವಾಲ್ವ್ and at this stage you have to be there when you do the work. You can't be that easy competitive athund mast competitive athund industry, but you have to be the skilled one. I keep pande I told you no why did we start creating this academy? I understood the content ite era and creator and editor man edit man bocha ಅಕ್ಲಕ್ಕಲ್ನ ಸ್ಕಿಲ್ ಉಪ್ಪುಂಡು. ನಾವು ಈರು ಪಾಡ್ಕಾಸ್ಟ್ ಮಂತಂದುಲ್ಲಾರು ಕ್ಯಾಮರಾಗ ಬೇತೆ ಮನ್ಪೇರು ಅಕಲ್ನ ಸ್ಕಿಲ್ ಐಟ್ ಒರಿಯನ ಸ್ಕಿಲ್ ಎಡಿಟಿಂಗ್ಡು ಒನ ಸ್ಕಿಲ್ ಫಿಟ್ನೆಸ್ಡು. ಸೊ ವಿ ಹ್ಯಾವ್ ಟು ಹನಿ ಗೂಡಿದರೆ ಹಳ್ಳ. ಸೊ ಅಂಚಾಂಡ ಸ್ಕಿಲ್ಸ್ ಡೆವಲಪ್ ಆವಡತೆ. ಗುಡ್ ಎಡಿಟರ್ ಶುಡ್ ಎಮರ್ಜ್ ಔಟ್ ಅವ್ರಿಗೆ ಎಡ್ಡೆ ಕಾಂಟೆಂಟ್ ಕ್ರಿಯೇಟರ್ ಬತ್ತಂಡ ಒಂಜಿ ಎಡ್ಡೆ ಎಡಿಟರ್ಲ ಬರೋಡು ಸ್ಕ್ರಿಪ್ಟ್ಲ ಬರೋಡು ಆಲ್ ದಟ್ ಅ ಲಾಟ್ ಆಫ್ ಥಿಂಗ್ಸ್ ಆರ್ ದೇರ್ ನೋ. ಸೊ ಸ್ಕಿಲ್ ಕಲ್ಪೋಡು. ಸೊ ಈ ರೆಕಡ್ ಫಸ್ಟ್ ಪಾಯಿಂಟ್ ಒಂದೇ ಬಂದ ಫೈಂಡ್ ಸಮಥಿಂಗ್ ನ್ಯೂ ಆರ್ ಏರಾಂಡ ಮಂತೊಂದು ಇತ್ತನ ಹಿಡ್ದಲ್ಲ ಬೆಟರ್ ಮಲ್ಪೋಡು. ಬೇತೆ ಟಿಪ್ಸ್ ಪನ್ಲಿ ಫಾರ್ ಯಂಗ್ಸ್ಟರ್ಸ್ ಆರ್ ಸಂಬಡಿ ಸೋಷಿಯಲ್ ಮೀಡಿಯಾನ ಡಿಸಿಪ್ಲಿನ್ ಒಂಜಿ ಏ ಪಾಂಡಲ ಹೊರ ಪಂಡ ದಿತ್ತ ರಾಪುಜಿ ಉದಾಸೀನ ಮನ್ಪೆರಿಜ್ಜಿ ಒಂದುಲ ಬೇಲೆನೆ ಒಂದು ಬೇಲೆ ಪಂಡ ಮುಂಕು ಮುಟ್ಟದ ಬೇಲೆ ಈಸಿಲಿ ಆಪುಜಿ. ಯು ಕಾಂಟ್ ಎಕ್ಸ್ಪೆಕ್ಟ್ ಸಕ್ಸಸ್ ಬ್ರೋ. ಏತು ವರ್ಷ ಅಂಡ್ ಎಂಗೆ 8, 19, 20, 21, 22, 23, 24, 25, 26 almost 8 years in the I started this fashion from scratch pannu. So it is not easy Shravan. Discipline uppudu redne tippu ಮೂಜಿನೇತ ಟಿಪ್ಪು ಕನ್ಸಿಸ್ಟೆನ್ಸಿ ಡಿಸಿಪ್ಲಿನ್ ಇತ್ತಂಡ ಕನ್ಸಿಸ್ಟೆಂಟ್ ಅದು ಫೇರ್ ರೀಇನ್ವೆಸ್ಟ್ ಮನ್ಪೊಡು ರೀಇನ್ವೆಸ್ಟ್ ಪಣ್ಣೆಂಚ ಈತೆ ಯಾನೇನ ಟೀಮ್ ಬಿಲ್ಡ್ ಮಲ್ತೆ ಇನ್ವೆಸ್ಟ್ಮೆಂಟ್ ಅತ್ತೆ ದರ್ ಇಸ್ ಈತೆ ಇರ್ ಲೈಟ್ ಕನಯರ್ ಇನ್ವೆಸ್ಟ್ಮೆಂಟ್. ಸೊ ವಿ ಆರ್ ಬೂಟ್ ಸ್ಟ್ರಾಪಿಂಗ್. ಸೊ ಇರು ಮೆಹನತ್ ಮಂತದ ಆ್ಯಂಡ್ ಯು ಶುಡ್ ಬಿ ಪಾಸಿಟಿವ್ ವೆನ್ ದರ್ ಐ ವರ್ಕ್ಡ್ ಎಲೋನ್ 1.5 2 years 1.5 ಹಿಂಗೆ ಎಕ್ಸಾಕ್ಟ್ ಟೈಮ್ ಗೊತ್ತಿಲ್ಲ ಬಟ್ ಮೆಹನತ್ 15 hours 16 hours 17 hours ನಿದ್ರೆ ತಾಂಡು ವರ್ಕೌಟ್ ತಿನ್ಪುನ ವರ್ಕ್ ಮನ್ಪುನ ಜಪ್ಪುನ ಕಂಟಿನ್ಯೂಸ್ ಇನಿ ಮಂಡೇನ ಟ್ಯೂಸ್ಡೇನ ಪಣದ್ಲ ಗೊತ್ತಾವಂದಿತ್ತೀಜಿ. ಸೊ ಅವು ಫೈನಲಿ ಪೇಷನ್ಸ್ ಐಟೇ ಬರ್ಪುಂಡು ಡಿಸಿಪ್ಲಿನ್ ಪೂರ ಬೇತಕ್ಲೇನು ತಿರ್ತು ಪಾಡದು ಮಿತ್ತು ಪೋಡ್ ಸೋಷಿಯಲ್ ಮೀಡಿಯಾ ಎಂಕ ಒಂಜಿ ಏರ ಬಗ್ಗೆ ಪಾತೆರುನು ಆಯ್ತಿರ್ತ ಆ ಎನರ್ಜಿನ ನಿಕ್ಲ ಮಿತ್ತೆ ಪಾಡದ್ ನಿಕ್ಲು ಬೇಲೆ ಮಲ್ಪೋಡು ಅಪಗ ಪ್ರಾಬಬ್ಲಿ ಯುಲ್ ಗ್ರೋ ಬೆಟರ್. ಯಾನ್ ಇತ್ತೆ ಫಾರ್ ಎಕ್ಸಾಂಪಲ್ ಯಾನ್ ಸೋಷಿಯಲ್ ಮೀಡಿಯಾ ಬೋದು ಶರಣ ಅಂಚ ಮಂತೆ ಶರಣ ಎಂಚ ಏನ ಮತ್ತು ಬ್ಯಾಡ್ ವಿಡಿಯೋ ಮನ್ಪು ಇದು ಈರ್ ಬತ್ತು ಏನ ವೈ ಐ ಮೀನ್ ಐ ಥಿಂಕ್ ರಾದರ್ ದನ್ ದಟ್ ಎಟ್ ದ ಎಂಡ್ ಯುವರ್ ಗೋಲ್ ಇಸ್ ಟು ಗ್ರೋ. ನಾಟ್ we are here to grow or we are here to put someone down? Grow. Then why are you prioritizing that? So bale nikla head down. I keep telling and pura vlog pura head down, work, celebrate, head down, work. Second time when you work you have to work more and then celebrate twice. That's what I believe in. ಎಸ್ ನ್ಯೂ ಕಮರ್ಸ್ಗೆ ತೇರಂಡ ಸ್ಟಾರ್ಟ್ ಮಾಡ್ನಕ್ಲೆಗ್ ಒಂಜಿ ಐಡಿಯಾ ತಿಕ್ಕಂಡು ಓಕೆ ನಮ್ಮ ಊರ್ದಕ್ಲೆ ಹಿಂಗೆ ಏನೊಂಜಿ ಏತೋ ಸುಮಾರು ಟೈಮ್ ಮಾಡಿದ್ದು ಫಾಲೋ ಮಲ್ದೇರು ಫಾರ್ 5-6 years ಆಂಡಿತ್ತೆಲ್ಲ October 7 years they have been seeing me somewhere, some are there who's following me from a long time suruddu whatever itte ಈರ್ನ ಪ್ರಕಾರ ಯು ಬ್ರೇಕ್ ಡೌನ್ Powerhouse. ಓಕೆ ಈರೆಗೆ ಎಡ್ಡೆಲ್ಲ ಬಂದು ಟೆಲ್ maybe 3 good things, 3 bad things about Powerhouse. What you have observed, Irna perspective. First thing, Powerhouse has a lot of potential. You need to connect with the right person, Powerhouse. On the comfort zone, they were here. First thing. Raddu Neta, number 1 podcaster in Dakshina Kannada. And enko ante undula apundu that Karnataka level I redde maltondullar because tumidaklu
ಕುಡ್ಲಡ್ ಮಾತ್ರ ಒಪ್ಪುನೆ ತುಳುದಕ್ಲು ಪಿದೈಲ ಒಪ್ಪು ಇರತ್ತ. ಸೊ ದೇ ಆರ್ ಸೀಯಿಂಗ್, ಸೊ ಯು ಆರ್ ಡೂಯಿಂಗ್ ಗುಡ್. ಇತ್ತೆ ಫುಲ್ ಬಿಸ್ನೆಸ್ ಜತ್ತದು ಕಿಚನ್ ಪೂರ ಮಲ್ತದಾರಿಗೆ ಅವು ಕಲ್ತೊಂದಲ್ಲ ಕಿಚನ್ ಇತ್ತೆ ಹೊಸತ್ ಸೀಸನ್ ಬೊಕ್ಕ ಅಂಚ ಗ್ರೋ ದಟ್ ಈಸ್ ಗುಡ್ ನೋ ಗ್ರೋಯಿಂಗ್ ಮೈಂಡ್ ಸೆಟ್. ದೆನ್ ವಾಟ್ ಎಲ್ಸ್ ಐ ನೋ ಫಿಟ್ನೆಸ್ ಟ್ರಾನ್ಸ್ಫಾರ್ಮೇಶನ್ ಆವಡು ಬೊಕ್ಕ ಜೋ ಎಂಕ್ ಮಸ್ತ್ ರೋಸ್ಟ್ ಮನ್ಪೇರು. ಅವು ಪೂರ ನಮ್ಮ ಫನ್ನಡ್. ಬಟ್ ಯಾನ್ ಇತ್ತೆ ಪವರ್ ಹೌಸ್ 2 lakh ಸಬ್ಸ್ಕ್ರೈಬರ್ಸ್ ಆತ 3 lakh ಪೋಡಂಡ ಎಂದಾದ ಮಲ್ಪೋಡು ಅಂಚನೆ. ವಾಟ್ ಆರ್ ಯು ಡೂಯಿಂಗ್ ನೌ? ಯಾನ್ ಪಾಡ್ಕಾಸ್ಟ್ ಎನ್ನ ಸ್ಟ್ರೇಟ್ ಕ್ವೆಶ್ಚನ್ ಸ್ಟ್ರೇಟ್ ಆನ್ಸರ್ ಎಕ್ಸ್ಪ್ಲನೇಷನ್ ಇಜ್ಜಾವೆ ರ್ಯಾಪಿಡ್ ಫೈರ್ ಲೆಕ್ಕ ಇತ್ತದ ಮಲ್ತೊಂದಲ್ಲರು ಯಾನ್ ಪಾಡ್ಕಾಸ್ಟ್ ಬಂತಂದಲ್ಲೇ ಪವರ್ ಹೌಸ್ ಕಿಚನ್ ಬಂತಂದಲ್ಲೇ ಬಕ್ ಒಂಜಿ ಹೊಸ ಶೋತ ಒಂಜಿ ಎಪಿಸೋಡ್ ಇತ್ತೆ ಶೂಟ್ ಮಂತ್ವ ಇದೆ. ಏತ್ ಮಲ್ತಾರ ಅವು ಪ್ಲಾನ್ ಈಸ್ 8 episodes ಮನ್ಪಾರೆ 2 months. ಅವೇನು 4x ಮನ್ಪ್ಲೆ ಐತೆ ಏನ್ ಪನ್ಪೆ ಅಂದಾಯ್ ಮಂತ್ ಓವೇನ್ 4x ಮನ್ಪೋಡು ಇತ್ನ ಪೂರ ವರ್ಕಿಂಗ್ ಕೆಪಾಸಿಟಿನ 4x ಮನ್ಪುಲ್ಲೆ ದಿನ ರಾತ್ರಿ ಮೇನತ್ ಮಂತದು ಅಪ್ಪಣ ವಾರಡ್ ಒಂಜಿ 2 ಪಾಡ್ಕಾಸ್ಟ್ ಮಿನಿಮಮ್ ಪಾಡೋಡ. ದಟ್ ಈಸ್ ಆನ್ ಯು. ಒಂಜ ವಾರಡ್ 4 ಪಾಡ್ಕಾಸ್ಟ್ ಮನ್ಪುಲೆ ಇಜ್ಜಂಡ ಒಂಜಿ ಪಾಡ್ಕಾಸ್ಟ್ 4 ಪಾಡ್ಕಾಸ್ಟ್ ಜೊತೆ ವ್ಯೂಸ್ ಕನ್ಲೆ ಒಂದು 2 ಆಪ್ಷನ್ ಒಪ್ಪುನಿರಡ ಗ್ರೋತ್. ಸಿಂಪಲ್. ಯು cannot halt. That is your bread and butter and you have to work for it. If you work for it, you will definitely reach. This is my mindset whenever I start anything. ಈ ರೀತಿ ಕೆಲವು ಸಲ ಕಾಲ್ ಮಂತ್ ಪನ್ಪರತ್ತೆ ಇಂಕ ಕಾಲ್ ಮಂತ್ ಪನ್ಪರತ್ತೆ ಇರೆಗ್ ಊರ್ದ ಮಾರ್ಕೆಟ್ ನೆಡ್ಡೆ ಗಟ್ಟಿ ಪರ್ತದಾರು ಸಮ್ಟೈಮ್ಸ್ ಯಾನ್ ಲೈಕ್ ಐ ಫೀಲ್ ಲೈಕ್ ಕೆಲವು ಸಲ ಎಂಕೆ ಗೊತ್ತು ಜನ ವ್ಯಾಲ್ಯೂ ದಾದ ವೆನ್ ಯು ಟೆಲ್ ಮಿ ದಟ್ ಆತು ಒಂಜಿ ಎಲ್ಲಿಯ ಮಾರ್ಕೆಟ್ ಐ ಆಮ್ ಟೆಲ್ಲಿಂಗ್ ಯು ಓಕೆ ಎಂಕ್ ಪನೋಡುಂದು ಎಂಕ್ ಅರ್ಥ ಅಂಡಿರ್ದಾದ ಪನ್ಪುನ ಪಂಡ್ದು ಮ್ಯಾಂಗ್ಳೂರ್ ಕುಡ್ಲ ನಮ್ಮ ಕುಡ್ಲ ತುಳು ಪಾತೆರ್ನ ಒಂಜಿ ಲ್ಯಾಂಗ್ವೇಜ್ ರೀಜನ್ ಕರೆಕ್ಟೇ. ಇತ್ತೆ ಪಾಡ್ಕಾಸ್ಟ್ ಉಪ್ಪಾಡು ಒಂಜಿ ಕಾಂಟೆಂಟ್ ಕ್ರಿಯೇಷನ್ ಉಪ್ಪಾಡು ಯು ನೋ ದರ್ ಸೇ ಫಾರ್ ಎಕ್ಸಾಂಪಲ್ ಹ್ಯಾಂಡ್ ಪಿಕ್ಡ್ ಯು ಆರ್ ದೇರ್ ಯು ಮೇಕ್ ಕಾಂಟೆಂಟ್. ಐ ಹವ್ ಹರ್ಡ್ ಅಬೌಟ್ ಶಟರ್ ಬಾಕ್ಸ್ ನಾವು ಎನ್ನ ಒಂಜಿ 100K ಉಂಡು ಎಂಕ್ಲು ಕೊಂಚ ದರ್ ಮೈಟ್ ಬಿ ನ್ಯೂ ಪೀಪಲ್. ಸೊ ವಾಟ್ ಐ ಆಮ್ ಟ್ರೈಂಗ್ ಟು ಟೆಲ್ ಇಸ್ ದಟ್ ಈಸ್ ನಾಟ್ ಅ ಈಸಿ ಥಿಂಗ್ ಶರಣ್. ಈಸಿ ಥಿಂಗ್ ಅತ್ತತೆ ಈರ್ ಮೇಹನತ್ ಮಂತಿಜಾರೆ ಯಾನ್ ಪನ್ಪುನು ಏರೆಗ್ಲ ರೀಚ್ ಆಗೋಲಿ ಅಡಿಗ ಅಂಡ್ ಆತ್ ಮೇಹನತ್ ಮನ್ಪೋಡು. ಸೊ ಇಟ್ ಈಸ್ ಅ ಗುಡ್ ಥಿಂಗ್. ಐ ಆಮ್ ವೆರಿ ಪ್ರೌಡ್ ಆಫ್ ಈರ್ ಬಂಡರ್ ಯಾನ್ ಪನ್ ಪ್ಯಾಂಚೇಜ್. ಐ ಆಮ್ ರಿಯಲಿ ಪ್ರೌಡ್ ಬಿಕಾಸ್ ಯಾನೊಂಜಿ ಅವೇ ಪಾತಿಡ್ ಬೈದೆ. ಎನಿ ಹೌ ಸಮ್ವರ್ ಯು ಆ್ಯಂಡ್ ಮೀ ಆರ್ ಆನ್ ಸೋಷಿಯಲ್ ಮೀಡಿಯಾ ಇತ್ತೆ ಕರೆಕ್ಟಾ. ಸೊ ಪಾತ್ ಕನೆಕ್ಷನ್ ಉಪ್ಪುಂಡ ಒಕ್ಕ ಅತ್ತ ಯಾನ್ ಎಂಚಕ್ಕೆ ಏನು ಮಾಡ ಇತ್ತೆ ಎಂಕ್ಲೆಗ್ ಇಡೇನೆ ಊರುಡು ಊರ್ದ ಇಡೇನೆ ಒಪ್ಪೋದು ವಿಡಿಯೋ ಮನ್ಪುನು ಇಜಿನ ಸ್ಟುಡಿಯೋಡ್ ಕುಲ್ದು ವಿಡಿಯೋ ಮನ್ಪುನು ನಮ್ಮ ಊರ್ದಕ್ಲೆ ತೂಪುನು. ಬಟ್ ಈರ್ ಎಂಕ ಅವು ನಾರ್ಮಲ್ ಆತನ್. ಬಟ್ ವೆನ್ ಈರ್ ಇತ್ತೆ ಬ್ಯಾಂಗ್ಳೂರ್ ಉಪ್ಪುನು ಯೋರ್ ಏನ ಬೇಸ್ ಬ್ಯಾಂಗ್ಳೂರು ಜಾಸ್ತಿ ಕನ್ನಡ ಮಾರ್ಕೆಟ್ ಈರ್ ಅಲ್ಪಡ್ದು ಏನನ್ನು ಪುಗಾರ್ನಾಗ ದಟ್ ಈಸ್ ವೆನ್ ಐ ರಿಯಲೈಸ್ ದಟ್ ಇಟ್ ಈಸ್ ಬಿಗ್. ಈರ್ ಹಿಂಗೆ ಆ ಪರ್ಸ್ಪೆಕ್ಟಿವ್ ಬಂದ್ಲೆ ಈರ್ ಪಿದೈ ಒಂದದು ಒಂಜಿ ತುಳುನಾಡ್ದು ಒಂಜಿ ಕ್ರಿಯೇಟರ್ನ ತೂನಾಗ ಖುಷಿ ಆಪುಂಡು ಎಂಕ್ ದಾಯಗ್ ಪಂಡ ಕ್ವಾಲಿಟಿ ಎಡ್ಡೆ ಉಂಡು ಕಲ್ಪೆರೆ ತಿಕ್ಕೊಂಡು ಜನಕ್ಕೆ ವ್ಯಾಲ್ಯೂ ಆ್ಯಡ್ ಆಪುಂಡತೆ. ನಮ್ಮ ತುಳುಟು ಈ ಕ್ವಾಲಿಟಿ ಮನ್ಪುನ ಎಂಕ್ ಬಂಗೊಂಡು ಆಪುಂಡು. ಬಟ್ ಈರೆಗ್ ನೆಡ್ದೆಲ್ಲ ಬೆಟರ್ ಮಲ್ಪೋಲಿಂದ ಆಪುಣ ಏನ್ ನಡ್ದು ಆಪುಂಡು ಏನ್ ಮಲ್ತೋಜೋಡೆ ಈರೆಗ್ ಮಲ್ತೋಜಾರೆ ಯು ಮೈಟ್ ಹ್ಯಾವ್ ಅಂಚ ಅತ್ತಿ ಒಟ್ಟಿಗೆ ಮನ್ಪುಗ ಅಂಚ ಅತಿ ಈಸಿ ಬ್ರೋ. ಯು ಆರ್ ಡೂಯಿಂಗ್ ವೆರಿ ವೆಲ್ ಆ್ಯಂಡ್ ಯು ಕ್ಯಾನ್ ಇಂಪ್ರೂವ್ ಓವರ್ ದ ಪೀರಿಯಡ್ ಆಫ್ ಟೈಮ್. ಇತ್ತೆ ಯಾನ್ ಪಂಡಿನ ಐಡಿಯಾ ಪಂಡೆ ಇರೆಗ್ ಔಟ್ಡೋರ್ ಶೂಟ್ ಮನ್ಪುಲೆ ಪಂಡದು ಒಂಜಿ ಜನ ಖುಷಿ ಆವಂದೆ ಸೆಟಪ್ ಎಡ್ಡೆ ಅದು ಮೈಟ್ ಗಿವ್ ಇಟ್ ಎ ಟ್ರೈ. ಏನು ಓಲಾ ತೂದಿತ್ತೆ ಮಾರ ಅಂಚಿಂತ. ಆ್ಯಂಡ್ ಯು ನೋ ಪಾಡ್ಕಾಸ್ಟರ್ಸ್ ಯಾನ್ ಕೆಲವು ಸ್ಟುಡಿಯೋನ್ ತೂತೆ ಎಂಗ್ಲಡೆ ಇಜ್ಜಿ ಐನತ್ ಬೇಗ ಮನ್ಪೊಡು ಆಸೆ ಉಂಡು. ದೇ ಹ್ಯಾವ್ ಅ ಕಂಪ್ಲೀಟ್ಲಿ LED ಸ್ಕ್ರೀನ್ ಓಕೆ ಫುಲ್ ಮಲ್ಲ ಆ್ಯಂಡ್ ದೆನ್ ನೈಟ್ ಬ್ಯಾಕ್ಗ್ರೌಂಡ್ಲ ಸೆಟ್ ಮನ್ಪು ಇಟ್ ಲುಕ್ಸ್ ರಿಯಲ್. ಸೊ ಬೇಸ್ಡ್ ಆನ್ ದ ಕಾನ್ವರ್ಸೇಷನ್ ಇದು ಎನ್ನ ಕಾನ್ವರ್ಸೇಷನ್ ನಮ್ಮ ಒಂಜಿ ಫಿಟ್ನೆಸ್ ಅಪಾದ ಐ ಡೋಂಟ್ ನೋ ಬ್ಯಾಕ್ಗ್ರೌಂಡ್ ಲುಕ್ಸ್ ಗುಡ್. ಟೆಲ್ ಮಿ ದ ಫ್ಯೂಚರ್ ಆಫ್ ಪಾಡ್ಕಾಸ್ಟ್.
as long as you keep adding value and increase what work you are doing ಪಂಡ ಈರ್ ಏತ್ ಜನಕ್ಕೆ ವ್ಯಾಲ್ಯೂ ಆ್ಯಡ್ ಮಂತೊಂದು ಪೋಪರ್ ಆ್ಯಂಡ್ ಈರ್ ದಾದ ಬೇಲೆ ಮಂತೊಂದು ಅವನ್ ಇನ್ಕ್ರೀಸ್ ಮಂತೊಂದು ಪೋಪರ್ ಆತ್ ನೆಟ ಇರ್ಗ್ರು ಅವಂದೇ ಪೋಪರ್. ಸ್ಯಾಚುರೇಷನ್ ಹಿಟ್ ಆತಿಜ ಪಾಡ್ಕಾಸ್ಟ್ ವೆರಿ ಟ್ರಿಕಿ ಕ್ವೆಶನ್ಸ್ ಬಟ್ ದೆನ್ ಈರ್ ಬೆಟರ್ ಆಂಡ ಸ್ಯಾಚುರೇಷನ್ ಹಿಟ್ ಆಪುಜಿ ಈರ್ ಅವಲೇ ಉಂತುಂಡ ಸ್ಯಾಚುರೇಷನ್ ಹಿಟ್ ಆಪುಂಡು. ಇದೇ ಕುಡ್ಲಡ್ ಇತ್ತೆ ಈರ್ ಸಿಂಪಲ್ ಎಕ್ಸಾಂಪಲ್ ಒಂಜಿ ವರ್ಷದ ತುಂಬುಲ ಪಾಡ್ಕಾಸ್ಟ್ ಸ್ಯಾಚುರೇಷನ್ ಆಪುಂಡು ಪಂಡ ಪಾತೆರ್ ಹೊಂದಿತ್ತಿಜೇರ ಸತ್ಯ ಪನ್ಲೆ ಅಂದ ಅತ್ತ ಆತುಂಡೆ ಬಟ್ ಈರ್ಲ ಗ್ರೋ ಇಂಪ್ರೂವ್ ಆತಾರ್. ಸೊ ಈರ್ನ ಮೇನತ್ತದ ಮಿತ್ತಿ ಓಲ ಇಂಡಸ್ಟ್ರಿ ಉಪ್ಪಡ್ ಶರಣ್ ಇತ್ತೆ ಡಾಕ್ಟರ್ಸ್ ಉಪ್ಪಡ್ ಅಕ್ಲೆ ಎಡ್ಡೆ ಡಾಕ್ಟರ್ ಮೆಡಿಸಿನ್ ಕೊರ್ದು ಹುಷಾರ್ ಮಂತುಂಡಾತ ಅಕ್ಲನ ಒಂದು ಬೋರ್ಡ್ ಅತ್ತೆ ವಾಟ್ ಸ್ಕಿಲ್ಸ್ ಆರ್ ವಾಟ್ ಎವರ್ ಯು ಟೆಲ್ ಇತ್ತೆ ಈರ್ ಕಾಂಟೆಂಟ್ ಎಡ್ಡೆ ಮಂತುಂಡಾತ ಇರ್ ಗ್ರೋ ಅಪನ್. ಸೊ ಆಸ್ ಲಾಂಗ್ as you work well, podcast will also be there, vlogs also will be there. ಇತ್ತೆ ತುಳುನಾಡು ಒಂಜಿ ಐನಾಜಿ ಹೊಸ ಪಾಡ್ಕಾಸ್ಟರ್ಸ್ ಬತ್ತೇರೆಂದು ಪನ್ನಾಗ ಆ ಮಾರ್ಕೆಟ್ ಸ್ಯಾಚುರೇಟ್ ಆಪುಂಡ ಇಜ್ಜ ಜನಕ್ಲೆಗ್ ಬಚ್ಚುಂಡ ಇಜ್ಜ ಸೇಮ್ ತುಳುಟೆ ಇತ್ತೆ ಯಾನ್ ಎನ್ನನೆ ಎಕ್ಸಾಂಪಲ್ ಕೊರ್ಪೇರೆಗೆ ಈ ತುಳು ತಪನೊಂದು ಯಾನ್ ತುಳುಟು ಮಲ್ತೊಂದುಲ್ಲೆ ಯಾನ್ ಕನ್ನಡ ಫಿಟ್ನೆಸ್ ಮಲ್ತೊಂದುಲ್ಲೆ ಕರೆಕ್ಟ್ ಅತ್ತೆ ಎಂಗುಲು ಇತ್ತೆಲ್ಲ ಒಂಜಿ ಈರೇತ್ 125K ಫಾಲೋವರ್ಸ್ ಡುಲ್ಲಾರ್ ಯಾನೇತ್ 111K ಫಾಲೋವರ್ಸ್ ತುಳುನಾಡು ಡುಲ್ಲೆ ಅವೇ ಇದು ಯಾನ್ ಪನ್ಪು ಯಾನ್ ಅಂಚತ್ತು ನಮ್ಮ ದಾಯಿಗೆ ಅಂಚ ಮೇನತ್ ಬಂತು ಇದು ಏರಾಡಲ ಈರ್ ಪಂಡರ್ ಪಾಡ್ಕಾಸ್ಟ್ ಏರ ಮಂತುಂಡು ಆಕ್ಲೆ ಗ್ರೋ ಆವೋಲಿ ಆಕ್ಲ ಆತ್ ಬೇಲೆ ಮಲ್ಪೊಡು ಇತ್ತೆ ಕನ್ನಡ ಹೆಲ್ತ್ ಆ್ಯಂಡ್ ಫಿಟ್ನೆಸ್ ಆ್ಯಪ್ ಒಂಜಿ ಕ್ರಿಯೇಟರ್ ಒಂಜಿ ಆ್ಯಪ್ ಕ್ರಿಯೇಟರ್ ಆದ ಒಂಜಿ ಕಂಪನಿ ಅದೇ ಒಂಜಿ ಆ್ಯಪ್ ಲಾಂಚ್ ಮಂತೆ ವಿ ಹ್ಯಾವ್ ಅರೌಂಡ್ 1 lakh ಡೌನ್ಲೋಡ್ಸ್ 1 ಲಕ್ಷ ಡೌನ್ಲೋಡ್ಸ್ ಕೇನ್ಲೆ ದಾಯಿಗವು ಗ್ರೋ ಆಯ್ನಕ್ಕೆ ಇಂಪ್ರೂವ್ ಆಯ್ನಕ ತೆಡ್ಡೆ ಸರ್ವಿಸ್ ಕೊರ್ನಕ್ಕೆ. ಸೊ ಎಂಕುಂಡತೆ ದಿಸ್ ಒಂದು ಚಾನ್ಸ್ ಉಂಡಾ ಅವು ಚಾನ್ಸ್ ಉಂಡಾ ಪೂರಲ ಮನ್ಪೋಲಿ ಮೇನತ್ ಮನ್ಪೆ ರೆಡಿ ಇತ್ತಿಂಡ ಎಟ್ ದ ಎಂಡ್ ಆಫ್ ದ ಡೇ ಹೆಡ್ ಡೌನ್ ಅಂಡ್ ಕೀಪ್ ವರ್ಕಿಂಗ್ ಬ್ರೋ. ಅತ್ತ ಆಡಿಯನ್ಸ್ ನ ಪರ್ಸ್ಪೆಕ್ಟಿವ್ ಆಡಿಯನ್ಸ್ ದಾಯಗ ಇತ್ತೆ ಹೊಸ ವಿಷಯ ಕಲ್ಪೆರೆ ಬತ್ತಂಡೆ ದಾಯಗ ಟೈರ್ಡ್ ಆಪುಂಡು. ಮುರಾನಿ ಇತ್ತೆ ರಾಜಶಮನಿನ್ ಆರ್ನ ಪಾಡ್ಕಾಸ್ಟ್ ಒಂಜಿ ಒರಿ ಗೆಸ್ಟ್ ಪೋದಿತ್ತೆ ಹಿ ಸ್ಪೋಕ್ ಅಬೌಟ್ ಮುಂದೆ ಬಜೆಟ್ ದ ಬಗ್ಗೆ ಸಮಥಿಂಗ್ ರಿಗಾರ್ಡಿಂಗ್ ಟು the central government and stuff. It was really good. People learned something new, right? So ite area on social media, we are talking about social media. Tulu teranda social media ಬಗ್ಗೆ ಪಾತಿರ್ತಾರೆ ಇಂಚ. Probably we are the first ones to talk, right? Probably ಜನಕ್ಲಿಗೆ ಇಷ್ಟ ಆವು ಈರ್ ಟ್ರೈ ಮಂತೊಂದುಲ್ಲರು ಯಾನ್ ಇಂಚ ಕೊರ್ಪೆ ಜನಕ್ಲಿಗೆ ವ್ಯಾಲ್ಯೂ ಆ್ಯಡ್ ಮನ್ಪೆ ಇಷ್ಟ ಆಂಡ ಎಸ್ ಇಷ್ಟ ಆಯ್ತು ನೆಕ್ಸ್ಟ್ ಬುಡ್ಪರ ಸಮಥಿಂಗ್ ನೆಕ್ಸ್ಟ್ ಬೇತೆದ ಗೆಸ್ಟ್ ಕನಪಾರ ಸೊ ದಟ್ ಪೀಪಲ್ ಲೈಕ್ ಇಟ್. ಸೊ ದಟ್ಸ್ ದೇರ್. ಸೊ ಆಸ್ ಲಾಂಗ್ ಆಸ್ ಯು ಡೂ ಬೆಟರ್ ಗಿವ್ ಯುವರ್ ಬೆಸ್ಟ್ ವರ್ಕ್ ಸರ್ವಿಸ್ ಯು ವಿಲ್ ಗ್ರೋ. ಸೊ ಪಾಡ್ಕಾಸ್ಟ್ ಬೇಗ ಸ್ಯಾಚುರೇಷನ್ ಆಪುನು ಜನಕ್ಲಿಗೆ ಬೋರ್ ಆಪುನು ಅಟೆನ್ಷನ್ ಸ್ಪ್ಯಾನ್ ಒಂಚೂರು ಕಮ್ಮಿ ಆತಂಡು 1 ಗಂಟೆ ಕುಲ್ಲುದ್ದು ತೂಪು ಜೇರು ಅವು ಪೂರ ಎಫೆಕ್ಟ್ ಆಪು 1 ಗಂಟೆ ಕುಲ್ಲು ತೂಪು ಲೆಕ್ಕ ಕಂಟೆಂಟ್ ಇರ್ಕೊರ್ಲೆ. ದ್ಯಾಟ್ ಈಸ್ ದ ಚಾಲೆಂಜ್ ಮೈ ಫ್ರೆಂಡ್. ಐಕೆ ಮೇನತ್ತು ಪನ್ಪುನು ಹೆಚ್ಚು ಗಿವ್ ಅಪ್ ಮನ್ಪರ್ ಈರ್. ಐ ವಿಲ್ ಟೆಲ್ ಯು ಒನ್ ಥಿಂಗ್, ಯು ನೀಡ್ ಟು ಅಂಡರ್ಸ್ಟ್ಯಾಂಡ್ ಇರ್ನ ಆಡಿಯನ್ಸ್ಗೆ ದಾದ ಬೋಡತೆ ಅಂಚಿಂತ ಇರ್ ಕಂಟೆಂಟ್ ಕೊರೋಡು ಪಂಡ್ ಎನ್ನ ಅಭಿಪ್ರಾಯ. ಇದೆ ಯಾನ್ ಫಿಟ್ನೆಸ್ ಕೋಚ್ ಆರ್ ಬಿಸ್ನೆಸ್ ಮ್ಯಾನ್ ಆತೆ ಯಾನ್ ಪೋದು ಬೇತೆ ದಾಂಡಲ ಅಡ್ವೈಸ್ ಕೊಂಡ ಸರಿ ಆಪು ಜೊತೆ ಯುವರ್ ಅಂಡರ್ಸ್ಟ್ಯಾಂಡಿಂಗ್. ಸೊ ಎನ್ನ ಆಡಿಯನ್ಸ್ ದಾದ ಬೋಡು ಹಿಂಗೆ ಗೊತ್ತುಂಡು ಕನೆಕ್ಷನ್ ಉಪ್ಪೊಡು. ಇರ್ರೆಲೆವೆಂಟ್ ಆಯ್ರಬಲ್ಲಿ ಈಸ್ ವಾಟ್ ಐ ಫೀಲ್. ಇಫ್ ಯು ಬಿಕಮ್ ಇರ್ರೆಲೆವೆಂಟ್ ದೆನ್ ಪ್ರಾಬ್ಲಮ್. ಇರ್ನ ನೀಶ್ ಬಿಡ್ದಿರು ದಾದಾಪುರ ಮಲ್ತುಂಡ ಕರೆಕ್ಟ್. ಈರು ನಮ್ಮ ಊರುಡು ತೂತಿನ ಏರಾಂಡ ಇತ್ತೆ ಕ್ರಿಯೇಟರ್ಸ್ ಉಳ್ಳೇರ ಹೊಸತ್ ದಟ್ ಯು ಫೀಲ್ ಆರ್ ಲಿಟಲ್ ಅಂಡರ್ ರೇಟೆಡ್, ದೇ ಹ್ಯಾವ್ ಪೊಟೆನ್ಷಿಯಲ್, ಟೇಕ್ ನೇಮ್ಸ್, ಇಟ್ಸ್ ಓಕೆ. ಆನೆಸ್ಟ್ಲಿ ಸ್ಪೀಕಿಂಗ್, ವೆರಿ ಆನೆಸ್ಟ್ಲಿ ಸ್ಪೀಕಿಂಗ್, ಐ ಬಿಲೀವ್ ಇನ್ ಪೀಪಲ್ ಏರಿಗೂ ಫಾಲೋವರ್ಸ್ ಕಮ್ಮಿ ಇತ್ತಿರಲಿಲ್ಲ, ದೇ ಜನರೇಟ್ ವ್ಯೂಸ್. ಅವರ್ ಟೈಮ್ ಇಟ್ ವಾಸ್ ನಾಟ್ ದೇರ್ ಶರಣ್. ಇಟ್ ವಾಸ್ ವೆರಿ ಇತ್ತೆ ಪೂರ ಈರಿಗೆ 100K ವ್ಯೂಸ್ ಪಂಡ ಇಂಚ ಈಸಿ ಇಜ್ಜ. ವಾಟ್ ಐ ಆಮ್ ಟ್ರೈಂಗ್ ಟು ಟೆಲ್ ಯು ಇಸ್ ಅಪ್ಪಗ 100K ವ್ಯೂ ದೆತ್ತಂಡ, ಓ ಮೈ ಗಾಡ್, ಇಟ್ ವಾಸ್ ಅ ಬಿಗ್ ಥಿಂಗ್. ನಾವು ಮಿಲಿಯನ್ಸ್ ಇರಾಗ ಅರ್ಥ ಅಂಡಿ. ಸೊ ವೆನ್ ಯು ಟೆಲ್
ನೇಮ್ಸ್ ದೇರ್ ಆರ್ ಲಾ ಏತ ಜನ ಉಳ್ಳರು ಏರೆ ನೆನಪು ದಿಪ್ಪುನು ಮತ್ತೆ ಈರ್ನ ಸಂಬಡಿ ಕಾಟ್ ಯೋರ್ ಐ ತುಳುಟು ಯಾನ್ ಇರ್ನ ಎನ್ನ ಶಟರ್ ಬಾಕ್ಸ್ ಒಂತ ಕಾಂಟೆಂಟ್ ತೂಪೆ ಸಚಿನ್ ನನ್ನ ಬೊಕ್ಕ ಬೇತೆ ತುಳುಟು ಕಾಂಟೆಂಟ್ ಯಾನ್ ಆತ್ ಇನ್ಸ್ಟಾಗ್ರಾಮ್ ಮೇರು ಅನ್ವಿತಾ ಹಾ ಇರ್ನ ಸಿಂಗಿಂಗ್ ರಸ್ಕ್ ಮಲೈಕ ಬೈದಿತ್ತು ಜನ ಪ್ರಮೋಷನ್ ಆಫ್ ಕೋರ್ಸ್ ಎಂಕುಲೇಪ ಪ್ರಮೋಷನ್ ಮಲ್ಪರ ಎಂಗ್ಲೇ ಪ್ರಮೋಷನ್ ಬರ್ಪುಜಿ ಮಾರ ಅಂದ್ ಗೊತ್ತುಂಟು ಸೈನ್ ಮಲ್ದಿನ ಸ್ನೇಹಿತರೆ ಮಸಲ್ ಪ್ಲೇಸ್ ಅದು ಯಾನ್ ಪನ್ಪೆ ಐನಾ ಜೋರ್ಸಡ್ ಜನಕುಲು ಸರಿ ಯಾವ ವೇ ಪ್ರೋಟೀನ್ ಒಳ್ಳೇದು ಯಾವ ವೇ ಪ್ರೋಟೀನ್ ಒಳ್ಳೇದು ಯಾವ ವೇ ಪ್ರೋಟೀನ್ ಒಳ್ಳೇದು ಯಾವ ವೇ ಪ್ರೋಟೀನ್ ಒಳ್ಳೇದು ಯಾವ ವೇ ಎಂಕ್ ಫಾರಿನ್ ದ ಬ್ರ್ಯಾಂಡ್ ಪ್ರಮೋಟ್ ಮಾಡಿ ಮೇಡ್ ಇನ್ ಇಂಡಿಯಾ ಉಪ್ಪಡು ಪಂಡು ಇತ್ತೆ ಪಂಡ ಅಟ್ಲೀಸ್ಟ್ ಒಂಜಿ ಸಪೋರ್ಟ್ ಲಕ್ ಒಂಜಿ ಸೆಕೆಂಡ್ ಥಿಂಗ್ ಯಾನ್ ಏಪ ಸ್ಟಾರ್ಟ್ ಮಂತಿತ್ತೆ ಮಸಲ್ ಬಿದ್ದತ್ ಅಂದ್ರೆ ಅಪ್ಪಾಗ ಕ್ವಾಲಿಟಿ ಆತ ಹಿಡಿರ್ತೀವಿ ಓರ್ದು ಪಿರಿಯಡ್ ಇತ್ತೆ ನಮ್ಮ ಇಂಚೆ ಇಂಪ್ರೂವ್ ಇಂಪ್ರೂವ್ ಆತರು ಒಂಜಿ ಫಾರಿನ್ ಪ್ರಾಡಕ್ಟ್ ಲ ಕೊರೊಂದುಲ್ಲೇರು ಹೆಂಗೆ ಇಂಪ್ರೆಸ್ ಆಂಡ್ ಅಕ್ನ ಬೇಲೆ ಕ್ವಾಲಿಟಿ ಆಫ್ ದ ಪ್ರಾಡಕ್ಟ್ ಫ್ಲೇವರ್ಸ್ ದುಂಬು ಪರೇರ ಇಷ್ಟ ಹೊಂದಿತ್ತು ಜಿತ್ತೆ ಎಡ್ಡೆಡ್ಡೆ ಫ್ಲೇವರ್ಸ್ ಬೈದನ್ ಸೊ ಇಟ್ಸ್ ಲೈಕ್ ಓಕೆ ಆ್ಯಂಡ್ ಮೋಸ್ಟ್ ಇಂಪಾರ್ಟೆಂಟ್ಲಿ ಅವರ್ ಕ್ಲೈಂಟ್ಸ್ ಏನು ಪನ್ಪೈತೆ ಎಂಗ್ಳು ಏತು ಕ್ಲೈಂಟ್ಸ್ ಟ್ರಾನ್ಸ್ಫಾರ್ಮ್ ಅಂತದ ಅಕ್ಳಕ್ಕೆ ಏನು ಬೇರೆ ವೇ ಪ್ರೋಟೀನ್ ಏನ್ ಮಸಲ್ ಬ್ಲೇಸೇ ಪನೊಂದಿತ್ತೆ ತಾಗ ಬಂದಿತ್ತೆ ಮೆನಿ ಕಾಂಟ್ ಕನ್ಸ್ಯೂಮ್ ಫುಡ್ ಹಿಡ್ದು ಪ್ರೋಟೀನ್ ಅಪ್ಪ ವೇ ಪ್ರೋಟೀನ್ ಮಸಲ್ ಇನ್ ಕೇಸ್ ಪಾಡ್ಕಾಸ್ಟ್ ತಗೊಂಡ್ಲ ಏರಂಡ ತೂಡಂಡ ಶ್ರವಣ್ ಬ್ರೋ MB ಕೋಡ್ ಯೂಸ್ ಮನ್ಪುಲೆ ಮಸಲ್ ಬ್ಲೇಸ್ ವೆಬ್ಸೈಟ್ ಇರ್ಬೋದು ಅತ್ತೆ ಆಕ್ಚುಲಿ ಯಾನ್ಲ ಮಸಲ್ ಪ್ಲೇಸ್ ಬೋಕ ಇಂಡಿಯಾದ ಬೆಸ್ಟ್ ಬ್ರ್ಯಾಂಡ್ ಬಂದು ಎಡ್ಡೆ ಬ್ರ್ಯಾಂಡ್ ಐ ಕ್ಯಾನ್ ವರ್ಕ್ ಮಂತಂದಿಲ್ಲ ಆಸ್ ಲಾಂಗ್ ಎಸ್ ಆಕಲ್ ಜೆನ್ಯೂನ್ ಇಲ್ಲರಿ ಯಾನಿಲ್ಲ ಜೆನ್ಯೂನ್ ಇಜ್ಜ ಅಂಡ ಯಾನ್ ಇಜ್ಜ ಬಟ್ ಯು why did you sign a longer contract? Tell us that. You could have done one video. ಟ್ರಸ್ಟ್ ಬ್ರೋ ಯಾನ್ ಒಂಜಿ ಸರ ತಿಂದವು ಎಡ್ಡುಂಡು ಪಂಡ್ ಪನರ ಹಾಕೊಂಡ ಜನಕ್ಲಿಗೆ ಯಾನ್ ಅವೇನು ಯೂಸ್ ಮನ್ಪೋಡು ಕರೆಕ್ಟ್ ಅವು ಎಂಕ್ ಸ್ಯಾಟಿಸ್ಫೈ ಅವಳು ಅಪ್ಪಗನೇ ಏನು ಜನಕ್ಲಿಗೆ ಯೂಸ್ ಪನ್ಪೆರ ಪಂಡು ಸಡನ್ಲಿ ಏನು ದೆತ್ತೊಂಡು ಪಂದು ಜನ ದೆತ್ತೊಂಡು ಇರ್ಬೋಕ ಪ್ರಾಡಕ್ಟ್ ಎಡ್ಡೆ ಇಜ್ಜಂಡ ಇದಕ್ಕೆ ಬೇತೆ ಕಂಪನಿದಾಗಲ್ಲ ಅಪ್ರೋಚ್ ಮಂತಿರ್ತಾರೆ ವೇ ಪ್ರೋಟೀನ್ ಮಸ್ತ್ ಜನಕ್ಲು ಮಲ್ತದೇರು ಏ ಪಡ್ದಿಂಜಿ ಮಲ್ತೊಂದುಲ್ಲೇರಿ ಯಾನ್ ಪ್ರಮೋಷನ್ ಮಲ್ತೊಂದು ಇತ್ತಿಜಿ ಇಂದು ಯಾನ್ ದಾಯಿಗೆ ಮಂತೀನಿ ಪಂಡ ಒನ್ ಪೀಪಲ್ ಟೋಲ್ಡ್ ಮೀ ದ್ಯಾಟ್ ಒಂಜಿ ರೈಟ್ ಪ್ರಾಡಕ್ಟ್ನು ಎನ್ನ ಮೈಂಡ್ ಇಡ್ದಾದ ಇತ್ತು ಪಂಡ ಒಂಜಿ ಪ್ರಾಡಕ್ಟ್ ಪ್ರಮೋಷನ್ ಮನ್ಪೆರೆ ಬಲ್ಲಿ ಅವು ಸರಿ ಇಜ್ಜಾಂಡ ಅಪ್ಪನ್ ಟೆನ್ಷನ್ ಬಟ್ ದೆನ್ ಎಂದಾದ ಅರ್ಥ ಮಂದ್ರೆ ನೀರಿಗೆ ಮೆಸೇಜ್ ಪಂಡ ಎಂದಾದ ಅರ್ಥ ಮಂತೊಂಡೆ ಪಂಡ ಇಫ್ ಇಟ್ ಈಸ್ ಅ ರೈಟ್ ಪ್ರಾಡಕ್ಟ್ then it is like you're helping people by buying the right product. Dongi manpere balli betting match oka useless product ite undu tablet de tonda banji kammi apundu irege undu cream padle kujal udda apundu ancha pura product manpere balli satyade ನ್ಯಾಯದ ಅಂಡ ಓಕೆ so 1 year the same jappa antu upera red thing ite aaj thingol panta and I want to see the quality of work bro aklencha this is my first collaboration panda yanonji undu mantin so I want to see not long term yan ink edda and okay problem and ijji because relationships are very important even if it is business oka advice on the best ade kaas baradu po relationship edde I don't want to spoil my audience yeah tell me ಎಸ್ ಎಂಕಲ್ ಇತ್ತೆ ಪಾತೇರ್ನಿ ಒಂಜಿ ಕ್ರಿಯೇಟರ್ ಪರ್ಸ್ಪೆಕ್ಟಿವ್ ಒಂಚೂರು ಪಾತೇರಿಯಾ ಫಾರ್ ಕ್ರಿಯೇಟರ್ಸ್ ನಾವು ಎಂಕಲ್ ಕೆಲವು ಬಿಸ್ನೆಸ್ ದಕ್ಲಿಗೆ ಹೆಲ್ಪ್ ಮಲ್ಬುಗ ಆಲ್ರೆಡಿ ಎಕ್ಸಿಸ್ಟಿಂಗ್ ಮೇ ಬಿ ರೆಸ್ಟೋರೆಂಟ್ಸ್ ರಿಯಲ್ ಎಸ್ಟೇಟ್ಸ್ ಆರ್ ವಾಟ್ ಎವರ್ ಆಗಲದಲ್ಲ ಪ್ರಾಡಕ್ಟ್ಸ್ ಉಂಡು ವಾಟ್ ಎವರ್ ಕೊಂಚ ಅಲೆ ತಿತ್ತಿದ್ದಾರೆ ಈಗ ಅಲೆ ಬಾಡಿತನ ಈಗ ಪಂತನ ಪೂರ ಹಿಡಿದಿತ್ತು ಇದು ಬಿಸ್ನೆಸಸ್ ಹೆಲ್ಪ್ ಅನ್ನೋ ಕೆಲವು ಅಕ್ಕಲ್ ದೇಲ್ ನಾಟ್ ನೋ ಸೋಷಿಯಲ್ ಮೀಡಿಯಾಡ್ ಎಂಚ ಗ್ರೋ ಆವಡು ಅಕ್ಲೆಗೆ ಎಂಚ ಕನ್ವರ್ಷನ್ಸ್ ತಿಕ್ಕೊಂಡು ಇತ್ತು ರಿಯಲ್ ಎಸ್ಟೇಟ್ ಪಣ್ಣಾಗ ಅಕ್ಲೆಗೆ ಫ್ಲಾಟ್ ಮಾರ್ದು ಪೋಡಂಡ ಸೋಷಿಯಲ್ ಮೀಡಿಯಾಡ್ ದಾದ ಮಲ್ಪೋಡು ಗೊತ್ತಿಜ್ಜಿ ವಾ ಟೈಪ್ ದ ಕಾಂಟೆಂಟ್ಸ್ ಮನ್ಪೋಡು ಅವು ಪೂರ ನಾಲೆಜ್ ಉಪ್ಪುಜಿ ಕರೆಕ್ಟ್ ಅದೇ ಸೊ ಅಂಜಿನ ಅಕ್ಲೆಗೆ ಪನ್ಕ ಇತ್ತು ಬಿಸ್ನೆಸ್ ತಕಲ್ ವರ್ಕ್ ಮನ್ಪೋಡಂಡ ಅಕ್ಲಿ ಇನ್ಫ್ಲೂಯೆನ್ಸರ್ಸನ್ ಪತ್ತದ ಕ್ರಿಯೇಟರ್ಸನ್ ಪತ್ತದ ಅಕ್ಲನ ಪ್ರಾಡಕ್ಟ್ ಪುಷ್ ಮನ್ಪುನ ಬೆಟರ ಇಂಚ ಆಡ್ ರನ್ಸ್ ಮಂತದ ಇನ್ಸ್ಟಾಗ್ರಾಮ್ ಎಕ್ಸ್ಪರ್ಟ್ ಲೆಕ್ಕ ಕೊಲ್ಲಾದಾರ ತಮ್ಮಲು ಬಿಕಾಸ್ ಯು ಹೆಲ್ಪ್ ಪೀಪಲ್ ನೋ ಇನ್ ಬಿಸ್ನೆಸ್ ವೈ ನಾಟ್ ಯು ಆರ್ bro, I want to I am going to tell ಏನು ಕಾತೊಂದುಲ್ಲೆ ಪಾತೆರ್ರೆ ಸೊ ಅಂಚಿನ ಕ್ಲಿಕ್ ಇದು ಆ್ಯಡ್ ರನ್ಸ್ಡ ಅತ್ತು ಖಾಲಿ ಪೋಸ್ಟರ್ಸ್ ಮಂದ ಅಕ್ಲನ ಪೇಜ್ ಏನ್ ಬಿಡೊಂದು ಇತ್ತಂಡ ಬೆಟರ ಅತ್ತು ದಾದ ಮಂತಂಡ ಬಿಸ್ನೆಸ್ ಸೋಷಿಯಲ್ ಮೀಡಿಯಾಡ್ ಗ್ರೋ ಆಪುಂಡು ಫಸ್ಟ್ ಥಿಂಗ್ ಗೋಯಿಂಗ್ ಬ್ಯಾಕ್ ಟು ದ ಪ್ರೀವಿಯಸ್ ಕಾನ್ವರ್ಸೇಷನ್ ಪ್ರಾಡಕ್ಟ್ ಆರ್ ಸರ್ವಿಸ್ ಶುಡ್ ಬಿ ಪ್ರಾಪರ್ ನಿಖಲ್ ದಾದ ಬಿಸ್ನೆಸ್ ಉಂಡು ಐಟ್
ಬೊಕ್ಕ ಪೂರ ಫಸ್ಟ್ ಇನ್ನು ಪ್ರಾಡಕ್ಟ್ ಸರ್ವಿಸ್ ಓಕೆ ಎರಡ್ಡೆ ಬೇಲೆ ಮಲ್ಪೋಡು ಇರು ಡೆಲಿವರಿ ಕರೆಕ್ಟ್ ಅದು ಕೊರೋಡು. ನೆಕ್ಸ್ಟ್ ಥಿಂಗ್ ಇರ್ನ ಬೇಲೆಡ್ ಇರು ಮಸ್ತ್ ನಾಲೆಜೇಬಲ್ ಆವೋಡು ಇರ್ನ ಇಂಡಸ್ಟ್ರಿದ ಬಗ್ಗೆ A to Z ನಿಕ್ಲೆ ಗೊತ್ತಿಪ್ಪೋಡು. ಓಕೆ ಲೇಯರ್ 2 ಬೆಸ್ಟ್ ಉಪ್ಪೋಡು ಇರು ಪಂಡ ಇರೆಗ್ ಗೊತ್ತಿಪ್ಪೋಡು ಯು ಹೀಪ್ ಲರ್ನಿಂಗ್. ಥರ್ಡ್ ಥಿಂಗ್ ಬಿಕಮ್ ಆನ್ ಅಥಾರಿಟಿ. ಪಣೆಂಚ ಅಥಾರಿಟಿ ಪಂಡ ಇತ್ತೆ ನಮ್ಮನೆ ಒಂಜಿ ಇತ್ತೆ ಇರೆಗ್ ಕ್ರಿಯೇಜೆನಿಕ್ಸ್ ಮೀಡಿಯಾ ಉಂಡು ಕರೆಕ್ಟೇ. ಕ್ರಿಯೇಜೆನಿಕ್ಸ್ ಅಕಾಡೆಮಿನೇ ಪತ್ತಿರ್ಗ ಕರ್ನಾಟಕಡು ವಿಡಿಯೋ ಎಡಿಟಿಂಗ್ ಆನ್ಲೈನ್ ಸ್ಟಾರ್ಟ್ ಮಂತ್ ಭೂಮಾದ ಈ ಸ್ಟೂಡೆಂಟ್ ಮಂತಿನ ಕ್ಲಿಯರ್ ಉಳ್ಳೇರು ಕನ್ನಡದ ವಿಡಿಯೋ ಎಡಿಟಿಂಗ್ ಕಲ್ಪವನ ಏರುಳ್ಳೇರು ಪನ್ಲೆ. ಐ ಆಮ್ ನಾಟ್ ಟೆಲಿಂಗ್ ವಿ ಆರ್ ದ ಬೆಸ್ಟ್. ವಾಟ್ ಐ ಆಮ್ ಟ್ರೈಂಗ್ ಟು ಟೆಲ್ ಇಸ್ ವಿತ್ ರೀಚಿಂಗ್ ಪೀಪಲ್ ಆಲ್ ದ ವೈ ಬಿಕಾಸ್ ಅಕ್ಲ ಇಂಚಿನ ತೂಯರು ಎಂಗ್ಲ ಕ್ವಾಲಿಟಿ ಆಫ್ ವರ್ಕ್ ಹೌ ನಾಲೆಜಬಲ್ ವಿ ಆರ್ ಎಂಕ್ಲ ನಾವು ವಿಡಿಯೋ ಎಡಿಟಿಂಗ್ ಕಂಟೆಂಟ್ ಎಂಚ ನಮ್ಮ ಸ್ಟೂಡೆಂಟ್ಸ್ ರಿವ್ಯೂ ತೂವೇರು ಪೂರ ತೂವೇರು ಕರೆಕ್ಟಾ. ಸೊ ಇತ್ತೊಂಜಿ ಬಿಸ್ನೆಸ್ ಪನ್ಪತ್ತ. ಸೊ ಎನಿ ರಿಯಲ್ ಎಸ್ಟೇಟ್ ಎಗೇನ್ ಗೆಟಿಂಗ್ ಬ್ಯಾಕ್ ನಮ್ಮ ಕ್ರಿಯೇಜೆನಿಕ್ಸ್ ಮೀಡಿಯಾ ಒಂದು ಕ್ರಿಯೇಜೆನಿಕ್ಸ್ ಅಕಾಡೆಮಿ ಕ್ರಿಯೇಜೆನಿಕ್ಸ್ ಮೀಡಿಯಾಡ್ ನಮ್ಮ ರಿಯಲ್ ಎಸ್ಟೇಟ್ ಬಿಸ್ನೆಸ್ ಉಂಡು ರಿಯಲ್ ಟೆನಿಕ್ಸ್ ಗ್ಲೋಬಲ್ ಪಂಡದು ಓಕೆ. ಸೊ ನಮ್ಮ ಕಾಂಟೆಂಟ್ ಮನ್ಪುವ. ಸೊ ಇಟ್ ಈಸ್ ಎ ರಿಯಲ್ ಎಸ್ಟೇಟ್ ಬ್ರ್ಯಾಂಡ್ ಮಾರ್ಕೆಟಿಂಗ್ ಬ್ರ್ಯಾಂಡ್. ವಿ ಗ್ರೂ ಇಟ್ ಟು 25,000 followers within a very short period of time. ಅವು ರಿಯಲ್ ಎಸ್ಟೇಟ್ ಬಿಸ್ನೆಸ್. ಸೊ ಇರ್ ವ್ಯಾಲ್ಯೂ ಆ್ಯಡ್ ಮಂತ ಗ್ರೋ ಅಪರ್. ಸೊ ಇರೆಗ್ ದಾದ ಇರ್ನ ಸ್ಕಿಲ್ ದಾದ ಉಂಡು ಬೇಲೆ ದಾದ ಉಂಡು. ಯು ಹ್ಯಾವ್ ಟು ಟೆಲ್ ನೋ or how knowledgeable you are, how social proof, how knowledgeable you are, building an authority, knowing people should know that you are good in your work, no, right? So unden pura nama mantadu onji travel page nu maltada, finance page maltondulla, ಬೇತೆ ಫಿಟ್ನೆಸ್ ಪೇಜಸ್ ಮಲ್ಪ. ಸೊ ವಾಟ್ ಐ ಆಮ್ ಟ್ರೈಂಗ್ ಟು ಟೆಲ್ ಇಸ್ ಎನಿ ಬಿಸ್ನೆಸ್ ಇತ್ತಂದ್ರೆ ಅಥಾರಿಟಿ ಬಿಲ್ಡ್ ಆವೋಡು ಪಂಡ ಕಾಂಟೆಂಟ್ ಇರ್ನ ಬೇಲೆ ತೋಜೋಡು ಕಾಂಟೆಂಟ್ ಇರ್ ಎಡ್ಡೆ ಉಪ್ಪೋಡು ಬೇಲೆಡ್ ಎಡ್ಡೆ ಉಪ್ಪೋಡು ಕ್ವಾಲಿಟಿ ಎಡ್ಡೆ ಉಪ್ಪೋಡು. ಸೊ ಯು ಹ್ಯಾವ್ ಟು ಪುಟ್ ಇನ್ ದಟ್ ವರ್ಕ್. ಅವು ಇರ್ ಮನ್ಪು ನಿತ್ತಾಡೆ ಪ್ರಾಡಕ್ಟ್ ಅಕ್ಲ ಸರ್ವಿಸ್ ಅಕ್ಲ ಅಥಾರಿಟಿ ಪಂಡ ಯಾನ್ ಕಾಂಟೆಂಟ್ ವೈಸ್ ಪನ್ಪುನು ವಾಟ್ ಇಸ್ ದಟ್ ದೇ ಕ್ಯಾನ್ ಟೇಕ್ ಬ್ರೋ ವಾಟ್ ಕಾಂಟೆಂಟ್ ದೇ ಶುಡ್ ಶೂಟ್. ಬ್ರೋ ದಟ್ ಈಸ್ ವಾಟ್ ಐ ಆಮ್ ಟ್ರೈಂಗ್ ಟು ಟೆಲ್. ಒನ್ ಥಿಂಗ್ ಈಸ್ ಯು ಶೋ ದ ಅಥಾರಿಟಿ ಪಂಡ ಇರ್ನ ನೀಶ್ ಇತ್ತೆ ಓಕೆ ಎಕ್ಸಾಂಪಲ್ ಎನ್ನ ನೀಶೆ ಕೊರ್ಪೆ ಕನ್ನಡ ಹೆಲ್ತ್ ಅಂಡ್ ಫಿಟ್ನೆಸ್ ಇಜಿ ಅವು ನೀಶ್ ಕೊರೊಚ್ಚಿ ಇತ್ತ ಒಂಜಿ ಫುಡ್ ಒಂಜಿ ಎನ್ನ ಹೋಟೆಲ್ ಉಂಡು ಒಂದು ಹೋಟೆಲ್ಡ್ ಫುಡ್ ಎಡ್ಡೆ ಉಪ್ಪೋಡು ಫುಡ್ ಪೋದು ಫುಡ್ ದ ಬಗ್ಗೆ ಪಾತೆರೋಡು ಅಕ್ಲ ಸ್ಪೆಷಲ್ ಡಿಶ್ ಪಾತೆರೋಡು ಸ್ಪೆಷಲ್ ಪಾತೆರೋಡು ಫೌಂಡರ್ ಪಾತೆಂಡ ನನ್ನ ನಾಟ್ ಫೌಂಡರ್ ಫೇಸ್ ಆಫ್ ದ ಬ್ರ್ಯಾಂಡ್ can talk. You have to cure, bro. It is go to fix ji unde content manpodu. So market the standards prakara niklu content malpodu. Artha ande ita anchane bete agency nalu mantu korondulleru artha anda. So you have to do that. Probably near hotel business better ullar away irek hotel business purpose and content is better jar. Seek help from people who have done it, right? ಇತ್ತೆ ಈರ್ ಮನ್ಪಾರು ಈರ್ನ ಪ್ರಮೋಷನ್ ಮನ್ಪಾರು ಈರ್ನ ವಿಡಿಯೋ ಶೂಟಿಂಗ್ ಟೀಮ್ ಉಂಡು. ಇತ್ತೆ ಯಾನ್ ಕ್ರಿಯೇಜೆನಿಕ್ಸ್ ಮೀಡಿಯಾ ನಮ್ಮ ಮಲ್ಪ ಬೇರೆ ಬ್ರ್ಯಾಂಡ್ಸ್ ಬಿಲ್ಡ್ ಮನ್ಪ ಎಂಚ ದಾಯಕ್ ಮಲ್ಪುರ್ ನಮ್ಮ ಪನ್ಲೆ ದಾಯಕ್ ಪಂಡ ನಮ್ಮ ಮಸ್ತ್ ಸತಿ ಒಂದೇನು ಮಲ್ತದ. ಆ್ಯಂಡ್ ಫಾರ್ ಎಕ್ಸಾಂಪಲ್ ಇರ್ ಒಂದು ಸತಿ ಮಲ್ದಾರ 2 ಸತಿ ಪೇಜ್ಗಳು ಮಲ್ 3 ಸತಿ ಯಾನ್ ಈತ ಎನ್ನ ಮಾರ್ಕೆಟ್ ಏನ್ ದಾಯಕ್ ಕಾನ್ಫಿಡೆಂಟ್ ಆಂಡ ಐ ಹ್ಯಾವ್ 4 silver play buttons. I am just telling you, it is not easy. So we have understood the game. That is why we are helping businesses. You have understood the game. Promotion, video shoot, encha, video manpunu. So you are helping. So skill and kalpule betakledu. So you understood, no? Pura enklage malpera apuji. Ancha. Ijanda main at month nikla business social media adu podu. Nikla main at month team build man. Re encha maltar. ಅಂಡ್ ಕಾಂಟೆಂಟ್ ವೈಸ್ ಇರ್ ಪನ್ಪುನು ಇತ್ತೆ ಒಂಜಿ ಮೇ ಬಿ ಫೌಂಡರ್ ಬತ್ತನ ಬೆಟರ್ ಪ್ರಾಡಕ್ಟ್ ಫುಡ್ ದ ಒಂಚೂರು ಶಾರ್ಟ್ಸ್ ತೆತ್ತದ ಅದನ್ನೆಲ್ಲ ಕಾನ್ಸೆಪ್ಟ್ ಪೂರ ಮಲ್ತದೆ ಬಿಕಾಸ್ ದಟ್ ಈಸ್ ವಾಟ್ ಈಸ್ ರನ್ನಿಂಗ್ ಇಡೆ ಊರುಡಿ ದಟ್ ಈಸ್ ಓನ್ಲಿ ಬೆಟರ್. ಬಟ್ ದೆನ್ ದಟ್ ಈಸ್ ವೇ ದರ್ ಈಸ್ ಸಮಥಿಂಗ್ ನೋನ್ ಆಸ್ ಹುಕ್, ದರ್ ಈಸ್ ಸಮಥಿಂಗ್ ನೋನ್ ಆಸ್ ರಿಟೆನ್ಷನ್ ಎಡಿಟಿಂಗ್, ದರ್ ಈಸ್ ಸಮಥಿಂಗ್ ನೋನ್ ಆಸ್ CTA. ಸೊ ಈ ಒಂದು ಪೂರ ಸ್ಟ್ರಕ್ಚರ್ ಅದು ಮಲ್ಪೊಡು. ದಟ್ ಈಸ್ ವೈ ಎಕ್ಸ್ಪರ್ಟ್ ಇಂಡಿವಿಜುವಲ್ ಇಸ್ ನೀಡೆಡ್ ಆರ್ ಎಕ್ಸ್ಪರ್ಟ್ ಟೀಮ್ ಇಸ್ ನೀಡೆಡ್. ವಾಟ್ ಯು ಥಿಂಕ್ ಅಬೌಟ್ ಆ್ಯಡ್ ರನ್? ಇದು ಕೆಲವೇರು ಒಂಜಿ ವಿಡಿಯೋ ಮಲ್ತದ ಅವೇನು ಬಕ್ಕ ಕಾಸು ಪಾಡ್ದು ಬೂಸ್ಟ್ ಮಂತ್ ನಮ್ಮ ಸ್ಟೋರಿಡ್ ನೆಟ್ ಪೂರ ಬರ್ಪುಣು ಆಡ್ಸ್ ಕನ್ವರ್ಷನ್ಸ್ ಎಡ್ಡೆ ಉಪ್ಪುಣ ಆಯ್ತಾ ಪರ್ಫಾರ್ಮೆನ್ಸ್ ಮಾರ್ಕೆಟಿಂಗ್ ಉಂಡತೆ ಇರ್ನ ಪ್ರಾಡಕ್ಟ್ ಬೊಕ್ಕ ಸರ್ವೀಸ್ ಸೂಪರ್ ಉಪ್ಪೊಡು ಪಂಡ ಇರ್ನ ಹೋಟೆಲ್ ತಿಕ್ಕೊಂಡ ಫುಡ್ ಓಲ್ಲ ತಿಕ್ಕೆರೆ ಬಲ್ಲಿ ಅಂಚ ಐತಂಡ ನಿಕ್ಲು
ಮನ್ಪುಲಿ ಇತ್ತೆ ಅವು ಎಂಚ ಪಂಡ ಆ್ಯಡ್ ತೂಯರು ಬತ್ತಂಡ ಬರುವೇರು ಅಂಚಿಂತ ಇಂಟ್ರೆಸ್ಟ್ ದ ಪೀಪಲ್ ಐ ಫೀಲ್ ಮೇನ್ ಇರನ್ ತೂವೊಂದು ಉಪ್ಪುವೆರು ಆರ್ಗ್ಯಾನಿಕ್ ಅದು ಇನ್ನ ಹೋಟೆಲ್ ತೂವೊಂದು ಉಪ್ಪುವೆರು ಮಸ್ತ್ ರಿವ್ಯೂ ಆರ್ಗ್ಯಾನಿಕ್ ಅದು ಪಂಡ ಅಪಗಾತೆ ಜನಕ್ಲಿಗೆ ಇಷ್ಟ ಆಪುನು ನಾವು ದಯ ಪಂಡೆ ರೀಸೆಂಟ್ಲಿ ಐ ಸ್ಪೋಕ್ ಟು ಸಂಬಡಿ ಒಂಜಿ ಇಂಚನೆ ರಿಯಲ್ ಎಸ್ಟೇಟ್ ಬ್ರ್ಯಾಂಡ್ ದ ಯಾನ್ ಅಕಲ್ನ ಕೇಂಡೆ ಪರ್ಫಾರ್ಮೆನ್ಸ್ ಮಾರ್ಕ್ ಮಾಡ್ನೂಲ್ಲ ಪಂಡ ಎಂಚ ಪಂಡ ಅಕಲ್ ಇಂಚ ಟಿವಿಡ್ಲ ಆ್ಯಡ್ ಕೊರ್ಪೇರು ಪೋಸ್ಟರ್ಲ ಇಂದು ಪಾಡ್ವೇರು ಹೋರ್ಡಿಂಗ್ ಪಾಡ್ವೇರು ಸ್ಪಾನ್ಸರ್ಶಿಪ್ಸ್ ಕೊರ್ಪೇರು ಕಾಂಟೆಂಟ್ ಮನ್ಪೇರು ಇನ್ಫ್ಲೂಯೆನ್ಸರ್ನ ಮಲ್ಪೇರು ಪ್ಲಸ್ ಒಂದು ಆ್ಯಡ್ ರನ್ಸ್ ಪೂರ ಒಂದು ಮನ್ಪೇರು ಯಾಂಕೆಂಡೆ ನಿಕಲ್ ಹೋರ್ಡಿಂಗ್ ದ ಪೂರ ರಿಸಲ್ಟ್ ಎಂಚ ದೆಪ್ಪರ್ ಐ ಡೋಂಟ್ ನೋ ಟಿವಿದಲ್ಲ ಎಂಚ ದೆಪ್ಪರ್ ಐ ಡೋಂಟ್ ನೋ ಪಂಡ ಮೆಟ್ರಿಕ್ ಯಾನ್ ಮನ್ಪುನ್ ವಿತ್ ಹೋರ್ಡಿಂಗ್ ಏಜ್ ಜನ ತುಯರಂದಿರಗ್ ಲೆಕ್ಕ ದೆಪ್ಪರೆ ಆಪುಜಿ ಕರೆಕ್ಟ್ ಅತೆ ಯಾನ್ ಇಡಕ್ಕೆ ನಿಕಲ್ನ ಕನ್ವರ್ಷನ್ಸ್ ಜಾಸ್ತಿ ಬರ್ಪುನು ಒಲ್ತು ತೇರಾಂಡ ಬನ್ನಾಗ ಒಂಜಿ ಫ್ಲಾಟ್ ತುಯರೆ ಅಕಲ್ ದಾದ ಪನ್ಪೇರು ಇತ್ತೆ ನಿಕಲ್ ಕೇಂಡ ಒಲ್ತು ಬತ್ತಿನ ಮಂಡ ಎಂಚಿನ ಅದು ಓಲ್ ಕನ್ವರ್ಷನ್ ಅಕಲ್ ಬಂದಿರ ಆ್ಯಡ್ ರನ್ ಅಕಲ್ ಡೈರೆಕ್ಟ್ ಬಂದಿರ ಏನ್ ಸ್ಕ್ರೋಲ್ ಮನ್ಪುನಾಗ ಅವು ಆ್ಯಡ್ ಲಕ ಬತ್ತೀನಿ ಅಲ್ಪ ಪೋದ್ ಅಕಲ್ ಫಾರ್ಮ್ ಫಿಲ್ ಮಲ್ದೇರು ಯಾನ್ ಐ ಆಮ್ ಲುಕಿಂಗ್ ಫಾರ್ 2 BHK ಒಂದು ದಿಸ್ ಏರಿಯಾ ಅಂಚ ಸೊ ದಟ್ ಈಸ್ ವೈ ಐ ಆಸ್ಟ್ ಅಕ್ಲಿಗೆ ಆ್ಯಡ್ ರನ್ಸ್ ವೆರಿ ಬ್ಯೂಟಿಫುಲಿ ಆಸ್ಟ್ ಕ್ವೆಶ್ಚನ್ ಯುವರ್ ಆ್ಯಡ್ ದಾದ ಪಾಡುವರಿ ಇದು ಆ್ಯಡೆಡ್ ಒಂಜ ಅಕಲ್ನ ಪೋಸ್ಟರ್ ಉಪ್ಪುಂಡು ಬುಕ್ ಯುವರ್ ಡ್ರೀಮ್ ಫ್ಲಾಟ್ ಒಂಜ ವಿಡಿಯೋ ಉಪ್ಪುಂಡು ಅವು ಆತ್ ಶೋ ಕುಂಡು ದ್ಯಾಟ್ ಜನಕಲು ತೂದು ಒತ್ತೊಂದು ಉಲ್ಲೇರು ಒಂಜಿ ಅರ್ಥ ಅಂಡೆ ಪಂಡ ಐ ಟೋಲ್ಡ್ ಯು ಅಕ್ಲ ಪ್ರಾಡಕ್ಟ್ ಸರ್ವಿಸ್ ಆತ ಎಡ್ಡೆ ಉಂಡು ಅಪ್ಪಗ ಜನಕಲು ಒತ್ತೊಂದು ಉಪ್ಪೇರು ಆರ್ ಅಕ್ಲ ಕಾಂಟೆಂಟ್ ರಿಗಾರ್ಡಿಂಗ್ ದ ಪ್ರಾಡಕ್ಟ್ ಆರ್ ಸರ್ವಿಸ್ ಎಡ್ಡೆ ಉಂಡು ಸೊ ಅವು ಮನ್ಪುನ ಮಸ್ತ್ ಇಂಪಾರ್ಟೆಂಟ್ ಐಕೆ ನಿಕ್ಲು ಎಕ್ಸ್ಪರ್ಟ್ ನೊಟ್ಟಿಗೆ ಬೇಲೆ ಮಲ್ಪೋಡು ಪಂಡ ಪನ್ಪುರು ಇತ್ತ ಇರ್ ಕಾಂಟೆಂಟಿಗೆ ಏತ್ ಇಂಪಾರ್ಟೆನ್ಸ್ ಕೊರ್ಪಾರು ಆಡ್ಸ್ಗಳ ಆತ ಇಂಪಾರ್ಟೆನ್ಸ್ ಕೊಡು ಬಟ್ ಅವಳು ಮೂಲು ಖರ್ಚು ಮೂಲು ಇರ ಕಾಂಟೆಂಟ್ ಮಿತ್ತು ಖರ್ಚು ಮನ್ಪೋಡು ಕ್ವಾಲಿಟಿ ಮಿತ್ತು ಖರ್ಚು ಮಾಡ್ಬಿಡು ಎಕ್ಸ್ಟ್ರಾ ಪೇಯ್ಡ್ ಮಾರ್ಕೆಟಿಂಗ್ ಮನ್ಪುಜಾರ್ ಅವ್ಳು ಎಕ್ಸ್ಟ್ರಾ ಪೇಯ್ಡ್ ದ ಎಕ್ಸ್ಪೆನ್ಸ್ ಇಸ್ ಮೋರ್ ರೈಟ್ ಬಟ್ ದೆನ್ ಮೋರ್ ಮಂತಂಡ ರಿಟರ್ನ್ ಉಪ್ಪೋಡು ಪ್ರಾಬ್ಲಿ ಈ ರಿಯಲ್ ಎಸ್ಟೇಟ್ ಇಂಡಸ್ಟ್ರಿ ಪನೊಂದುಲ್ಲ ರಿಯಲ್ ಎಸ್ಟೇಟ್ ಇಂಡಸ್ಟ್ರಿ ರಿಟರ್ನ್ಸ್ ಅಂಚೆ ಉಪ್ಪು ಮಾರ್ಜಿನ್ ಜಾಸ್ತಿ ಉಪ್ಪುಂಡತೆ ಸೇಲ್ಸ್ ಇನ್ ಕ್ರೋರ್ಸ್ ಸೊ ಇಂಡಸ್ಟ್ರಿದ ಮಿತ್ತು ಡಿಪೆಂಡ್ ಅಕ್ಲಿಗೆ ವರ್ಕ್ ಆವೊಂದು ಉಪ್ಪು ಬಟ್ ನಮ್ಮ ಐತೆ ಏನೆಲ್ಲ ರಿಯಲ್ ಎಸ್ಟೇಟ್ ಮಾರ್ಕೆಟಿಂಗ್ ಪೇಜ್ ಬಂತ ಫುಲ್ ಆರ್ಗ್ಯಾನಿಕ್ ಲೀಡ್ಸ್ ಬರೋಂದು ಉಪ್ಪು ನಿಂಗೆ ಪ್ರಮೋಷನ್ ಮನ್ಪುಲೆ ಪಂತ ಮಲ್ತದ ನಿಜ ಅಂದೆ ವಿ ವಾಂಟ್ ಟು ವರ್ಕ್ ವಿತ್ ದ ಪರ್ಫೆಕ್ಟ್ ಬ್ರ್ಯಾಂಡ್ ಸೊ ವೇಟಿಂಗ್ ಓಕೆ ಈ ಒಂದೊಂದು ಅಂಕಲ್ ಹೊಸತ್ತದ ನೋಟಿಸ್ ಮಲ್ತೀನಿ ಮಂಡ ಇನ್ನು ಕಾಂಟೆಂಟೆಡ್ ಒಂಜಿ AI ಇತ್ತೆ AI ದ ಜವಾನ AI ಪಂಡ ಇತ್ತೆ ಒಂಜಿ ಥಂಬ್ನೇಲ್ ಒಂಜಿ ಚಾಟ್ GPT ಜೆಮಿನೈ ಇಟ್ಟು ಕ್ಲಾಡ್ ಐಟ್ ಪೂರ ಮಲ್ತದ ಈರೇ ಗೊತ್ತಿ ಜೈರ್ ಪೂರ ನಿಮ್ಮ ಮಲ್ಪುಜಿ ಕಡಪಾದ ಯಾನ ಪೂರ ನಿಕ್ಲೆಡ್ದ ಕಲ್ತೀನಿ 2 minutes ಮನ್ಪೋಲಿ ಸೊ ಹಿಂಗೆಲ್ಲ ಅಡೆ ಎತ್ತದ ಬಟ್ ಯಾನ್ ಅಲ್ಪ ಒಲ್ಲೆ ಅಂಡ ಸರ್ ಓಲ್ ಉಲ್ಲೇರ್ ಪಂಡ ಆರು ಅರ್ನನೇ ಮಾಡೆಲ್ ಕ್ರಿಯೇಟ್ ಮಂತದ್ದು 6 ವಿಡಿಯೋ ಇಜ್ಜೇರು AI ಆರು ಉಲ್ಲೇರು ಗೊತ್ತಾಂಡೆ ಸೊ ಇತ್ತೆ ತೂನಾಗ ಅವು ಶ್ರವಣ್ ಕುಲ ಒಂದು ಪಾತೇರ್ನು ಒಂದು ಅಂಡ್ ಅವು ಶ್ರವಣ್ ಹತ್ತು ಅವು AI ಜನರೇಟೆಡ್ ಮಾಡೆಲ್ ಅವು ಶ್ರವಣೆ ಬ್ರೋ ಅವು ಹೆಚ್ಚಿನ ಹೆಂಚಿನವು ಅವು ಅವತಾರ್ ಪನ್ಪುನು ಮತ್ತೆ ನಮ್ಮ ಪೂರ ವಿಡಿಯೋಸ್ ಡಾಪುಜಿ ಬೇತೆ ಬೇತೆ ಟೈಪ್ ಏಡ್ ನಮನೆದ ಉಂಡು ನಮದ ಟೂಲ್ಸ್ ಉಂಡು ನಮದ ಅವತಾರ್ ಮನ್ಪುಲಿ ನಾನೊಂಜಿ ಎನ್ನಕ್ ಪೈ ಕೈತಲ್ಲ ನಾನೊಂಜಿ ಕ್ಯಾರೆಕ್ಟರ್ ರೆಡಿ ಮನ್ಪುಲಿ ಸೊ ದಿಸ್ ಈಸ್ ಸೊ ಬಟ್ ಯು ನೀಡ್ ಟು ಅಂಡರ್ಸ್ಟ್ಯಾಂಡ್ ದ ಟೂಲ್ಸ್ ಪ್ರಾಂಪ್ಟಿಂಗ್ ಅವು ಪೂರ ಅವು ರಾಕೆಟ್ ಸೈನ್ಸ್ ಕೆಲವರು ಇಂಚನೆ ಫ್ರೀ ಇದ ಮನ್ಪುರ ಅಂಚನೆ ಬೇಲೆ ಉಂಡೈಕ್ ಇಟ್ ಈಸ್ ಡೆಫಿನೆಟ್ಲಿ ಗ್ರೋಯಿಂಗ್ ಮಾರ್ಕೆಟ್ ನಮ್ಮ ಐತೆ ಫಾರ್ ಎಕ್ಸಾಂಪಲ್ ನಮ್ಮನೆ ಮಸ್ತ್ ಜನಕ್ಕೆ ಕ್ರೇಜ್ ಹೇಗೇನು ಕ್ರೇಜ್ ಮೀಡಿಯಾ ನಮ್ಮ ಮಸ್ತ್ ಜನಕ್ಕೆ ಅವತಾರ ಮಂತು ಕೊರ್ತಾ ಅಗಲ ಬೇಲೆ ಈಸಿ ಆತಂಡು ಪಣ್ಣ ಎಂಚ ಬೇಲೆ ಈಸಿ ಆಪು ಮಣ್ಣ ಎಂಚ ಇತ್ತೆ ಯಾನ್ ಬತ್ತನ ಕಾಂಟೆಂಟ್ ಇರ್ನ ಒಂಜಿ ಅವತಾರ ಕ್ರಿಯೇಟ್ ಈ ಓಯ್ಕ್ ಇತ್ತೆ ಇದು ಕಾಂಟೆಂಟ್ ಮನ್ಪೋಡು ಫಾರ್ ಎಕ್ಸಾಂಪಲ್ ಅವೇ ಶೂಟಿಂಗ್ ಟೈಮ್ ಒರಿಯುಂಡತೆ ಸೇಮ್ ಇಂಚನೆ ಇರ್ದಾದ ಉಲ್ಲರ್ ಇಂಚನೆ ಅಂಡ್ ಈರೆ ಪಾತಿರೋಡು ವಾಯ್ಸ್ ಯಾನ್ ಕೊರಡಾ ಸಿ ಯಾನ್ ವಾಯ್ಸ್ ಮನ್ಪುನೆಟ್ ಬಿಲೀಫ್ ಮನ್ಪುಜ ದಯಪಂಡ ಇಂಕ್ ಎನ್ನ ವಾಯ್ಸ್ ಬೋಡು ಯಾನ್ ಮನ್ಪುನಾಗ ಎನ್ನ ಫೀಲಿಂಗ್ ಅವು ದಯಕೊಂಡು ಅವು ಇತ್ನೆಟ್ ಟೆಕ್ನಾಲಜಿ ಆತು ಸ್ಟ್ರಾಂಗ್ ಆತಿಜಿ ಪಂಡ ಎನ್ನ ಅಭಿಪ್ರಾಯ ಬಟ್ ದೆನ್ ವಿಡಿಯೋ ಟೈಮ್ ಇತ್ತೆ ಪೂರ ವಿಡಿಯೋ ಹತ್ತು ಇತ್ತೆ ಒಂಜಿ ಔಟ್ಡೋರ್ ಶೂಟ್ ಮನ್ಪೆರ ಪೋಪಾರ ಅವು ಮನ್ಪೆರ ಆಪುಂಡೆ ಇಜ್ಜಿ ಇಟ್ ಡಿಪೆಂಡ್ಸ್ ಆನ್ ದ ಟೈಪ್ ಆಫ್ ಕಾಂಟೆಂಟ್ ಪಣ್ಣ ಎಂಚ ಇಂಗ್ಲಿ ನನ್ನಲ್ಲ ಫರ್ದರ್ ಯು ಸಿಂಪ್ಲಿಫೈಡ್ ಇತ್ತೆ ಅಡೆ ಕ್ಯಾಮರಾದ ಇದು ಇತ್ತೆ ಈರ್ನ ಕೆಲವು ಇಜ್ಜಿ ಎನ್ನ ಅವತಾರ್ ಕ್ರಿಯೇಟ್ ಆಪುಂಡೆ ಯಾನೊಂದು ಇಂಚ ಡ್ರೆಸ್ ಪಂಡ ಇಂಚಿಂತ ಅವತಾರ್ ಕ್ರಿಯೇಟ್ ಮನ್ಪೊಲಿ
ಅವೇ ಬೇತೆ ಡ್ರೆಸ್ ಲಿಪ್ ಓಪನ್ ಅವು ಅವಕ್ಕೆ ಪ್ರಾಂಪ್ಟಿಂಗ್ ಪೂರ ಪಾಡೋಡು ಅವು ವಿಡಿಯೋ ಅಂದ್ರೆ ಪಾಡ್ಲೆ ರೆಡಿ ಆಪುಜಿ ಅಂಚತ್ತು ಈಗ ಬೇತೆ ಬೇತೆ ಟೂಲ್ಸ್ ಪೂರ ಉಂಡು ಎಗೇನ್ ದ ಸೇಮ್ ಥಿಂಗ್ ದಟ್ ಒಂತ ಇರು ಚಾಟ್ ಜಿ ಪಿ ಟಿಗೆ ಎಂಡ ಬರ್ಪುಂಡು ಒಂದು ಟೂಲ್ಸ್ ಪಂಡು ಬಟ್ ಆ ಟೂಲ್ಸ್ ಬತ್ತಿಗಳು ಇರ ಮನ್ಪೆರೆ ಬರ್ಪುಂಡೆ ಹೆಜ್ಜಿ ವಿಡಿಯೋ ಎಡಿಟಿಂಗ್ ವಿಡಿಯೋ ಎಡಿಟಿಂಗ್ ಬಂದು ಚಾಟ್ ಜಿ ಪಿ ಟಿ ಬರ್ಪುಂಡು ಮನ್ಪೆರೆ ಐಕೆ ಟ್ರೈನಿಂಗ್ ಬೋರ್ಡು ಕೋರ್ಸ್ ಕಲ್ಪೋಡು ಅಂಚ ಸೊ ವಿ ಡೂ AI ವಿಡಿಯೋ ಟೀಚಿಂಗ್ ಆಲ್ಸೋ ನಮ್ಮ ಮಸ್ತ್ ಜನ ನಮಕ್ ಕ್ಲೈಂಟ್ಸ್ಗೆ ಸಾರಿ ಟು ಪಂಡ ಏರೆಗಂಡ ಏರು ತೀರ್ದು ಪೋದುಪ್ಪುವೇರು ಅಕ್ಲೆಗ್ ಇತ್ತೆ ಕನೋಡ್ ಅಕ್ಲೇನು ಒಂಜಿ ಇವೆಂಟೆಡ್ ಲೆಕ್ಕ ಅವೆಲ್ಲ ಬಂತು ಕೊರ್ತು ವಿ ಕ್ಯಾನ್ ಡೂ ದಟ್ ವಿ ಕ್ಯಾನ್ ಬ್ರಿಂಗ್ ಇಫ್ ಯು ಗಿವ್ ದ ಫೋಟೋ ಅಂಚ ಮನ್ಪೇರ್ ಆಪುಂಡು ಒಂಜಿ ಲೆವೆಲ್ಗೆ ಸೊ ವಿ ಹ್ಯಾವ್ ಡನ್ ದ್ಯಾಟ್ ಇತ್ತೆ ನಮ್ಮ ಈರು ಮುರಾನಿ ನಮ್ಮ ಇವೆಂಟ್ಗೆ ಬೈಜಾರ ಅಂದ್ ಇವೆಂಟ್ ಕನ್ನಡ ಹೆಲ್ತ್ ಆ್ಯಂಡ್ ಫಿಟ್ನೆಸ್ ಆ್ಯಪ್ ಲಾಂಚ್ ಅವಳು ಕ್ರಿಯೇಜೆನಿಕ್ಸ್ ದ ಬೂತ್ ಇತ್ತು ಅವಳು ಪೂರ ವಿಡಿಯೋ ಮಂತಿನ ತೂತಿದ್ದಾರ Dr.Bro ಸ್ಪೇಸ್ ಕೊನತ ಡಿಟ್ಟೋ ಮಸ್ತ್ ಈರ್ನೆಲ್ಲ ಮಂತಿತ್ತಿರತ್ತೆ ಪವರ್ ಹೌಸ್ ಕಿಚನ್ ಇನಾಗ್ರೇಷನ್ ಅಂತಿದ್ದೆ ಶೋಕ ಆತಿಜ ಓಕಾ ಸೊ ಇಟ್ ಈಸ್ ಗ್ರೋಯಿಂಗ್ ಮಾರ್ಕೆಟ್ ಬ್ರೋ ಇದು ಹೆಂಗ ಐತಾನೆ ಸೊ AI ಕೆನಾಟ್ ರಿಪ್ಲೇಸ್ ಯು ಟು ಎಂಡ್ ಐ ವಿಲ್ ಟೆಲ್ ಯು ಈ ಟಾಪಿಕ್ ದ ಬಗ್ಗೆ ಎಂಡ್ ಕಂಟೆಂಟ್ ಓವರ್ ಆಲ್ AI ಜನಕ್ಲೇನು ರಿಪ್ಲೇಸ್ ಮನ್ಪೇರೆ ಆಪುಜಿ ಆಂಡ AI 100 ಜನ ಮನ್ಪುನ ಬೇಲೆನೆ 10 ಜನ ಮನ್ಪುಲೆಕ ಆಪುಂಡು ಆ 10 ಜನಕ್ಕೆ ಪೂರ ಬೇಲೆ ಗೊತ್ತಿಪ್ಪೋಡು ಅಕ್ಕಲು ಅವೇನು ಮಾನಿಟರ್ ಮನ್ಪೋಡು ಆ ಲೆವೆಲ್ ಉಂಡು AI ಅತ್ತಿತ್ತೆ ಪನ್ಪೆರತ್ತೆ ಇತ್ತೆ AI ಕಾರ್ಪೊರೇಟೆಡ್ ಅಂತೂ ದೇರ್ ಆರ್ ಲಾಟ್ ಆಫ್ ಲೇ ಆಫ್ಸ್ ಹ್ಯಾಪ್ನಿಂಗ್ ಬಿಕಾಸ್ AI has replaced ಅಂದು ಪನ್ಪೇರು ಇತ್ತೆ who are getting lay I feel people not the best are getting laid off ಅತ್ತ ಇತ್ತೆ ತುಲೆ ಎಡ್ಡೆ ಸ್ಕಿಲ್ ಇತ್ತಿನ ಲೇ ಆಫ್ ಆವಂದುಲ್ಲೆರ ಇನ್ಕ್ಲೂಡಿಂಗ್ HR ನನ್ನ ಪೋಪನ ಚಾನ್ಸ್ ಉಂಡು ಪನ್ಪೇರು ಪೂರ ಎಡ್ಡೆ ಅವು ಏನ್ ಪನ್ಪುನ ಇರ ಇಂಡಸ್ಟ್ರಿ ಬೆಸ್ಟ್ ಅದು ಪೋಡಿ ಏತ್ ಜನ ಕಾಂಟೆಂಟ್ ಕ್ರಿಯೇಷನ್ ಮಲ್ತೊಂದಿಜ್ಜೇರು ಶರಣ್ ಪೂರಕ್ಲ ಗ್ರೋ ಆವಂದುಲ್ಲೇರೆ ಇಜ್ಜತೆ ಇರು ಬೆಸ್ಟ್ ಉಪ್ಪೋಡು ಪೂರ ಲೇ ಆಫ್ ಸುಪುಂಡು ಆದಪ್ಪು ನೀರೇ ಕಲ್ಪಲೆ ಯಾನು ಐತೆ ಎಕ್ಸಾಂಪಲ್ ಮನ್ಪು ಇತ್ತೆ ಅವ್ರು ಎನ್ನಡ ಒಂಜಿ ತಮ್ನೇಲ್ ಮಲ್ಪನ ಏನಿತ್ತೆ when I came to know thumbnail can be done with this I laid him off. You laid him off. I will tell you mine. ಏನೈತೆ ಮನೋಜ್ ಐತೆ ವಿಡಿಯೋಗ್ರಾಫರ್ ಅವ್ರ ಭಟ್ರುಲ್ ನಿಶಾಲ್ ಅಕಲೆ ಎಂಕ್ಲೆಡ ಮನ್ನಾಗ ಅಕ್ಲೆಗೆ ಇಲ್ಲ ಗೊತ್ತಿಜಿ ತಾಲ ಗೊತ್ತಿ ಇತ್ತೆ ಎವ್ರಿ ಮೋಸ್ಟ್ ಆಫ್ ದೆಮ್ ನೋಸ್ AI ದೇ ಆರ್ ಎಡಿಟಿಂಗ್ AI ಸೊ ವಿ ಮೇಡ್ ದೆಮ್ ಲರ್ನ್ ಹೌ ಬೇತೆ ಬೇತೆ ಕೋರ್ಸು ಕಲ್ತದು ಎಕ್ಸ್ಪರ್ಟ್ನ ಹೈರ್ ಮಂತದು ಏರೆ ಗೊಂತೆ ಗೊತ್ತಿತ್ತುಂಡು ರಿಸರ್ಚ್ ವಿ ಯಾನಕ್ಲೆಗೆ ಸಬ್ಸ್ಕ್ರಿಪ್ಷನ್ ಪೂರ ದೆತ್ತು ಕೊಡ್ತೆ ದೇ ಹ್ಯಾವ್ ಲರ್ನ್ಡ್ ದೇ ಜನರೇಟ್ ಇಟ್ ಈಸ್ ಫ್ರಮ್ ಸ್ಕ್ರಾಚ್ ವಿ ಲರ್ನ್ಡ್ ಸೊ ಇಟ್ ಈಸ್ ಅ ಟಾಸ್ಕ್ ಸೊ ಈ ಇತ್ತೆ ನಮ್ಮ ಎಂಕ್ಲ ಟೀಮ್ ಮಾತ್ರ ಅತ್ತು ನಮ್ಮ ಪಿದೈದಕ್ಲೆಗೆ ವಿಡಿಯೋ ಎಂಚ ಮನ್ಪುನ ಪಂದು ಕಲ್ಪ ಒಂದುಲ್ಲ ಕಲ್ತೊಂದುಲ್ಲೇರು ಜನ ಬ್ರೋ ಇಟ್ ಯು ಹ್ಯಾವ್ ಟು ಇತ್ತೆ ಯಾನು ಫಾರ್ ಎಕ್ಸಾಂಪಲ್ ಈರ್ದಾಗಿ ಚಾಟ್ ಜಿ ಪಿ ಟಿ ಯೂಸ್ ಮನ್ಪರ ಅದಾಗಿ ದುಮ್ಮಂತೊಂದಿತ್ತಾರ ಕ್ಲೌಡ್ ಪೂರ ಪಂಡರಿತೆ ನೇರ ಪಂಡರಿ ಸೊ ಐ ಆಮ್ ಟೆಲ್ಲಿಂಗ್ ಜನ ಈರ್ ಕಲ್ತಂಡ ಇರ್ನ ಈರ್ ಗ್ರಾಫಿಕ್ ಡಿಸೈನರ್ ಒಳ್ಳೆ AI ಎಲ್ಲ ಕಲ್ಪೋಡಿತ್ತೋಡು ಐತೊಟ್ಟಿಗೆ ಗ್ರಾಫಿಕ್ ಡಿಸೈನ್ಲ ಬರೋಡು ಐತೊಟ್ಟಿಗೆ ನಾನು ಅಂತ ವಿಡಿಯೋ ಎಡಿಟಿಂಗ್ಲ ಬರೋಡು ಯು ಕಾಂಟ್ ಬಿ ಜಸ್ಟ್ ವಿಡಿಯೋ ಎಡಿಟರ್ ಯು ಹ್ಯಾವ್ ಟು ಡೆವಲಪ್ ಸ್ಕಿಲ್ಸ್ ಯಾನು ಏನ ಫಿಟ್ನೆಸ್ ಕೋಚಿಂಗ್ ಡೆವಲಪ್ ಮನ್ಪೆರ ಫಿಟ್ನೆಸ್ ಕೋಚಿಂಗ್ ಡೆವಲಪ್ ಖಾಲಿ ಫಿಟ್ನೆಸ್ ಕೋಚಿಂಗ್ ಇತ್ತೇನಾ ಕಾಂಟೆಂಟ್ ಕಲ್ತೆ ಸೇಲ್ಸ್ ಕಲ್ತೆ ಕೋಚಿಂಗ್ ಟೀಮ್ ಬಿಲ್ಡಿಂಗ್ ಮನ್ಪುನ ಎಂಚ ಕಲ್ತೆ ಫೈನಾನ್ಸಸ್ ಕಲ್ತೆ ಇನ್ವೆಸ್ಟ್ಮೆಂಟ್ ಕಲ್ತೆ ಸೊ ಇಟ್ ಈಸ್ ನಾಟ್ ದ್ಯಾಟ್ ಒನ್ ಥಿಂಗ್ ಇಟ್ ಈಸ್ ಆಲ್ ಅ ಪಾರ್ಟ್ ಯು ಹ್ಯಾವ್ ಟು ಲರ್ನ್ ಲಿಟಲ್ ಯು ಹ್ಯಾವ್ ಟು ಗ್ರೋ ಒಂಜೇ ವಿಷಯ ಕುಳ್ಳ ಆಪುಜ್ ಐ ಕಲ್ತಿಜ್ ಇಫ್ ಯು ವುಡ್ ಹ್ಯಾವ್ ಲರ್ನ್ಡ್ ಆ್ಯಂಡ್ ಇಫ್ ಯು ವುಡ್ ಹ್ಯಾವ್ ಗಿವನ್ ಯು ದ ಥಂಬ್ನೇಲ್ ಬಿಫೋರ್ ಯು ಜನರೇಟೆಡ್ ಇಟ್ ಯು ವುಡಂಟ್ ಬಿ ಇಂಪ್ರೆಸ್ಡ್ ಎಸ್ ಆರ್ ನೋ ಎಸ್ ಪಾಯಿಂಟ್ ಟು ಬಿ ನೋಟೆಡ್ ಆಂಡವು ಈರ್ನ ಬೇಲೆ ದಾದ ಹೋಸ್ಟ್ ಇರ್ ಯುವರ್ ಗ್ರಾಫಿಕ್ ಡಿಸೈನರ್ ವರ್ಕ್ ಇಸ್ making a thumbnail for you, right? Main. So what I tell youngsters and me, everyone, I also, what is our work? We should be the best in it. That is when we can grow. If you would have been top, ಖುಷಿ ಆವಂದಿತ್ತಿ ಜೈರೆಗೆ ಸತ್ಯ ಏನು ಪನ್ಪುನ ಅಂದಾತ he would have been ahead. You would be like ನನ್ನೆಲ್ಲ ಒಂದು ನಾಲ್ ಮಂತ್ ಕೊರು ಎಂಕ್ he would have grown there. One more skill added. Probably you would have increased his pay also. And another example korni so that people also know that no you have to improve your skill with AI ಕಲ್ಪೋಡು ಕಲ್ಪುನ ಮಸ್ತ್ ಅಗತ್ಯ ಆತುಂಡು ದಾಯಕ್ ಪಂಡ ಇನ್ನ ಲೈಫ್ ಅಂತ ಈಸಿ ಆಪುಂಡು ಅಂದ್ ಕೆಲವು ಜನ ಪಂಡ ಇನ್ನ ಥಿಂಕಿಂಗ್ ಸ್ಟಾಪ್ ಆಪುಂಡು ಪಂಡದು ದಟ್ ಈಸ್ ಆಲ್ಸೋ ದ ರೀತಿ ಅಂಡ್ ದಾದಾಪುಂಡು ಗೊತ್ತುಂಡೆ ಇತ್ತೆ ತುಲೆ ಐ ವಿಲ್ ಟೆಲ್ ಯು ಬ್ಯೂಟಿಫುಲಿ ಇದು ಒಂಜಿ ವಿಡಿಯೋ ತೂತೀನಿ ನಾನು
ವೆರಿ ನೈಸ್ಲಿ ಎಕ್ಸ್ಪ್ಲೇನ್ಡ್. ನಿಕುಲು ಒಂಜಿ ಜಾಗಡ್ ದುಂಬೆಂಚ ಐತೆ ಒಂಜಿ ಜಾಗದ ತೂದು ಬರೇ ದಾದನ ಮೆಮರೈಸ್ ಮಂತದ ಬರೆಯಂಡ ಮಲ್ಲ ವಿಷಯ ಪಂಡ ದಾಯಕ್ ಪಂಡ ನಮಕ್ ಆ ಜಾಗಡ್ದು ಬರೆರೆ ಬನ್ನಾಗ ಗ್ಯಾಪ್ ಉಂಡು ಇರೆಗ ಅವನು ವಾಪಸ್ ತೂವೇರೆ ಇಜ್ಜಿ ಬುಕ್ಸ್ ಇತ್ತೆ ಇರೆಗ ದಾದ ಮೊಬೈಲ್ ತಿಕ್ಕುಜಿ ಈತ ಇರ್ ಚಾಟ್ ಜಿ ಪಿ ಟಿ ಒಂಜಿ ಕ್ವೆಶ್ಚನ್ ಆನ್ಸರ್ ಕೇಂಡರ ಪಕ್ಕ ತೂದು ಪನ್ರ ಪೂಜ ಓ ಬೋರ್ಡ್ ಅಂಡಲ್ಲ ತಿಕ್ಕೊಂಡತೆ ಇಟ್ ಮೇಡ್ ಯುವರ್ ಲೈಫ್ ಈಸಿ. ಇಫ್ ಯು ಟೇಕ್ ಇಟ್ ಇನ್ ದ ಪಾಸಿಟಿವ್ ವೇ. ಇದು ನೆಗೆಟಿವ್ ವೇ ಹಾಳು ಪೂರ ಕಲ್ತದು ಹ್ಯಾಕ್ ಎಂಚ ಮನ್ಪುನ ಅವು ಎಂಚ ಮುಂದೆ ಎಂಚ ಮನ್ಪುನ ಹೌ ಟು ಡೂ ದಿಸ್ ಸಮ್ ಇರ್ರಿಲೆವೆಂಟ್ ವೇಸ್ಟ್ ಕ್ವೆಶನ್ಸ್ ಇರ್ಕೇಂಡ ಬೊಕ ಹಾಳೆ ಪೂರನ್ ರೈಟ್ ಡೈರೆಕ್ಷನ್ ಯೂಸ್ ಮಾಡ್ರು. ಸೋಷಿಯಲ್ ಮೀಡಿಯಾ ನೀರು ಹಾಳು ಡೈರೆಕ್ಷನ್ ಹೊರಾಂಡ ಯೂಸ್ ಮಾಡ್ದಾರ. ಹ್ಯಾವ್ ಯು ಪೋಸ್ಟೆಡ್ ಎನಿ ಬ್ಯಾಡ್ ವಿಡಿಯೋ ಹಾರ್ಮಿಂಗ್ ದ ಸೊಸೈಟಿ? ನೋ. ಪ್ರಾಬಬ್ಲಿ ದೇರ್ ಆರ್ ಸಮ್ವನ್ ರೈಟ್ ಡೂಯಿಂಗ್ ದಟ್. ಅಂಚೆಲ್ಲ ಉಪ್ಪೇರಿ ಏರ ಗೊತ್ತಿಜಿ ಹೆಂಗೆ ರೈಟ್. ಇಟ್ ಈಸ್ ನಾಟ್ ಗುಡ್ ಟು ಪಾತೆರಾವ್ ಪಾಪುನ ವಿಷಯ ಕಾಂಟೆಂಟ್ ಪಣದು ಯು ಶುಡಂಟ್ ಜಸ್ಟ್ ಐ ಡೋಂಟ್ ನೋ. ಐ ಡೋಂಟ್ ಲೈಕ್ ಪೀಪಲ್ ಎಕ್ಸ್ಪೋಸಿಂಗ್ ತಪ್ಪು ಪಾತೆರ್ನು ಬೇತಕ್ಲೇನು ಯಾನ್ ದಾದಕ್ಕೆ ಏನ್ರೈತೆ ಪಂಡ ವಾಟ್ ಐ ಹ್ಯಾವ್ ನೋಟಿಸ್ಡ್. ಓಕೆ ಯಾನ್ ಇಡೆ ಇತ್ತೆ ತುಳುಟೆ ಉಲ್ಲೆ ಒಂಜಿ 6 years ಆಂಡ್ 7th year ಎಂಕಲ್ ನಾನು ಪಾತ್ ಸೀನ್ ಆಪುಜಿ ಗೊತ್ತಾಂಡೆ ಒಂಜಿ ಈವೆಂಟ್ ಸೀನ್ ಪಂಡ ಇತ್ತೆ. ಎಕ್ಸಾಂಪಲ್ ಈರ್ನ ಒಂಜಿ ಮುರನ್ ಈವೆಂಟ್ ಬತ್ತೆ ಲಾಂಚ್ ದ ಈವೆಂಟ್ ಐಡ್ದು ಬೊಕ್ಕ ಡಮಾರ್ Dr.Bro ಸ್ಯಾಮ್ ಸಮೀರ್ ಇಗ್ನೋರ್ ಮಲ್ತೀನಿ ದ್ಯಾಟ್ ಬಿಕೇಮ್ ಅ ಸೀನ್. ಕರೆಕ್ಟ್ ಅದೇ ಅಡೆ ಒಂಜಿ ಈತ್ ಪೇಜಸ್ ಉಂಡು ಐಟ್ ಬತ್ತನ ಸ್ಯಾಮ್ ಸಮೀರ್ ಹ್ಯಾಡ್ ಟು ಯು ನೋ ಲಿಟ್ರಲಿ ಟೆಲ್ ಲೈಕ್ ಎಕ್ನಾಲೇಜ್ ಇಟ್ ಸೇಯಿಂಗ್ ದಟ್ ಇಜ್ಜಿ ಮಾರೆ ವಂಚ ಆತಿ ನತ್ ಅಡೆ ಒಂಜಿ ಈವೆಂಟ್ ಇಗ್ನೋರ್. ಬಟ್ ಎಂಕಲ್ ಬತ್ತಿನಾಗಲ್ ತೂತ ಆಗ್ಲ ಎಂಚ ಎತ್ತಿರು ಪೂರ ಒಟ್ಟಿಗೆ ಇತ್ತದ ನಮ್ಮ ಪಾತ್ರ ಖುಷಿ ಇತ್ತ. ಆಂಡ್ ಆ ಈವೆಂಟ್ ಹಿಡ್ದು ಏತೋ ವಿಷಯ ಲಂಚಿನ ಆತನು ಕರೆಕ್ಟ್ ಅದೇ ಹೊರಕ್ ಉಂದಾಂಡ್ ಬೇರೆ ಇಡೇ ಅಂಚ ಆಪುಜಿ ಗೊತ್ತಾಂಡೆ ಇಡೇ ಅಂಚ ಆಪುಜಿ. ಸೊ ಮೈ ಪಾಯಿಂಟ್ ವಾಸ್ ಯಾನ್ ದಾದ ಕೇಂದ್ರತ್ತೆ ಮಾತಾಡ್ಬೋದು. ಬಟ್ ಮೈ ಪಾಯಿಂಟ್ ಇಸ್ ಅಡೇ ಇತ ಅಂಚ ಕನ್ನಡ ಅಂಡರ್ ಒನ್ ರೂಫ್ there were 50 million people watching. ಏತು ಒನ್ ರೂಫ್ ದತ್ತಿರ್ತು 50 million people ಇತ್ತಾರೆ. ಈ ಮೂಲ ಒನ್ ರೂಫ್ ದತ್ತಿರ್ತು 50 million people ಇತ್ತ 101% ಆಪುಂಟು. ಎಂಕಲ್ ಓಡೆ ಬಂದಿತ್ತು ಎಕ್ಸ್ಪೋಸ್ ಮನ್ಪುನ ಪೂರ ಇತ್ತೆ ಅಡೆ ತುಲೆ ಇಡೆ ಇಂಕ ಇಡೆ ಉಂಡು ಇಜ್ಜಿನ್ ಮನ್ಪುಜಿ ಒಂಚೂರು ಲೆವೆಲ್ಗೆ ಆಪುಂಡು. ಬಟ್ ಎಂಕ ಅಡೆ ಆ್ಯಕ್ಚುಲಿ ಹೆಂಗೆ ಫೀಲ್ ಆನ್ ಯಾನಿತ್ತೆ ಒಂಜಿ ಕೈ ಇಂಚ ಮಲ್ತಂಡೆ ಎರೆಗಂಡ ಸೆಕೆಂಡ್ ಕೊರ್ಜಿಂಡಲ್ಲ ಎಂಕ ಎನ್ನುಂಡು ಏರ ಬೋರ್ಡ್ ಪಂದೆ ಒಂದು ಮಂತಿನಿ ಪಂಡು ಏರ ಶೂಟ್ ಮಂತಿನಕಲು ಏರ ಇತ್ತೆ ಯಾನ್ ಪನ್ಪುನು ಯಾನ್ ಏರೆ ಎನ್ನ ಬಿಹೇವಿಯರ್ ಎನ್ನ ಈತ ವರ್ಷದ ಎನ್ನ ಒಂಜಿ ಉಸೂಲ್ ಉಂಡು ದಟ್ ಯಾನ್ ಏರೆಗ್ಲ ಡಿಸ್ರೆಸ್ಪೆಕ್ಟ್ ಮಲ್ಪುಜೆ ಅಂಚನೆ ಎಂಕಿ ಎನ್ನ ಕೈತಲಿತ್ತಿನ ಸರ್ಕಲ್ ದಕ್ಲೆನ ಮಿತ್ಲ ನಂಬಿಕೆ ಉಂಡು ದಟ್ ಅಕಲು ಇತ್ತೆ ಸ್ಯಾಮ್ Dr.Bro ಗಾವಡು Dr.Bro ಸ್ಯಾಮ್ ಕೊಟ್ಟು ಡಿಸ್ರೆಸ್ಪೆಕ್ಟ್ ಮಲ್ಪುಜೆ ಓಳ ಗಿಮಿಕ್ ಆಯ್ನೆ ಅವ್ರು ದಾಯಕ್ ಪಂಡ ಸಾಧ್ಯನೇ ಇಜ್ಜಿ ಬಿಕಾಸ್ ವಿ ಆಲ್ ಬಿಲೀವ್ ಇನ್ ಗ್ರೋಯಿಂಗ್ ಟುಗೆದರ್. ಇರ್ನ ಎದುರೇ ಪಾತಿರ್ತಿ ಜನ ನಮ್ಮ ಅವೇ ಅರ್ನ ಬಿಸ್ನೆಸ್ ಅರ್ನ ಕಾಂಟೆಂಟ್ ಇರ್ನ ಬಿಸ್ನೆಸ್ ಎನ್ನ ಕಾಂಟೆಂಟ್ ಏತ್ ಪಾತಿರಿ ನಮ್ಮ 11 ಗಂಟೆ ಮುಟ ಪಾತಿರ್ದ ಅಂದ. ಸೊ ಇಟ್ ಈಸ್ ಆಲ್ ಗಿಮಿಕ್. ಪ್ರಾಬ್ಲಮ್ ಒಂಜಿ ಹೈಪ್ ಒನ್ಪೇರೆನ ದಾದನ ನೆಗೆಟಿವ್ ಒನ್ಪೇರೆ ಹೆಂಗೆ ಗೊತ್ತಿಚ್ಚಿ ಆಂಡ ನಿಕ್ಲೆಗ್ ಒಂಚೂರು ಇತ್ತೆ ಅಲ್ಪ ಪೂರ ಪೋಡಿಗೆ ಆಪುಜ ದಾದ ಮಲ್ತಂಡಲ್ಲ ಒಂಜಿ ದಾದನ ಸೀನ್ ಆಪುನು ತಪ್ಪು ಮಂತಂಡ ಪೋಡಿಗೆ ಆವಡು ತಪ್ಪು ಮಂತಿಜಿನದ ಹೇಗೆ ಪೋಡಿಗೆ ಹೊರಕ್ ಸ್ಯಾಮ್ ಸಮೀರ್ಗೆ ಹೊರಕ್ ಹೇಟ್ ತಿಕ್ಕಿಜ ಫಾರ್ ಅ ಡೇ ಆರ್ ಟು. ನೀವು ನ್ಯಾಯವಾಗಿದ್ದಲ್ಲಿ ಹೇಟ್ ಟೆಂಪರರಿ, ಲವ್ ಪರ್ಮನೆಂಟ್. ಪ್ರೀತಿ ಪ್ರೇಮ ವಿಶ್ವಾಸದ ಬೇಲೆ ಮಂತದ್ದು ಬೇತಕ್ಲೆಗೆ ಹಾರು ಮಲ್ತಿಜಿಂಡ ಯು ಕೀಪ್ ಗ್ರೋಯಿಂಗ್. ಮೈ ಒನ್ ಥಿಂಗ್ ಇಸ್ ದಟ್ ಬೇರೆ ದಾಕ್ಲೆಗೆ ಹೋದು ಅಕ್ಲನ ಲೈಫ್ ಉಪದ್ರ ಕೊರ್ರೆ ಬಲ್ಲಿ ಅತ್ತು ಇರ್ನ ಬೇಲೆ ದಾಕ್ಲೆಗೆ ಉಪದ್ರ ಆಯ್ರೆ ಬಲ್ಲಿ ಓಕೆ ದೆನ್ ಯು ಡೂ ಯುವರ್ ವರ್ಕ್. ಆರ್ನ ವ್ಲಾಗ್ ಮನ್ಪೇರು ಮೇರು ಆರ್ನ ಟ್ರಾವೆಲ್ ದ ಮನ್ಪೇರು ಯಾನ ಫಿಟ್ನೆಸ್ ದ ಮನ್ಪೇ ಈರ್ನ ಪಾಡ್ಕಾಸ್ಟ್ ಮನ್ಪೇರು ಆಂಡ ಆ ನೀಡ್ದು ಬಕ್ಕ ದಾಲ ಬೇತೆದಾಲ ಕಾಂಟ್ರವರ್ಸಿ ಆಂಡ ಆ ಈವೆಂಟ್ ಹಿಡ್ದು ಬಕ್ಕ ವಾಟ್ ವಾಸ್ ದ ಔಟ್ಕಮ್ಸ್ ಆಫ್ ದಟ್ ಕಾಂಟ್ರವರ್ಸಿ ಹೆಂಗ್ ಕೊಂತೆ ಈ ದವು ಒಂದು
ಮಸ್ತ್ ಜನ ಲೇ ಇದ್ದಿಜಾರು ಪಂಡ ಅದೇ ಇಜ್ಜಾರು ಅಯ್ಯೋ ಬ್ರೋ ಹೆಂಗ ಆ ಗಡಿಬಿಡಿ ಯಾನ್ ಪೂರಕ್ಲಿ ಯಾನ್ ಎಂಕೋರ ಫೀಲ್ ಆಂಡ್ ಯಾನ್ ಪೂರ ಇನ್ಫ್ಲುಯೆನ್ಸರ್ಲ ಬಲೇ ಪಂಡ ಅನೌನ್ಸ್ಮೆಂಟ್ ಮನ್ಪೊಡಿತ್ತೋಡು ಎಂಕ್ ಅಂಚೆ ದಾಲ ಇಜ್ಜಿ ಮೇರೇನ್ ಲೆಪ್ಪೆರ ಬಲ್ಲಿ ಮೇರೇನ್ ಲೆಪ್ಪೋಡು ಯಾನ್ ಅರ್ಜೆಂಟ್ ಏರೇ ಕಾಂಟ್ಯಾಕ್ಟ್ ಉಲ್ಲ ನಮ್ಮ ಈತ ಇನ್ಫ್ಲುಯೆನ್ಸರ್ ನಕಲು ಪೂರಕ್ಲ ಕಾಂಟ್ಯಾಕ್ಟ್ ಉಳ್ಳಾರ ಇಚ್ಚಿ ಒಂತ ಈತ ಎನ್ನಡ ಉಲ್ಲಾರು ಪ್ರಾಬಬ್ಲಿ ಸಚಿನ್ ಉಪ್ಪೋರ್ ಯಾರ ಬ್ಯಾಂಗ್ಳೂರ್ ಯಾರ ಉಳ್ಳಾರು ಪೂರಕ್ಲು ಉಪ್ಪೋರ್ ಸೊ ಅಂಚೆ ಕಾಂಟ್ಯಾಕ್ಟ್ ಇದ್ದಂದ್ರೆ ಪರಪಲೆತ್ತೆ ಬೇತಾಗ್ಲು ಒಂಜಿ ಸತಿ ಮೀಟ್ ಆದಿತ್ತೆ ಇಜ್ಜಿ ಅರ್ಜೆಂಟ್ ಪೋಂಡು ಅಂಚದಾಲ ಇತ್ತಿಜ್ಜಿ ಬಟ್ ನಾವೇನು ಸೀನ್ ಮಂತೇರು ವಿಡಿಯೋ ಹಾಗೆ ಹೀಗೆ ಹಾಗೆ ಯಾನ್ ಅವು ಬಣ್ಣಿ ಗೊತ್ತಾಂಡೆ ಈಕ್ಲೆಗ್ ಐಟ್ ಬಂದ ಮೂಲ ಆತ್ ಇರೆಗ್ ಐಕೊಂಜಿ ಫೊಗಿವ್ನೆಸ್ ಲ ಇಜ್ಜಿ ಗೊತ್ತಾಂಡೆ ಒಂಜಿ ಇತ್ತೆ ಈತ್ ಒಂದು ಮಂತಾರೆ ಯು ಕುಡಂಟ್ ಇನ್ವೈಟ್ ಎವ್ರಿಬಡಿ ದಟ್ ಈಸ್ ನಾಟ್ ಇಂಟೆನ್ಷನಲ್ ಗೊತ್ತಾಂಡೆ ಈನ ಆಂಡೆ ಇರೇನ್ ಐಕ್ಲ ಬುಡ್ಬುಜೇರ್ ಐಕೊಂಜಿ ವಿಡಿಯೋ ಪಾಡ್ದು ಅದೆಲ್ಲ ಮಲ್ತದ ಆಂಡ್ ಅಂಚ ಮೂಲ ಆಪುಜಿ ಪಂಡ ಎಂಚಿನ ಎಂಕ್ ವಿಡಿಯೋ ಮಂತಿಜೇರಾ ಪಿಂಕ್ ಅಂದ ಫ್ಯಾಟ್ ಉಂಡೆ ಪಕ್ಕ ಮೀರ್ ಮಲ್ಪುಲ್ ಅಂಚಿನಾನಿ ಬ್ರೋ ಇಟ್ ಈಸ್ ಅ ಸೀರಿಯಸ್ ಪ್ರಾಬ್ಲಮ್ ಎಂಕ್ಲಡೆ ಏತ್ ಕ್ಲೈಂಟ್ಸ್ ಬೈದಿರ ಗೊತ್ತು ಲೋವರ್ ಬಾಡಿ ಫ್ಯಾಟ್ ನಮ್ಮ ಏತ್ ಜನನ ಟ್ರಾನ್ಸ್ಫಾರ್ಮ್ ಅಂತದ ಏತ್ ಎಂಕ್ ಪಾತಿರ ಬುಡ್ಲೆ ಈರ್ ಮನ್ಪುನ ಅಂಚೆ ಪಂಡರತ್ತ ದಟ್ ಈಸ್ ಅ ಸೀರಿಯಸ್ ಪ್ರಾಬ್ಲಮ್ ಗೊತ್ತು ಅಂದತ್ತ ಸೊ ಐಕ್ ಇತ್ತೆ ಯು ಹ್ಯಾವ್ ಟು ಅಡ್ರೆಸ್ ಪೀಪಲ್ ದೇರ್ ಪ್ರಾಬ್ಲಮ್ ಅಂಡ್ ಸಾಲ್ವ್ ಇಟ್ ದಟ್ ಈಸ್ ವೆನ್ ಯು ಗ್ರೋ ಅಣ್ಣ ಜನಕ್ಲಿಗೆ ಈರ್ ಪಾತೇರ್ ನಾವು ಫನ್ನಿ ಬಿಕಾಸ್ ಟಿಲ್ ದೆನ್ ನೋಬಡಿ has told on camera that pink and fat undi ಎನ್ನಡ್ ದೇರ್ ಬುಲ್ತಿಜೇರತ್ತೆ ಎನ್ನಡ್ ಪೂರ ತೆಲ್ತೆರ್ಲ ಫಿಟ್ಲಾಯರ್ ಕರೆಕ್ಟ್ ಅಂಚೆ ಈರ್ನ ಕೆಲವು ಒಂದು ಬರ್ಪುಜ ಮೋನೆಗೆ ಪೂರ ಕರ್ಡ್ ರಟ್ಟವನ ಬೊಕ್ಕ ಹೌದದೇ ಅವು ಹುಕ್ ದಾದೆ ಬಂಡ ಇರ್ಕೋಡ್ ಮೋನೆ ಕ್ಲೀನ್ ಬಂದ ಇನ್ನ ಸ್ಕಿನ್ ಎಡ್ಡೆ ಅವು ಬಕ ತಿರ್ಗದು ಪುರ ಹ್ಯಾಂಡ್ ಶೇಕ್ ಒಂದು ಪುಂಡವು ಅವು ಪ್ರೋಟೀನ್ ಶೇಕ್ ಮನ್ಪುನ ನಿಖಿಲ್ನ ಥಿಂಕಿಂಗ್ ತಪ್ಪು ಅವು ಇನ್ನ ಹುಕ್ಕ ಬ್ರೋ ಯು ಹ್ಯಾವ್ ಟು ಅಡ್ರೆಸ್ ದ ಪ್ರಾಬ್ಲಮ್ ಓನ್ಲಿ ದೆನ್ ಪ್ರಾಬ್ಲಮ್ ಇಸ್ ದಟ್ ಓಕೆ ಡೀಪ್ ಡೌನ್ ಪೋಪೆ ಇರೇಗ್ ಏನ್ ಜನಕ್ಲು ಏತ್ ಜನ ಮೆಸೇಜ್ ಮನ್ಪಿರ್ ಗೊತ್ತರೆ ಮಾಸ್ಟರ್ಬೇಷನ್ ಪ್ರಾಬ್ಲಮ್ ಮಾಸ್ಟರ್ಬೇಷನ್ ಏತ್ ಸತಿ ಮನ್ಪೊಡು ದಾದ ಮನ್ಪೊಡ್ಬಿಡು ಏತ್ ಜನ ಹೆಂಗ ಸೋಷಿಯಲ್ ಮೀಡಿಯಾ ಟೀಮ್ ಡಕ್ಕೇನ್ಲೆ ಬ್ರೋ ಇಟ್ ಈಸ್ ಅ ಪ್ರಾಬ್ಲಮ್ ನಿಂಗೊಂದು ಬೀಪ್ ಮನ್ಪುಲ್ ಎಡಿಟರ್ಸ್ ಇಟ್ ಈಸ್ ಅ ಪ್ರಾಬ್ಲಮ್ ದಾಯಕ್ ಗೊತ್ತು ನಾನು ದಾಯಕ್ ಬಂದು ಪನ್ಪೆ ಪಾರ್ನ್ ಈಸ್ ದ ಪ್ರಾಬ್ಲಮ್ ಸೊ ಇನ್ ದಟ್ ವಿಡಿಯೋ ದ ಮೆಸೇಜ್ ಈಸ್ ನಿಕ್ಲು ಮಾಸ್ಟರ್ಬೇಷನ್ ಮಲ್ತೊಂದುಲ್ಲಾರ ಪಂಡ್ ಟೆನ್ಷನ್ ಉಲ್ಲಾರು ಅಂಡ ಸತ್ಯಪಾತೆರೆ ದಾದ ಪಂಡ್ ನಿಕ್ಲು ಪಾನ್ ತಗೊಂದುಲ್ಲಾರ ಅವು ಪ್ರಾಬ್ಲಮ್ ದಟ್ ಈಸ್ ರೆಡ್ಯೂಸಿಂಗ್ ಯುವರ್ ಪ್ರೊಡಕ್ಟಿವಿಟಿ ದಟ್ ಈಸ್ ರೆಡ್ಯೂಸಿಂಗ್ ಯುವರ್ ಪರ್ಫಾರ್ಮೆನ್ಸ್ ದಟ್ ಈಸ್ ರೆಡ್ಯೂಸಿಂಗ್ ಎವ್ರಿಥಿಂಗ್ ದ ಡ್ರೈವ್ ಫಾರ್ ಅ ವುಮನ್ ಬೀಯಿಂಗ್ ಅ ಮ್ಯಾನ್ ಹೌ ಕ್ಯಾನ್ ಯು ಬಿ ದಟ್ ಯಾನ್ ಅವು ತಪ್ಪು ಬಂತು ಮಸಲ್ ಬಿಲ್ಡ್ ಆಪುಜಿ ಪನೊಂದಿಜ್ಜಿ ಅಂಡ ಇರ್ ಪಾನ್ ತೋದು ಇರ್ನ ಪ್ರೊಡಕ್ಟಿವಿಟಿನ ಹಾಳು ಮಂತೊಂದುಲ್ಲಾರು ಸೊ ದಟ್ ವಾಸ್ ದ ಮೆಸೇಜ್ ಇನ್ ದಟ್ ಅಂದ್ ಅವು ಗೊತ್ತಾನೆ ಒಟ್ಟು ಹುಕ್ಕದಾಯ ಅಂಚದಾಯ ಪಂಡ ರಿಲೇಟಬಿಲಿಟಿ ಆವುಡತೆ ಇಜಂಡ ಎಂಚ ಜನಕ್ಲೆ ಗೊತ್ತಾ ಇದು ಹೀರೋಯಿನ್ ಪೊಣ್ಣು ವೇಷ ಮಾಡುದು ವಿಗ್ ಬುರ ವಿಡಿಯೋ ಮಂತದೆ ಹೀಲ್ಸ್ ನಡಬಹುದು ಸಿ ಇತ್ತ ಯಾನ್ ಅಂಚ ನಡಿತ್ ಏರ್ ಆತ್ ಮಲ್ಲ ಹೀಲ್ಸ್ ಪಾಡ್ ನಡಪೇರು ಬೊಕ ಕಾರ್ ಬೇನೆ ಪಾಪುಂಡ್ ಪಂಡ್ಲ ಏರ್ ಜನ ಪನ್ಪೇರು ಗೊತ್ತುಂಡೆ ಕರೆಕ್ಟ್ ಯಾಮ್ ಪನ್ಪೆ ಸೊ ರಿಲೇಟಬಿಲಿಟಿ ಇಸ್ ಸೂಪರ್ ಇನ್ನ ಮೆಸೇಜ್ ಇಸ್ ಸೂಪರ್ ಯಾಮ್ ಪನ್ಪೆ ಫನ್ನಿ ಹುಕ್ಕದಾನೆ ಅಂಚ ಅಂದ್ಗೆ ನಾನು that keeps me different from others, bro. That is why I'm sitting here with Tulu Health and Fitness and Kannada Health and Fitness, and you have, or probably I have come here as a guest. That is the difference. Why you are the best podcaster in Tulu Nadu. You and Pandit, you have to do something new. Nama Murani onji video maltuda. Oh. 10 burger ಅಂದಿದ್ದು ಒಂಜಿ ಫಸ್ಟ್ ಶಾಟ್ ಇಂಚ ರಟ್ಟವನ ಫುಲ್ ಬರ್ಗರ್ ಫ್ಲಿಪ್ ಅಪ್ ನಾ ವಿಡಿಯೋ ತೂಲೆ ಏತ್ ಎಫರ್ಟ್ ಪೋಪುಂಡು ಒಂಜಿ ವಿಡಿಯೋ ತುಪಿರೋ ವೆರಿ ನೈಸ್ಲಿ ಡನ್ ಹಾಲ್ ಇಡೀ ಬರ್ಗರ್ ಸಾಸ್ ಸೋಫಾ ಸಮೇತ ಸಾಸ್ ಸೊ ಕಂಟೆಂಟ್ ಇಸ್ ಫನ್ ಬ್ರೋ ವೆನ್ ಯು ಗೆಟ್ ಡೀಪ್ ಡೌನ್ ಇನ್ ಟು ದ ಕ್ಯಾರೆಕ್ಟರ್ ಅಂಡ್ ಅದೇ ನನ್ನ ಲಾಸ್ಟ್ ಎಕಡೆ ಬಂಡೆ ಲಾಸ್ಟ್ ಅಂದ್ ಬಟ್ ಸಿನ್ಸ್ ವಿ ಸ್ಪೋಕ್ ಅಬೌಟ್ ದ್ಯಾಟ್ ಈವೆಂಟ್ ಅವು ಆ್ಯಪ್ ಲಾಂಚ್ ಇಂಟೆನ್ಷನ್ ಆ್ಯಂಡ್ ಹೌ ಇಟ್ಸ್ ಗೋಯಿಂಗ್ ಕನ್ನಡ ಹೆಲ್ತ್ ಫ್ರೀಗ್ ಟಿಪ್ ಕೊರೊಂದಿತ್ತಾರ ಅವು ಡೌನ್ಲೋಡ್ ಮಂತದ ಅದ ಐಟ್ ಇತ್ತು ಎಕ್ಸ್ಟ್ರಾ ಆ್ಯಪ್ಡ್ ಮೇನ್ ಥಿಂಗ್ ಅದು ಟೇಸ್ಟಿ ರೆಸಿಪೀಸ್ ಉಂಡು ಇರ್ ವೇಟ್ ಲಾಸ್ ಮಲ್ಪುನಾಗ ಇರಿಗೆ ಟೇಸ್ಟಿ ಆತಿಂದ ಮಾಡುವ ಖುಷಿ ಆಪುಜೆ ಅವು ಉಂಡು ఒక ನಮ್ಮ ವರ್ಕೌಟ್ ಕಂಪ್ಲೀಟ್ ಫ್ರೀ ಆದ ವರ್ಕೌಟ್ ಟ್ಯುಟೋರಿಯಲ್ ಉಂಡು ಪಂಡ ಓ ಮಸಲ್ಗೆ ಎಂಚ ವರ್ಕೌಟ್ ಮನ್ಪೊಡು ಪಂಡ ಕನ್ನಡ ಎಕ್ಸ್ಪ್ಲೈನ್ ಮಂತೀನಿ ಅಂಚಿಂತ ಆ್ಯಪೇ ಇಜ್ಜಿ ಕನ್ನಡ ವರ್ಕೌಟ್ ಎಕ್ಸ್ಪ್ಲೈನ್ ಮಂತಿನ ಆ್ಯಪ್ ಗೊತ್ತುಂಡೆ ಇರಿಗೆ ಸೊ ಐ ವಾಂಟೆಡ್ ಟು ಬ್ರಿಂಗ್ ದಟ್
ಮೇಕ್ ಕನ್ನಡ ಹೆಲ್ತ್ ಆ್ಯಂಡ್ ಫಿಟ್ನೆಸ್ ಅ ಬ್ರ್ಯಾಂಡ್ ವೇರ್ ಪೀಪಲ್ ಆಡ್ ಮೋರ್ ವ್ಯಾಲ್ಯೂ. ಒಂಜಿ ಕರೆಕ್ಟ್ ಚೆಸ್ಟ್ ವರ್ಕೌಟ್ ಫುಲ್ ವರ್ಕೌಟು ಚೆಸ್ಟ್ ಡಯಟ್ ಡೆಂಚ್ ಬ್ರೇಕ್ಫಾಸ್ಟಿಗೂ 20-25 ರೆಸಿಪಿ, ಲಂಚ್ಗೆ ಡಿನ್ನರ್ಗೆ ಬೇತೆ ಬೇತೆ ಅವಳ ಟೇಸ್ಟಿ. ಸೆಕೆಂಡ್ರಿ ಹಿಂಗೆಲ್ಲ ಕಮ್ಯುನಿಟಿ ಲೆಕ್ಕ ಅವ್ಲು ನಮ್ಮ ಕ್ಲೈಂಟ್ ಟ್ರಾನ್ಸ್ಫಾರ್ಮೇಷನ್ ಪಾಡೊಂದು ಉಪ್ಪ ಮಸ್ತ್ ಜನ ಇನ್ಸ್ಪೈರ್ ಆಪೇರು, ಮಸ್ತ್ ಜನ ಅಕ್ಲ ಜರ್ನಿ ಸ್ಟಾರ್ಟ್ ಮನ್ಪೇರು. ಸೊ ರೀಜನಲ್ ಮಾರ್ಕೆಟೆಡ್ ಒಂಜಿ ಫಿಟ್ನೆಸ್ ಆ್ಯಪ್ ಅಂದ್ ಇತ್ತಿಜಿ ಇಡೀ ಕರ್ನಾಟಕ ಲೆವೆಲ್. ಸೊ ಅವೆನ್ನ ಆಸೆ ಆದಿತ್ತು. ಸೊ ಕಂತೀನಿ ಆ್ಯಂಡ್ ಪೀಪಲ್ ಆರ್ ಲೈಕಿಂಗ್ ಇಟ್. ಬಿಸ್ನೆಸ್ ವೈಸ್ it is like a contribution there. Like most of them is free there. And ನಮ್ಮ ಪ್ಲಾನ್ ಮಂತೊಂದುಲ್ಲ that business month jindu ಬಗ್ಗೆ ಏರ್ ಮಾಡ್ಬೇಕು. ಇದು business wise ಪಂಡ in another year you will know how to make money out of it. Bro, business is a see, I'll tell you one thing. When you make business you should add more value. ಇತೆ ಏನು ಅಂಚ ಬಂದಾಗ ಜನಕ್ಕೆ ವ್ಯಾಲ್ಯೂ ಆ್ಯಡ್ ಆಯ್ತು. ಒಂಜಿ ಜಾಗಡ್ ಕನ್ನಡದ ಪೂರ ರೆಸಿಪೀಸ್, ಕನ್ನಡದ ಪೂರ ವರ್ಕೌಟು ಕನ್ನಡ ಎಕ್ಸ್ಪ್ಲೇನ್ ಮಾಡ್ತೀನಿ. ಇರ್ನ PCOS ಪ್ರಾಬ್ಲಮ್ ಇತ್ತಿಂದ ಇರ್ನ PCOS ಇತ್ತು ಚೇಂಜ್ ಆತನ ಕುದರ್ ಇರ್ನ ಚೆಸ್ಟ್ ಫ್ಯಾಟ್ ಪ್ರಾಬ್ಲಮ್ ಮಸ್ತ್ ಚೆಸ್ಟ್ ಫ್ಯಾಟ್ ಪ್ರಾಬ್ಲಮ್ ಉಂಡು ಐತ ಕೋರ್ಸ್ ಎಂಚ ಕಮ್ಮಿ ಮಾಡ್ಬಿಟ್ಟು ಪೂರ ಉಂಡು. ಆ್ಯಂಡ್ ಯು ಆಲ್ಸೋ ಕ್ಯಾನ್ ಜಾಯಿನ್ ಟು ಅವರ್ ಪರ್ಸನಲೈಸ್ಡ್ ಪ್ರೋಗ್ರಾಮ್. ಕನ್ನಡ ಹೆಲ್ತ್ ಆ್ಯಂಡ್ ಫಿಟ್ನೆಸ್ ಆ್ಯಪ್ ಡೌನ್ಲೋಡ್ ಮಂತಂಡ ಪರ್ಸನಲೈಸ್ಡ್ ಪ್ರೋಗ್ರಾಮ್లో ಉಂಡು. ಸೊ ವಿ ಆರ್ ಅಪ್ಗ್ರೇಡಿಂಗ್ ಮೋರ್ ಆಲ್ಸೋ ದೇರ್ ಆ್ಯಂಡ್ ಪ್ರಾಬಬ್ಲಿ ವಿ ಆರ್ ಕಮಿಂಗ್ ಅಪ್ ವಿತ್ ಅನದರ್ ಬ್ಯಾಂಗರ್ ದೇರ್ ದಟ್ ಐಲ್ ಅಪ್ಡೇಟ್. ಅವೇನ್ ನೆಕ್ಸ್ಟ್ ಇಡೆ ಊರೊಡ್ದ ಮನ್ ಫರ್ ಬಂತಾರ ಹೌದದೆ ಅವು ಪಂಡ್ರಂಡ ಇಜ್ಜ ಅವು ಬರೋ ಎಂಗಲ್ ಪೂರ ಪೋಡಿಯೋಡ ಮೇರೆ ಎಪ್ಪಲ್ಲ ಯಾನೊಂಜಿ ಪ್ರಮೋಷನ್ ಮಂತನ್ನ ಎನಗೋ ಅಲ್ವತ್ತು ನೀರೊಂಜಿ ಕುಡ್ಲದ ಮಾರ್ಕೆಟ್ ಅದೇ ಪಂಡ ನೆಕ್ಸ್ಟ್ ಬರ್ಪೇರಿಂದು ಅಂಚದ ಉಡ್ದ ಮಾರ್ಕೆಟ್ ನಂಜಿ ಗಟ್ಟಿ ಪತಂದಾರ ಅತ್ತೆ ಅಂದ ಎಂಚತ್ತು. ವಾಟ್ ಈಸ್ ಕಮ್ಮಿಂಗ್ ಇನ್ ಮ್ಯಾಂಗ್ಳೂರ್? ಶ್ರವಣ್ ಬ್ರೋನ ನಾಲಿಸಿ ತೂ ಹೊಡಿತ್ತೆ ಅವು ಪತ್ತಿ ಪಕ್ಕನೆ ಎಂಚ ಎಂಗಲ ಪೂರ ಬೇಲೆ ಪೋಪುಣ ಪೋಪುಜಿ ಎಂಗಲ್ ವೆರಿ ಬಿ ಆರ್ ಬೆಸ್ಟ್ ಯಾನ್ ಪಾಪದ ಅಂದ್ ಗೊತ್ತು ನಿಂಗ್ಲೆ ಎಸ್ಟ್ ಮೇರೆ ಟೇಸ್ಟಿ ರೆಸಿಪಿ ಬಂದಿರು ಅವೇನ್ ಒನ್ ಆಫ್ ದ ಟೂ ಆಫ್ ದ ಟೇಸ್ಟಿ ರೆಸಿಪೀಸ್ ನಮ್ಮ ಪವರ್ ಹೌಸ್ ಕಿಚನ್ ಬರಲ್ಲ ಒಂಜಿ ಮನ್ಪುಗ ಇರ್ಬೇಕು ರೊಡ್ ಎಂಗಲ್ ಐಟಮ್ ಬಂದಿತ್ತ ಮಲ್ಪ್ಲೆ ಎಂಗಲ್ ಕನ ಇತ್ತ ಪೂರ ರೆಡಿ ಇತ್ತ. ಎಸ್ ನಮ್ಮ ನೆಕ್ಸ್ಟ್ ಪವರ್ ಹೌಸ್ ಕಿಚನ್ ಮನ್ಪೆರಂಡು ಅರೊಂಜಿ ಟೇಸ್ಟಿ ರೆಸಿಪಿ ನಮ್ಮ ಊರದಕ್ಲೆ ಕಲ್ಪಾವಿರಂದು ಬಂತೇರು. ಸೊ ಅವು ಮಲ್ಪೆರಲ್ಲ. ಬಟ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಡೂಯಿಂಗ್ ಅನದರ್ ಪಾಡ್ಕಾಸ್ಟ್ ವಿತ್ ಅಸ್. ಎಸ್ ಥ್ಯಾಂಕ್ ಯು ಫಾರ್ ಹ್ಯಾವಿಂಗ್ ಮೀ ಆ್ಯಂಡ್ ಹೋಪ್ಫುಲಿ ವಿ ಆಡೆಡ್ ವ್ಯಾಲ್ಯೂ. ತುಳುನಾಡದ ಜನತೆಗೆ ಮಸ್ತ್ ಥ್ಯಾಂಕ್ ಯು ಸಪೋರ್ಟ್ ಪಂಡ ಕ್ರೇಜಿ ಬ್ರೋ. ಎಡ್ಡೆ ಫೀಲ್ ಆಪುಂಡು ಕುಡ್ಲಾಡ್ದ ಅದು ಇಂದು ಪೂರ ಮನ್ಪುನ ವೆರಿ ನೈಸ್ ಫೀಲಿಂಗ್ ಇಟ್ ಈಸ್ ಫ್ರಮ್ ಅ ಸ್ಮಾಲ್ ಪಂಡ ಯು ಅಂಡರ್ಸ್ಟ್ಯಾಂಡ್. ಪುತ್ತೂರು ಕುಡ್ಲ ಇಸ್ ಅ ಲೂಪ್, ವಿ ಆರ್ ಒನ್ ಸ್ಮಾಲ್ ಕಮ್ಯುನಿಟಿ ತುಳುನಾಡು. ಮಸ್ತ್ ಖುಷಿ ಆಪುಂಡು ಆ್ಯಂಡ್ ಯು ಆರ್ ಡೂಯಿಂಗ್ ದಿಸ್ ಅನದರ್ ವೆರಿ ಗುಡ್ ಜಾಬ್. ಆ್ಯಂಡ್ ತುಳು ಹೆಲ್ತ್ ಆ್ಯಂಡ್ ಫಿಟ್ನೆಸ್ಗೆಲ್ಲ ಮಸ್ತ್ ಸಪೋರ್ಟ್ ಮಂತಂದುಲ್ಲೇರು. ಫಿಟ್ನೆಸ್ ಕಂಟೆಂಟೆಡ್ 100K ತುಳುನಾಡು ಪಂಡ ಒಂಜಿ ಎಂಕ್ ಉಂಡತ್ತೆ ಬೇತೆ ಪೂರ ಒಂಜಿ ಮಸ್ತ್ ಪ್ರೌಡ್ ಫೀಲಿಂಗ್ you and pande so thank you so much for all the love and support. Yes, thank you. And untule panpuna burcha video editing boka videography course kalpunanda Creagenics Academy check manpule Instagram idi podcast promotion malde iddi sullu panandulle audience malle japa is adding value panda why not ade ನಿಕ್ಲೆ ಇದಲ್ಲ ಕಲ್ಪರಿತ ಸುಮಾರು ಜನ ಎಂಕಲ ಮೆಸೇಜ್ ಮಂತ್ ಬಂತೇರಿ ಆಯ್ತು ಒಬ್ರು ಪಾಡ್ನಿ ಅತ್ತೆ ನಮ್ಮಕ್ಕೆ ಸುಮಾರು ಜನ ಮೆಸೇಜ್ ಮಂತ್ ಬಂತೇರಿ. ಶ್ರವಣ್ ಬ್ರೋನ ಡಯಟ್ ಫಾಲೋ ಮಲ್ತೊಂದಿಲ್ಲ ಅರ್ನ ಫಿಟ್ನೆಸ್ ಪ್ರೋಗ್ರಾಮ್ ಜಾಯ್ನ್ ಆತ ಇಂಚ ಅಂಚ ಪೂರ ಬಂತೇರಿ. ಅಪ್ಪಗೆ ಹಿಂಗೆ ಗೊತ್ತಾತಂದ್ರೆ ನಮ್ಮ ಊರೋಡು ಉಳ್ಳೇರು ಸುಮಾರು ಜನ ಹೂ ಹ್ಯಾವ್ ಎನ್ರೋಲ್ಡ್ ಟು ಯುವರ್ ಪ್ರೋಗ್ರಾಮ್ಸ್. ಮೇ ಬಿ ಆ್ಯಪ್ ಡೌನ್ಲೋಡ್ಲ ಪೂರ ಮಲ್ದೇರು ನಮ್ಮ ಊರ್ದಾಕಲು ಇಂಚನೆ ಗ್ರೋ ಆವೊಂದು ಉಪ್ಪಲೆ ಕೀಪ್ ಟೀಚಿಂಗ್ ಅಸ್ ಸಮಥಿಂಗ್ ನ್ಯೂ ಆಲ್ವೇಸ್. ಎಂಗ್ಳಿಗೆ ಏತದ ಆರ್ಲ ಕಾಲ್ ಅನ್ಪೇರಿ ಎಂಕ್ಲ ಯಾನ್ಲ ಕಾಲ್ ಮಂದೊಂದು ಉಪ್ಪೆ ಸುಮಾರು ಪಾಡ್ಕಾಸ್ಟ್ ದಾಲ ಬೋಡಿತನಾರ್ಕೇನ್ ಬೇರೆ ಐಟು ಒಕ್ಕು ಏರುವಣ್ಣ ಮಂಡ್ಯಾಳ ಐಟು ಒಕ್ಕನಾಗ ಹೌದಾಯಿ ಅಂಚ ಅವು ಇಂಚದಾಯಿ ಹೌದಾಯಿ ಇಂಚ bro you have to learn always. ಯಾನೆ ಕುಲೊಂದೇನು ಯಾನ ಆತ ಎನ್ನದೇನಾ ಪಾಡ್ಕಾಸ್ಟ್ ಬಗ್ಗೆ ಅಂಚ ಎನ್ನದೇನಾ ಅಂದು ಎಂಜಿನ ECG ಪುರ ಪನೋದಿತ್ತೇರಿ ಇಂಚಿನ ವರ್ಡ್ಸ್ ಟೆಕ್ನಿಕಲ್ ಹೆಂಗ್ ಗೊತ್ತು ಬಂತೇರಿ ಅವು ಗೊತ್ತು ಜೀರಿಗೆ ವೇಸ್ಟ್ ಸುಳ್ಳು ಪನೋಚಿ ಇಂಚ ಒಂದು ಪೂರ ಎಕ್ಸ್ಟ್ರಾ ಮಸಾಲಾ ಆ್ಯಡ್ ಮಂತದ್ದು ಮಸಾಲಾ ಪ್ರಮೋಷನ್ ಇಡೇ ಕನ ಪರಿತೇರು ಅಚ್ಚ. ಬಟ್ he knows a lot of things, so we get to learn something new always. Thank you so much for coming. Popnet tumbu ಪಾಪ್ಯುಲರ್ ದ ಗಿಫ್ಟ್ ಹ್ಯಾಂಪರ್ ಉಂಡು ಇರಗೆ ಪುತ್ತೂರ್ದ ಬ್ರ್ಯಾಂಡ್ ಅಂದ್ ಈರ್ನ ಪುತ್ತೂರ್ದ ಏನ್ ಕುಡ್ಲಾಡು ಉಪ್ಪುನಾಗ ಪುತ್ತೂರು ಉಪ್ಪುನಾಗ ಅಮ್ಮ ಪುತ್ತೂರು ಪೋದಿತ್ತ ಚಿಪ್ಸ್ ಪುರ ಅಂದೆ ಓಪನ್ ಅನ್ ಪ್ಲೇ ಓಪನ್ ಪುರ ಮನ್ಪೇರು ಅಂದೆ ಇನ್ನು ಟೀಮ್ ದಾಗ್ಲಿಲ್ಲ ಪುರ ಕೊರಲಿ ಓಪನ್ ಒಂದು ಪನ್ಲಿ ಇನ್ನು ನಂಗೆ ಫೇವ್ರೇಟ್ ಪನ್ಲಿ ಇನ್ನ ಫೇವ್ರೇಟ್ ಓಹ್
ಅದಿತ್ತೆ ಇತ್ತನೆ ತಿನ್ನೋಡ ಏಜಿ ಮಲ್ಲೆ ಅದು ತಿಂಡ ಎಂಗ್ಲೆ ಬಾರಿ ಖುಷಿ. ಪೊಟೆಟೊ ಚಿಪ್ಸ್ ಸೌತ್ ಸ್ಪೆಷಲ್ ಹಾ ಬೇಕ್ಡ್ ಉಂಡೆ ಬೇಕ್ಡ್ ಬೇಕ್ಟ್ ಬರ್ಪುಂಡು ಬೇಗ ಇರಾಗ ಹೆಲ್ದಿ ಬೋಡೆ ಪಾಪ್ಯುಲರ್ ದ ರಸ್ಕ್ ಉಂಡು ರಸ್ಕ್ ಮಲ್ಲೆ ದಟ್ ಈಸ್ ಹೆಲ್ದಿ ಬೈ ದ ವೇ ಅಂದಿ ಗಾರ್ಲಿಕ್ ಮಿಕ್ಸ್ಚರ್ ಅಂದು ಸುಮಾರು ವೆರೈಟಿ ಉಂಡು ಇನ್ನ ಪುತ್ತೂರ್ದ ಬ್ರ್ಯಾಂಡ್ ಪನ್ಲೆ ಆಕ್ಲೆ ಪಾಪ್ಯುಲರ್ ಇದಲ್ಲ ಪನ್ಲೆ ಇರ್ನೇ ಓನ್ ಬ್ರ್ಯಾಂಡ್ ಪಾಪ್ಯುಲರ್ ಉಂಡತೆ ಆರು ಐ ಡೋಂಟ್ ನೋ ಮೈ ಸಿಸ್ಟರ್ಸ್ ಬ್ಯಾಚ್ ಮೇಟ್ ಐ ಗೋಸ್ ನಾಗೇಂದ್ರ ಅಂದೇರ್ ಆರು ಎನ್ನ ಸಿಸ್ಟರ್ ನ ಸ್ಕೂಲ್ ಒಟ್ಟಿಗೆ ಕಲ್ತೀನಿ ಸೊ ಹೆಂಗೆ ನೆನಪುಂಡು ಸೊ ವೆರಿ ನೈಸ್ ಐ ಲವ್ಡ್ ದೇರ್ ಐಸ್ ಕ್ರೀಮ್ ಆಕ್ಚುಲಿ ಕಾಜು ಕಟ್ಲಿ ಐ ಡೋಂಟ್ ನೋ ಸಮ್ ಕ್ರೇಜಿ ಫ್ಲೇವರ್ಸ್ ದೇ ಗಾಟ್ ಐ ಲೈಕ್ ಇಟ್ ಒಂದು ಪೂರ ಟ್ರೈ ಮನ್ಪೆ. ಎಸ್ ಅಂಚನೆ MFC ನಮ್ಮ ಟೈಟಲ್ MFC ಮ್ಯಾಂಗ್ಳೂರ್ಸ್ ಫೇವ್ರೆಟ್ ಚಾಯ್ ನಂಬರ್ 1 ಚಾಯ್ ಗೊತ್ತನೆ. ಇಫ್ ಯು ಆರ್ ಅ ಚಾಯ್ ಲವರ್ ಯು ಶುಡ್ ಗೋ ಟು MFC. ಇದು ಡಿಸ್ಪ್ಲೇಡ್ ಬರೋದು ಪುನಃ ಬೇತೆ ಬೇತೆ ಔಟ್ಲೆಟ್ಸ್ ಅಲ್ಪ ಪೋದು ಟ್ರೈ ಮನ್ಪ್ಲೆ ಪವರ್ ಹೌಸ್ ಅಂತ ಪೂರ ಪನ್ಲೆ ಅಲ್ಪ ಭಾಳ ಸ್ಪೆಷಲ್ ತಿಕ್ಕು ಟ್ರೈ ಔಟ್ MFC ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಇರೆಗ್ ಪೋಲಾರ್ ಬೇರ್ ಐಸ್ ಕ್ರೀಮ್ ಸಂಡೇಸ್ ದ ಒಂಜಿ 1000 rupees ದ ಗಿಫ್ಟ್ ವೌಚರ್ ಉಂಡು. ಇರು ಪೋಲಾರ್ ಬೇರ್ಗೆ ಒಂದು ಪಾರು ಸೊ ಅಲ್ಪ ಪೋದು ನೆಕ್ಸ್ಟ್ ಟೈಮ್ ಒಂದು ಕೊರ್ಲೆ ಅಂಡ ಊರುಡು ಮಾತ್ರ ಮನ್ನಗುಡ್ಡೆ ಸುರತ್ಕಲ್ ಉಡುಪಿ ಮಣಿಪಾಲ್ ಮುಲ್ಪಪುರ ಇರೆ ಪೋಣ 1000 rupees ಆಫ್ ತಿಕ್ಕೊಂಡು ಅಲ್ಪ ಮ್ಯಾಂಗೋ ಮೇನಿಯಾ ಅಂದುಂಡು ಮ್ಯಾಂಗೋ ಪವರ್ ಹೌಸ್ ಬಂದು ಕೋಡ್ ಪಾಡ್ರಿ ಉಂಡ ಅಲ್ಪ ಕೋಡ್ ಪಾಡ್ರಿ ಜವ್ ಮಾತ್ರ ಅಂಚ ಪೋಲಾರ್ ಬೇರ್ ಇತ್ತೆ ಮ್ಯಾಂಗೋ ಮೇನಿಯಾ ಈಸ್ ರನ್ನಿಂಗ್ ಪಂಡ ನಮ್ಮ ಮ್ಯಾಂಗೋದ ಸೀಸನ್ ಅಂಚ ಅಲ್ಪ ಮ್ಯಾಂಗೋ ಮಸ್ತಾನಿ ಮ್ಯಾಂಗೋ ವೆನಿಲಾ ಮ್ಯಾಂಗೋ ಚಿಲ್ಲಿ ಮ್ಯಾಂಗೋ ಕುಲ್ಫಿ ಇಂಚಿನ ಮ್ಯಾಂಗೋದ ಬೇತೆ ಬೇತೆ ಸಂಡೇಸ್ ಉಂಡು ಗೋ ಆ್ಯಂಡ್ ಟ್ರೈ ಇಟ್ ಔಟ್ ಇಲ್ಲ ಪೋದು ಟ್ರೈ ಮನ್ಪ್ಲೆ ಇರೆಗ್ 1000 rupees ಆಫ್ ಉಂಡು. ಅಂಚನೆ ಓಜಿ ನಮ್ಮ ಲೆಜೆಂಡ್ ನಮ್ಮ ಇನ್ಸ್ಪಿರೇಷನ್ ಅನ್ವಿತ್ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ನಂಗೆ ಗಿಫ್ಟ್ ಉಂಡು ಇರೆಗ್ ಒಂದು ವೆರಿ ಸ್ಪೆಷಲ್ ಗಿಫ್ಟ್ ಇರೆಗ್ ಟಿಶ್ಯೂ ಪೂರ ರೆಡಿ ತೀವಡವು ಇರ್ ಓ ಬೇತಕ್ಲ ಪೂರ ಕುಲ್ದ ಅನ್ವಿತ್ ಅನ್ನಲಾಕದು ಬತ್ತು ಕೊರಿಯರ್ ಆರು ಅಲ್ತೆಡ್ದು ಕೊರಿಯರ್ ಅಂತ ಮನ್ಪು ಇರ್ತೂತಿಜಾರ ಈ ತೂಲೆ crazy bro. What is that? Tell us. Show it to the audience and tell. This he is the reason for whatever I am today. Oh my god, inga words barondiji but oh my god. ಎಂಕಲ್ ಬುಲ್ಪ ಒಂದೇ ಕಾಡ ಪುಡಿಚ ಬ್ರೋ ಇಫ್ ಹಿ ವಾಸ್ ಯರ್ ಆ ರೀತಿ ಮೂಲ ಇತ್ತದಂಡ ಐ ವುಡ್ ಬಿ 10x ಬಿಗರ್. ಓಕೆ ಲೆಟ್ ಗೋ ದಾದು ಪನ್ಲೆ ಆರಂಭ ಗಂಜಿ ರಡ್ಡು. No, he never said no to anything to me, bro. You want to do this? Do this. You want to do that? Do that. You want this? Get it. You want that? Just he was only telling me your future is in your hand. If you study well, you will grow in life. If you don't study well, you will stay wherever you are. If you work hard, you will grow in life. Ninna bele neeye manpodu. And that is very true. When I lost him, I was very 1 week pura I was inside one room. So after that, slowly I started building myself. But then I'll tell you, engla epal aithe irnala papa na friendly conversation apunda. Enna anchaitiji papa ondu how that's all. Anyways, but then I feel if he was here now, I would be better because he was very, very, very smart. When did you lose him? 2019. Was he happy? Irman night. ಏತ್ ತೋಜಾತಾರಿ ಇನ್ನ ಬೇಲೆ ಇಜ್ಜಿ ಅತೆ ಸ್ಟಾರ್ಟ್ ಒಂದ್ ಅವೇ ಆಯ್ಬೇಕನೆ ನಾನು ಕರೆಕ್ಟ್ ಆದ ಬೇಲೆ ಮನ್ಪೆರೆ ಸ್ಟಾರ್ಟ್ ಮಾಡ್ತೀನಿ. ಐ ವಾಂಟ್ ಟು ಮೇಕ್ ಇಟ್ ಹ್ಯಾಪನ್ ಅಂತ.
Bro, he also started from scratch. So enkla away. I wanted. But crazy. Thank you so very much. It is like bringing my ನನ್ನ past ನನ್ನ present ಕನೈಲಕ feel. ಏನು ಬಂದ್ಬೋನೆ ಆರ್ ಸ್ಪೆಕ್ಸ್ ಪಾಡ್ದೇರಿ ಇನ್ನು ಪೂರ ಕಣ್ಣೀರು ಹೆಂಗಲ್ಲ ಅವೇ ಬುಲ್ಪಾದ ಕಾಳ ಬುಲ್ ಪೂಜಿ. ನೋ ಮ್ಯಾಟರ್ ಹೌ ಫಾರ್ ಐ ಗೋ ಇನ್ ಅವೇ ನೋದೋಡ್ಗೆ ಅವೇ ಲೌಡ್ಲಿ No matter how far I go in life, you will always be my first home. Wow. Away nama kudlate. I was born in Mangalore nursing home. ಸೊ ಅಂದ ಈರೆಗಡ Bro, I learnt. ಆರ್ನೊಟ್ಟಿಗೆ ಒಂಜಿ ಪಿಕ್ಚರ್ ಲೆಜ್ಜಿಗೆ Yeah. How did you know? Pantene ನಾನು. ಹಾಂ Oh. Yeah, actually, G. Not even one. But the face has come exactly perfect. ನಮ್ಮಡಲ್ಲ ಉಂಡಿ ಟೆಕ್ನಾಲಜಿ ಪುರ ನಮ್ಮಲ್ಲ ಗಟ್ಟಿಲ್ಲತಿ AI, yeah? Hand. Oh, very nice. ಖುಷಿ ಅಂಡ ಮಸ್ತ್ ಖುಷಿ ಆಯ್ತು. ಅಂಡ್ ಇನ್ನು ಇಲ್ಲಡ್ದಿ ಹೋಲಿ ಎಸ್. ಇದಾಗ ಒಂಜಿ ಫೋಟೋ ಇಜ್ಜಿಂದ ಒಂಜಿ ಬೇಜಾರು ಇತ್ತಂಡ ಥ್ಯಾಂಕ್ Photo ಯು ಉಂಡು. ಥ್ಯಾಂಕ್ ಯು ಕ್ರಾಫ್ಟ್ ಸೈಂಟಿಸ್ಟ್ ಆ್ಯಂಡ್ ಫಾರೋಸ್. ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಬ್ಯಾಂಗ್ಳೂರ್ ಹೊಡ್ದು ನಂಗೋಸ್ಕರನೇ ಬೈದೀನಿ ಈ ಸಲ ಈಜಿನ ಎಪಾಣ್ಲ ಇರೋ ಒಯ್ಕಾಣ್ಲ ಬೇತೆಗೆ ಬತ್ತ ನಮ್ಮನ್ನು ತಿಕ್ಕದು ಬರೋಪಾರು ಈ ಸಲ ನಂಗೋಸ್ಕರನೇ ಬೈದೀನಿ ನಮ್ಮ ಶೂಟ್ಗೋಸ್ಕರನೇ ಬೈದೀನಿ. ಇನ್ನ ಫೈನಲ್ ಮೆಸೇಜ್ ಕ್ಲೋಸಿಂಗ್ ಥಾಟ್ ಆಫ್ ವಿಸ್ಡಮ್ ನಮ್ಮ ಊರ್ದಾಗ್ಲೇಕ ದಾದೆ ಕ್ಯಾಮ್ರಾ ತೂದು ಬಂದೆ ನಿಕ್ಲು ದಿನೋಲ ದಾದ ಬೇಲೆ ಮನ್ಪುವಾರು ಬೇಜಾರು ಉಪ್ಪುಲೆ ಖುಷಿ ಉಪ್ಪುಲೆ ಬ್ರೇಕಪ್ ಆವಾಡು ಕಾಸು ಉಪ್ಪಾಡು ಕಾಸು ಇಜ್ಜಂದೆ ಉಪ್ಪಾಡು ದಿನೋಲ ಮನ್ಪುನ ಬೇಲೆ ಮಂತೋಂದು ಉಪ್ಪುಲೆ ಆ್ಯಂಡ್ ಗೆಟ್ ಬೆಟರ್ ಇಟ್ ಅವೇ ನಿಕ್ಲೆಗೆ ಸಕ್ಸಸ್ ಕೊರ್ಪು. ಯು ಪೀಪಲ್ ಫ್ಯಾನ್ಸಿ ಮನ್ಪೆರಬಲ್ ಫ್ಯಾನ್ಸಿ ಬೊಡ್ಚಿ ಡೂ ದ ಸೇಮ್ ಥಿಂಗ್ ಎವ್ರಿ ಡೇ ಆ್ಯಂಡ್ ಗೆಟ್ ಬೆಟರ್ ಇಟ್ ದಟ್ ವಿಲ್ ಬ್ರಿಂಗ್ ಯು ಸಕ್ಸಸ್. ವಾಲ್ಯೂಮ್ ಕ್ಯಾನ್ ಬಿ ಟ್ಯಾಲೆಂಟ್. ಓ ನೈಸ್ ಎಸ್ ಥ್ಯಾಂಕ್ ಯು ದಟ್ಸ್ ದಿ ಎಪಿಸೋಡ್. ಹೋಪ್ಫುಲಿ ನಿಕಲ್ ದಾನ ಕಲ್ತಾರೆ ಏರಾಂಡ್ಲ ಖಾಲಿ ಸೋಷಲ್ ಮೀಡಿಯಾಡ್ ವೀಡಿಯೋಸ್ ಮನ್ಪುನ ತೂದು ಎನ್ನೊಂದಿತ್ತಂಡ ಖಾಲಿ ಮರ್ಲೆ ಮಾರೆ ಮಗ್ಲೆ ಬೇತೆ ಬೇಲೆ ಇಜ್ಜಿಂದು ಬಂಡ ನಿಕ್ಲೆಗ್ ಒಂಚೂರು ಇನಿ ವ್ಯಾಲ್ಯೂ ತಿಕ್ಕೊಂಡು ಆ್ಯಂಡ್ ಇಂಪಾರ್ಟೆಂಟ್ಲಿ ಇನ್ ಕೇಸ್ ಇರೆಗ್ ಪವರ್ ಹೌಸ್ನ ಅವ್ರ ಅರನ ಬೇಲೆ ಇಷ್ಟ ಆಪುಂಡು ಐಜಂಡ ಎಂಕ್ಲನ ಬೇಲೆ ಇಷ್ಟ ಆಪುಂಡು ಚೆಕ್ ಮನ್ಪುಲೆ ತೂಲೆ ನಿಕ್ಲೆನ ಬ್ರ್ಯಾಂಡ್ ಬಿಲ್ಡ್ ಮನ್ಪೋಡು ಬಿಸ್ನೆಸ್ ಇನ್ಕ್ರೀಸ್ ಮನ್ಪೋಡು ಯು ಕ್ಯಾನ್ ಕಾಂಟ್ಯಾಕ್ಟ್ ಹಿಮ್ ಆಲ್ಸೋ ಯು ಕ್ಯಾನ್ ಕಾಂಟ್ಯಾಕ್ಟ್ ಅಸ್ ಆಲ್ಸೋ. ಎಸ್ ಕರೆಕ್ಟ್ ಎಂಗಲ್ ಉಂಡು ಅವೇ ಅವೇ ಆನ್ ಫ್ಯೂಚರ್ ಬಂದು ಯಾನ್ ಸೊ ಅಂಡ್ ಯು ಕ್ಯಾನ್ ಆಲ್ವೇಸ್ ರೀಚ್ ಟು ದ ಪವರ್ ಹೌಸ್ ಭಯಂಕರ ಗಟ್ಟಿ ದೊಡ್ಡ ಜನಕ್ಲ ಪ್ರಮೋಷನ್ ಬಟ್ ದೆನ್ ಇಟ್ ಡಿಪೆಂಡ್ಸ್ ಇರೇಗ ಇರ್ನ ಟೇಸ್ಟ್ ಅಂಚ ಸ್ಕಿಲ್ ಇಜ್ಜಂಡ ಸ್ಕಿಲ್ ಕಲ್ಪರೆ ಸ್ಟಾರ್ಟ್ ಮನ್ಪುಲೆ ಓವಾಂಡಲ ನಮ್ಮನೆದ ಸ್ಕಿಲ್ ವಿಡಿಯೋ ಎಡಿಟಿಂಗ್ ಕಾಂಟೆಂಟ್ ಕ್ರಿಯೇಷನ್ ಈಜಿ ಟ್ರೇಡಿಂಗ್ ದಾದಾಂಡಲ ಒಂಜಿ ಸ್ಕಿಲ್ ಕಲ್ಪುಲೆ ವಿಚ್ ಯು ಕ್ಯಾನ್ ಮಾನಿಟೈಸ್ ವೆರಿ ಇಂಪಾರ್ಟೆಂಟ್. ಎಸ್ ಟ್ರೇಡಿಂಗ್ ನಿಖಿಲ್ ಕಲ್ಪಲೆ ವಿಡಿಯೋ ತೋದು ಕಲ್ಪೊಚ್ಚಿ ನಮ್ಮ ಥ್ಯಾಂಕ್ ಯು ನಮ್ಮ ಇಲ್ಲಿ ಟ್ರೇಡಿಂಗ್ ಮನ್ಪುವರ